ಸರಿಜ್ಜಿ ನಿಕ್ಲೆ ಅವರಲ್ಲಿ ಮಂದಿ ಪರಾತ್ರೆ ಹೋದ್ರೆ ನಮ್ಮ ರೋಡ್ ನಿಂಚ ಮತ್ತೆ ರೋಡ್ದೇನ ಮಂತೆ ನಿಂಚ ಬರೋ ರೋಡ್ದ ರೆಡಿ ನಮಸ್ತೆ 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 ಪ್ರಸಾದ್ ಏನ್ ಚೊಲ್ಲಾರ ಒನಸಾಂಡ ಲೈಕ್ ಕೊರ್ಲೇವ ಬರ್ತದ ಶೋಭಾ ಆಯ್ ನೆಟ್ವರ್ಕ್ ಇಜ್ಜ ಉಂಡು ದೇವರೇ ಅಂಜಿ ಪದ್ದ ಪಾಡ್ರೆ ಆಯ್ ರಂಜು ಆಯ್ ಆಯ್ ಬಲ ಬಲ ಪೂರ ಬಲೆ ಗೀತವಲ್ಲ ಗೀತ ಬರೋಡಿತ್ತೆ ಇನ್ನು ಗೀತ ನುಂಡು ದೂರುಂಡು ಗೀತ ನೆಟ್ವರ್ಕ್ ಇಜ್ಜ ಉಂಡತ ಯಾ ನೆಟ್ವರ್ಕ್ ಜಾಗದ ಕುಳ್ದೆ ಮಾರ್ಯಾರೆ ಬನ್ನೀರಿ ಒಂಜಿ ಲೈಕ್ಲ ಕೊರ್ಜೇರು ಮಾರ ಸೀದಾ ಬತ್ತಿನೇನಾ ದಾದ ಕಜ್ಜಿಪ್ಪು ಎಂಕ್ ಲತ್ತನೆ ಬಿತ್ತು ಟೊಮೆಟೊ ಲತ್ತನೆ ಬಿತ್ತು ಟೊಮೆಟೊ ಬೊಕ ಬೀಟ್ರೂಟ್ ಕರಿ ಅದಾಲ ಮಂದಿ ಈ ಬಂಡ ಆತಿ ಅವು ಮಕ್ಕಜಿತ್ತು ವರಿತು ಬರ್ಪಾಡು ಲೈಕ್ ದನ್ ಸೋಬ ಲೈಕ್ ಕೊಡ್ತುಜ ಸೋಬ ಲೈಕ್ ಕೊರು ಹಾಯ್ ದೀದಿ ಲೈಕ್ ಕೊರಿಯೇ ಥ್ಯಾಂಕ್ ಯು ಅನಿತಾ ಥ್ಯಾಂಕ್ ಯು ಥ್ಯಾಂಕ್ ಯು ವನಸಾಂಡ ವನಿತನ ವನಸಾಂಡ ಶೋಭನ ವನಸಾಂಡ ರಂಜನ ವನಸಾಂಡ ಪ್ರಸಾದ್ನ ವನಸಾಂಡ ಪ್ರಸಾದ್ ಕೆ ಪೂಜಾರಿ ಓಲರ್ ವನಸಾಂಡ ನಿಕಲ್ಲ ದಾದ ಮತ ಕಜಿಪು ದೀದಿ ಅಕ್ಕ ದೀದಿ ಬಂಡ ಅಕ್ಕ ಆತ್ಲ ಗೊತ್ತಿಜ ನಿಕ್ ಬಕ ಇಂಗ್ಲೀಷ್ ಪಾತಿರುವ ಮಾರಾಯಿ ಎಂಚಿನಿಕ್ ಇಂಗ್ಲೀಷ್ ಪಾತಿರ್ನಿ ಹಾಂ ಇಂಗ್ಲೀಷ್ ದಯ ಪಾತಿರ್ನಿ ದೀದಿ ಬಂಡ ಅಕ್ಕ ಸಿಸ್ಟರ್ ಬಂಡ ಅಕ್ಕ ಮೆಗ್ದಿ ದೀದಿ ಬಂಡ ಅಕ್ಕ ಇಜ್ಜಿ ನನ ಮಲ್ಪಡು ದಾದ ಕಜಿಪು ಇಂಕ ಬಂಗುಡೆ ಎನ್ನ ವನ್ನ ಸಾತಿಜಿ ದಾನಿ ಇಜ್ಜಿ ಬಂಗುಡೆ ಫ್ರೈ ಓದೆ ಅವರೇ ಬಂಗುಡೆ ಫ್ರೈ ಇಂಕೊಂಚ ಎಷ್ಟ್ರ ಕೈಪುಲೇವೆ ಎಂಬತ್ತೊಂದು ಬಂದ್ಪ ಹಾಯ್ ಇಪ್ಪ ಪಕ್ಕಡಿಚ್ಚಿದಲ್ಲ ನಿತಿನ್ ಕುಮಾರ್ ಹಾಯ್ ಎನ್ನಾಂಡು ವನಸ್ಸು ಕೊಕ್ಕ ಸುಕ್ಕಲ ನೀರು ದೋಸೆ ಎಲ್ಲ ಸೂಪರ್ ವನಸ್ಸು ಮಾರ ಇನಿವೆ ಅಕ್ಕ ಹಾಯ್ ಕೂ ನಾಗರಾಜ್ ಪೂಜಾರಿ ಕೂ ಕಡ್ಡೆ ಮುಚ್ಚ ಕಾಡೆ ಗುಡೇದ ಹೆಂಗೆ ಗೊತ್ತುಂಡು ದಾದ ಗೊತ್ತುಂಡು ಲೈಕ್ ಡನ್ ವೆರಿ ಗುಡ್ ಅಜ್ಜಿ ಹಾಯ್ ಉಮಾಶಂಕರ್ ಬೆಲೆ ವೆಲ್ಕಮ್ ನೋಡೆ ಬನ್ನಾಗ ಒಂಜರೆ ಗಂಟೆ ಆತರ ಅಂದ ಉಮಾಶಂಕರ್ ಎಂಚೊಲ್ಲಾರು ನಾಗರಾಜ್ ಪೂಜಾರಿ ಲೈಕ್ ಕೊರ್ಲೇವಾ ಎಲ್ಲ ಸ್ಪೆಷಲ್ ಡೇ ಎಸ್ ದಾದೆ ನಿನ್ನ ಬೊಡ್ಡಿ ನಿನ್ನ ಅಮ್ಮಿ ಎಲ್ಲ ಯಾನಂಜಿ ಪನ್ಪೆ ಮಾತಿರ್ಲ ಇನಿ ಅಡ್ವಾನ್ಸ್ ಆದ ಶೋಭಾಗ ವಿಶ್ ಪನ್ಪುಲೆ ಎಲ್ಲ ಶೋಭನ ಬರ್ತ್ಡೇ ಶೋಭಾ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಗಾಡ್ ಬ್ಲೆಸ್ ಯು ವನಸಾಂಡೆ ಇಜ್ಜಿ ಅವನ್ ಪೂಜೆ ಡೈಟ್ರಲ್ಲ ದಾಲಕೇಂದ್ರ ಬಲ್ಲಿ ದಾದ ಸ್ಪೆಷಲ್ ಡೇ ಶೋಭನ ಬರ್ತ್ಡೇ ವನಸಾಂಡ ಇಜ್ಜಿ ನಾಗರಾಜ್ ವನಸ್ ನಾನು ಯಾನ ಪೂಜಿ ಯಾನ್ ಡೈಟ್ರಲ್ಲ ಎಂಡಕೇಂದ್ರ ಇಜ್ಜಿ ಓಯಾಗೆ ಕಜಿಪು ದಾದ ನಾಗರಾಜ್ ವನಸ್ ಕಜಿಪು ದಾದೆ ಹ್ಯಾಪಿ ಬರ್ಡೇ ಸಿ ಶೋಭಾ ಬೇಜೆ ಕೋಟಿಯನ್ ಪನೊಂದಲ್ಲೇರು ವಿಶ್ ಮಂದೇರು ಹ್ಯಾಪಿ ಬರ್ಡೇ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಸಿಸ್ ಅಂಜನಾ ವಿಶ್ ಬರ್ತೇನೆ ಶೋಭಾಗ ಈರೂರು ಎನ್ನ ಊರು ಮಂಗಳೂರಿಗೆ ಕುಡ್ಲ ಸುರತ್ಕಲ್
ಇನಿ ಗೀತ ಬರೋಡು ಗಮ್ಮತ್ತುಂಡು ಗೀತಗ್ ನೆರವ ವನಿತ ಕೋಡ ನೆರ್ತಿಜೈ ಒಂಚೊತ್ತುಲ ಅಕ್ಕ ಅಕ್ಕ ನಿನ್ನ ಮಂಡೆ ಎಂಚ ಉಲ್ಲರು ಲೈಕ್ ಕೊರಿಯ ಮಂಜುನಾಥ್ ಪುತ್ತೂರಿ ನೆರ್ನ ಹೆಂಗಿರು ಹುಟ್ಟುಹಬ್ಬದ ಶುಭಾಶಯಗಳು ಶೋಭನಿಗೆ ಶೋಭವೂ ಅಲ್ಲ ಬರ್ತಾನ ಬರ್ತ್ಡೇ ಪಂಡದು ಖುಷಿ ಇಜ್ಜಿ ಏಜ ಒಂದು ಪೋಂದುಂಡು ಅನ್ಸರಿ ಕಮ್ಮಿ ಮನ್ಪು ಏಜನ್ ಪೂರ ಕಮ್ಮಿ ಮನ್ಪು ಥ್ಯಾಂಕ್ ಯು ಗೆ ಮಾತೆರೆಗಿಲ್ಲ ಥ್ಯಾಂಕ್ ಯು ಆಲ್ ಏ ಗೀತಕ್ಕೆ ಶೋಭ ಅನಿತಲ್ಲ ಶೋಭಲ್ ನೆರಡವ ಬೇರಿ ಬೇರಿ ಪೊಡಿ ಮನ್ಪಲ್ಗೆ ಅನ್ನ ಇನ್ನಿಕೆ ನೋಡು ನಿಖಲು ಏತ್ ಬೇರಿ ಪೊಡಿ ಪಾರ್ದಿಜನ್ ಶೋಭಾ ಪಾರ್ಟಿ ಬೋಡು ಎಂಕಲ ಬೋಡು ಎಂಕ್ ಫಸ್ಟ್ ಕೊರೋಡು ಯಾನ್ ಫಸ್ಟ್ ಪಂತೀನಿ ರಂಜು ಪಾರ್ಟಿ ಕೋಡ ನಾಳೆ ಗಿಫ್ಟ್ ಕಂದು ಕೊರ್ರೆ ಮಾತೆಲ್ಲ ಎಂಗ ಕೊಡ್ತಿಜೇರಿ ಎಲ್ಲ ಯಾಂಗ್ ಕೊರ್ಪಜಲೆ ವನಿತಕ್ಕಾಗ ಯಾನ್ ಬುರ್ಚಿ ಗೀತ ಬೋರ್ಡ್ಗೆ ಅಯ್ಯೋ ಬೋ ದೇವರ ಕೋಡ ಐ ಕತ್ತಿಯ ಗೀತ ಮಕ್ಳು ಕಟ್ಟೋದಿತ್ತ ಲೈಕ್ ನಾಗರಾಜ್ ಪೂಜಾರಿ ಅಕ್ಕ ವನಸು 10 PM ಬಸಲೆನಾ ಬೇ ಬಸಲೆ ಕುಡುಪಾಡಿಲ್ಲ ಆಯ್ಕ ಶೋಭಾ ಬೋಡು ಥ್ಯಾಂಕ್ ಯು ಆಲ್ ಉಮಾಶಂಕರ್ ಭಂಡಾರಿಯಾ ಓಕೆ ಎಲ್ಲ ಸುರತ್ಕಲ್ ಏನಂತ ತೂದುಪ್ಪರ ಜನರು ಯಾನ್ ಸುರತ್ಕಲ್ದಾಲೆ ಸುಮಜಾದವ ಐಟ್ ಐಟೆ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ಒನ್ನೆತಕ್ಕ ಪಾರ್ಟಿ ಕೊರ್ಕ ಎಂಕ್ ಕೊರ್ಲೆ ಮಾರ್ರೆ ಪೆಟ್ಟು ಕಮ್ಮಿ ಆಯ್ಕೆ ನೆರ್ಲಿ ಶೋಭಕ್ಕ ಹಾಯ್ ಯಾನು ಎಲ್ಲ ಮಲ್ಪುನಿ ವಿಶ್ ಯಾಲ್ಲ ಎಲ್ಲ ಮಲ್ಪು ಯಾನು ಸ್ಟೇಟಸ್ ಪಾಡ್ಬೇ ಶೋಭಾ ನಿಕ್ 10 ಗಂಟೆ ಸ್ಟೇಟಸ್ ಪಾಡ್ಬೇನು ಎಲ್ಲ ಎನ್ನ ಸ್ಟೇಟಸ್ ಒಂಜಿ ರಾಶಿ ಪೆನ್ನು ಬೊಕ್ಕ ರೋಸ್ ಕೊರ್ಪೆ ಯಾಂಗ್ ಕೊರ್ಪೆ ನಿಕ್ ಸ್ಟೇಟಸ್ ದಾದೆ ನಿನ್ನ ದಾಲೆ ಇಜ್ಜಿಯ ಚಂಡಿ ಆತ ಪುಣ್ಣೆ ಕಂಡಿದ್ದೈಟಿ ಬಲದಿ ಪುಣ್ಣೆ ಬೆಚ್ಚ ನೀರು ದೋಸೆ ಕೊರ್ಪೆ ತಿಂದು ಮುಗಿಪುಲ ಅಜ್ಜಿ ಬತ್ತೇರು ಅಂದ ಅಜ್ಜಿ ಮಲ್ಲಾಸಿಕೆ ಅಜ್ಜಿ ಇರ್ನ ಓಮನ ಪೂಜಾರಿ ಯಾರ ಒಕ್ಕನೂಲು ಓಮನ್ನ ಪುರ ಒಲ್ಲೇರು ಗೀತಾ ಎಲ್ಲಿದ್ದಾರ ಬರಬೇಕು ಉಮಾಶಂಕರ್ ಎಲ್ಲ ಸುರತ್ಕಲ್ ಓಲಿ ಉಮಾಶಂಕರ್ ಸುರತ್ಕಲ್ ಓಲಿ ಪುನಿ ಅಂಗಡಿ ಬಲ್ಲೆ ಯಾನ್ ತೂಪೈರೇನು ಅಪ್ಪ ಗೊತ್ತಾ ಅಂಗಡಿ ಉಲ್ಲಾರ ಬೇಲೆ ಮಂತಂದಿಲ್ಲಾರ ಯಾನ್ 24 ಗಂಟೆ ಸುರತ್ಕಲ್ ಅಂಚಿಂಚಿ ಪೋಂದಿಪ್ಪಿ ಜಾಸ್ತಿ ಪೋಂದುಪ್ಪೆ ಯಾನು ಅಂಚೆ ಬರ್ಪೆ ಸಂತೆಗೆ ಬರ್ಪೆ ಎಲ್ಲೇ ಬುಧವಾರ ಸಂತೆ ಬರೋಡು ಕಾಸಿಜ್ಜೆ ಇಂಕ್ ಬರ್ಪು ಜಂಜ ಯಾನ ಸುರತ್ಕಲ್ ಕಾನ ಉಮಾಶಂಕರ್ ಕಾಡು ಓಲಿಯೇ ಯಾಲ ಕಾಣಲೆ ಮಾರೆ ಗಣೇಶ್ ಬಿಡಿರು ಯಾಲ ಒಲ್ಲೆ ಎಂಗಲೆಂಗಲ ಊರ್ದಾಗಲೆ ಎಂಗ್ಲೆಗ್ಲೆ ಪರಿಚಯ ಉಪ್ಪುಡಾತೆ ಅಜ್ಜಿ ಚಂಡಿ ಆತೇರಿಗೆ ಅಜ್ಜಿಗೆ ಪುಲ್ಲಿನ ಬರ್ತ್ಡೇ ಗೊತ್ತಿಜ್ಜ ಅಜ್ಜಿ ಎಲ್ಲ ಶೋಭಾನ ಬರ್ತ್ಡೇ ಅಲ್ಲೇ ವಿಶ್ಮನ್ ಪುಲಿ ಶೋಭಾ ಅಕ್ಕ ಕೋಪ ದಾಯಗ್ ನಾಗರಾಜ್ ಶೋಭಾ ಕಡೆ ಕೋಪ ಶೋಭಾಡ ದಾಯ ಕೋಪ ಶೋಭಾಡ ದಾಯ ಕೋಪ ಇರೇಗು ಮೆಸೇಜ್ ಸ್ಕಿಪ್ ಪಂಡ ಪಲ್ಲೆ ದಯ ಪಂಡ ಇಂಕ ಮೆಸೇಜ್ ಸರಿಕಟ್ಟು ಬರೊಂದಿಜ್ಜಿ ದಯ ಪಂಡ ಒಂತ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಉಂಡು ಅದಕ್ಕೋಸ್ಕರ ಆಯನ್ನ ರಕ್ಷಿತ್ ಕುಲಾಲ್ ಎನ್ನ ಬರ್ಡೇ ಶೋಭನ ಬರ್ತ್ಡೇಯಾ ವಿಶ್ಮಲ್ಪು ದಾದ ಕಜಿಪು ಮಾರ್ರೆ ಲತಮಿತ್ ಪ್ರಶಾಂತ್ ವಿಶ್ವಕರ್ಮ ಪ್ರಶಾಂತ್ ಹಾಯ್ ಅಕ್ಕ ಡ್ರೆಸ್ ಸೂಪರ್ ಅಕ್ಕ ವಾಟ್ ಈಸ್ ಯುವರ್ ನೇಮ್ ಅಕ್ಕ ಮ್ಯಾರೇಜ್ ಆಯ್ತಾ ಅಕ್ಕ ನನ್ನ ಹೆಸರು ಭಾರತಿ ಅಂತ ನಾವು ಇರೋದು ಮಂಗಳೂರಿನಲ್ಲಿ ಮದುವೆಯಾಗಿ 2 ಮಕ್ಕಳುಂಟು ಇನ್ನಾದರೂ ಡೀಟೇಲ್ಸ್ ಬೇಕಾ ವಿಜಯ್ ಕುಮಾರ್ ಎಂಚೊಲ್ಲರು ಎನ್ ಫೈನ್ ಹುಷಾರುಲ್ಲ ನಿಕ್ಲೆ ಎಂಚೊಲ್ಲರು ಮೊಬೈಲ್ ದರ್ತ್ ಪಾಡ್ಲ ದರ್ತ್ ಪಾಡುವ ಎಂಕೊಂದು ಎತ್ತುಕೊರ್ಲ ಪಕ್ಕ ದರ್ತ್ ಪಾಡುವ ಆತ ಶೋಭಾ ಮೊಬೈಲ್ ಸುಮ್ಮದಿಂಜಲ್ ನಿಕ್ಲು ಎತ್ತುಕೊರ್ಲೆ ಆ ಪಕ್ಕ ಜಿಂಜಾವೆ ಇನ್ನಿಯ ಅತ್ಯ ಯಕ್ಷಿತ ಎಲ್ಲ ಶೋಭನ ಬರ್ತಡೆ ಇತ್ತೇನೆ ವಿಶ್ಮಾಂತ್ ಬಿಡು ಅಕ್ಕ ವಿಡಿಯೋ ನೋಡಿ ಓಕೆ ನಿಮಗೆ ಚಾನಲ್ ಉಂಟಾ ನಿಮ್ಮದು ಹೇಳಿ ನಾನು ಬ್ಲೂ ಕೊಡ್ತೇನೆ ನಿಮಗೆ ಸಿರಿ
ಸಿರಿಕಟ್ಲ ಅಂದು ಸಿರಿಕಟ್ಲನೆ ಎಂಕಲ್ಲ ಅವಲೇ ಏರವು ಕಮ್ಮಿ ಪ್ರಶಾಂತ್ ಊರ್ದಕ್ಕಲ್ ಮಾರ ಒಬ್ಬರ ದಾಲೆಜ್ಜು ನಮ್ಮನೆ ನಮ್ಮ ಲೈವ್ ಬರ್ಪುನಕ್ಲೆ ಅಂಚ ಪಂಡ್ರೆಜ್ಜು ಮಕ್ಕಳಿಗೆ ಹಾಂ ಮಕ್ಕಳಿಗೆ ಮದುವೆ ಆಗಿದೆ. ಮಕ್ಕಳಿಗೆ ಮದುವೆ ಆಗಿದೆ, ಹೌದು, ಪುಲ್ಲಿ ಎಲ್ಲ ಉಂಟು. ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಅಲ್ಲ ಯಕ್ಷಿತ್ ಬರ್ತ್ಡೇ. ಎಸ್ ಅಕ್ಕ. ಇದೆಯಾ? ಓಕೆ, ನೀವು ನನಗೆ ಕಮೆಂಟ್ ಮಾಡಿ ಆಯಿತಾ. ನಾನು ನಿಮಗೆ ಬ್ಲೂ ಕೊಡ್ತೇನೆ, ಯಾಕೆ ಗೊತ್ತುಂಟ, ಮತ್ತೆ ನಿಮ್ಗೆ ಬರಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೆ ಎಂತ ಗೊತ್ತುಂಟ, ನೀವು ನನಗೆ ಯೂಟ್ಯೂಬ್ಗೆ ಹೋಗಿ ಒಂದು ಕಮೆಂಟ್ ಹಾಕಿ, ನನ್ನ ವೀಡಿಯೋ ಯಾವುದಕ್ಕೆ ಸಹ ಕಮೆಂಟ್ ಹಾಕಿ, ನನಗೆ ಬರಲಿಕ್ಕೆ ಒಳ್ಳೇದಾಗ್ತದೆ. ನಾನು ಬಂದು ಸಬ್ಸ್ಕ್ರೈಬ್ ಮಾಡ್ತೇನೆ. ಇಲ್ಲಿ ಇದ್ದವರು ಎಲ್ಲರೂ ನಾಗರಾಜ್ ಪೂಜಾರಿಗೆ ಒಂದು ಸಬ್ ಮಾಡಿ ಸಪೋರ್ಟ್ ಮಾಡಿ ಎಲ್ಲರೂ ಕೂಡ ಅವರಿಗೆ ಆಯ್ತಾ. ಹೆಲೋ ಪನ್ನ ಮಾರಾಯ ನಿನ್ನದಾದ ಪನ್ ಎಲ್ಲ ಮಾರಾಯ ಎಂಕ ಬೂಡು ಬಾರ. ಗುಡ್ ನೈಟ್ ಯಕ್ಷಿತ್ ಕುಲಾಲ್ ಗುಡ್ ನೈಟ್ ಡೇ ಮೆಸೇಜ್ ಬರ್ಪುನೆ ಗುಡ್ ನೈಟ್. ಈ ಗುಡ್ ನೈಟ್ ಪಂಡ್ರೆಗಿಂದ ಲೈವ್ ಬರ್ಪುನ ಹೆಂಗೆ ಪಾರ್ಟಿ ಕೋರವ ಶೋಭಾ ಈ ಏರಿಯಾ ಕೊರ್ಚಿನ ಮಲ್ಲೇಜ್ ಎಂಕು ಕೊರ್ನ ಎನ್ನ ಸಬ್ಸ್ಕ್ರೈಬ್ ನಕ್ಲೆ ತಿಂದಿರಾಕ ಹಾಪುಂಡು ಆಯಾ ಅಮಾಸೆಗೆ ಪುಣ್ಯಮಗೆ ಬರ್ಪುನಿ ಲೈವ್ಗೂ ಅಂಚೆನೆ ಮೇ ಗುಡ್ ನೈಟ್ ಪಂಡ್ರೆಗಿಂದೆ ಬರ್ಪುನಿ. ದಡ್ಡ ಜನ ಇರತ್ತೆ ಯಕ್ಷಿತ್ಲ ಬಿಯರ್ಜಿ ಕೋಟೆ ನಾಕುಲು ಪಂಡ್ರೆಗಿಂದೆ ಬರ್ಪುನಿ. ಶೋಭಾ ಕೋಡೆದಾದ ನರಕಯ ಏ ಅಂದಿಯ ಕೋಡೆದ ತೂತೋಡು ಆಯ್ ಬರೋಡು ನಾಯ್ದ ಮಗೇನಿ ಸತ್ಯ ಇನ್ನು ಶೋಭಲ್ಲ ಎಂಕ್ ಹಿರಿಯ ಜನಲೇರು ಇನ್ನು ಶಾರ್ಟಿಗೆ ಕಮೆಂಟ್ಸ್ ಮಲ್ಪರೆ ಆಪುಜಿ ದಾಯ ಗೊತ್ತಿಜ್ಜಿಯ ಕೆಲವು ಕಮೆಂಟ್ಸ್ ಬೈದದು ಕೆಲವರಿಗೆ ತೋಜುನ್ ಕೆಲವರು ತೋಜುಜಿ ಗೊತ್ತಿದೆ. ಈರು ಬಂಟವಾಲಗ ಬಲ್ಲೆ ಕೊರ್ಕ ಈ ಅಂಚ ಇಜ್ಜಿ ಸುರತ್ಕಲ್ ಬಲ ಎಂಬರ್ಪೆ ಶೋಭಾ ಕೋಡೆದಾದ ನರಕೆ ತೂತನ ನಾಗರ ಪೂಜಾರಿ ವನಿತಕ್ಕ ತೂತೆ ಆ ಪುದರ್ದಾದೆ ವನಿತಾ ಏನ ರಡ್ಡು ಜಂತ ಪುದರ್ ಅವಳು ಮೋಲುಂಡತ ಗೀತಾ ಮರ್ಲೆ ಕಟ್ಟೊಂದಿತ್ತಲ್ಲ ಅವು ಎಡ್ಡುಂಡಿಗೆ ಹೋದಲ್ಲ ಹಿಂಗೆ ಎಡ್ಡುಂಟು ಪುದರ್ ಮಾತ್ರ ಭಾರಿ ಶೋಕದ ಪುದರಿ ఆయన ಅಪ್ಪ ಅಮ್ಮನ ಪುದರ್ ಹೆಚ್ಚುಂಡುಗೆ ಏ ಹೆಂಗೆ ಕೈನೇ ಲೈಕ್ ಕೊರ್ನಿ ಏರು ಲೈಕ್ ಕೊಡ್ತಿಜೇರು ಪ್ರಶಾಂತ್ ಲೈಕ್ ಕೊರ್ಜಾರ ದಾದೆಯ ಡಬಲ್ ಟ್ಯಾಪ್ ಆ್ಯಂಡ್ ಪ್ಲೇ ದಿಸ್ ವಾಯ್ಸ್ ಬರ್ಪುಡಾ ಬರ್ಪುಜಿ ರಂಜು ನೋ ಬರಂದಿಜ್ಜಿ ಇಜ್ಜ ಬರ್ಪುಜ್ಯ ಬರಂದಿಜ್ಜಿ ಸಿರಿಕಟ್ಲ ಓಕೆ ಸಿರಿಕಟ್ಲಡೆ ಎಂಕ ಲವ್ಲಿ ಒಪ್ಪುನಿ ಬಾ ಶೋಭಾ ಅಕ್ಕ ನಮ್ಮ ಬಿ ಸಿ ರೋಡ್ ಓಕೆ ಶೋಭಾ ಬಿ ಸಿ ರೋಡ್ ಕೇಕ್ ಕಟ್ಟಂ ನಿಕ್ಕ ಪೂರ ಮರ್ಲು ಅಂದ್ರೆ ಮರ್ಲು ದಾದ ಮಲ್ಪುನು ಎವರ್ ಆನ್ ಡಬಲ್ ಟ್ಯಾಪ್ ಎವ್ರಿ ಒನಾ ಶೋಭಾ ಆಯ್ತು ಆಡಿಯೋ ಮೆಸೇಜ್ ಕಡುಪುರ್ದೆ ಒಂದು ಡಬಲ್ ಟ್ಯಾಪ್ ಮನ್ಪುಗೆ ರಂಜುನಾ ಹೌದಾ ಏ ರಂಜನೆಗೆ ಡಬಲ್ ಟ್ಯಾಪ್ ಮನ್ಪಲೆ ವಾಯ್ಸ್ ಮೆಸೇಜಿಗೆ ಬರ್ಪುಂಡಿಗೆ ಗೊತ್ತಿಜ್ಜೆ ಎಂಕ್ ಡೌಟ್ ಬರ್ಪುನ್ ಕೇನು ನಾಟಕ ಶೋಭಾ ಶೋಭಾ ನೋ ವಾಯ್ಸ್ ಕೇನು ಜಿ ಬಲ ಮೊಬೈಲ್ಗೆ ಎತ್ತು ಕೊರ್ಪೆ ಆವಾವ್ ಬರ್ಪೆ ಎತ್ತುಕೋರು ಎಡ್ಡೆ 15 ಸಾರದ ಪೋಲೆ ಮಾರ್ರೆ ಪೋಪೆ ಉಂಟು ಕೊರ್ಪು ಮಾಡಮಲ್ಲ ಎತ್ತುಕೊರ್ಪೆ ಏಪಲಾವ್ ಅಕ್ಕ ಬಾಯ್ ಹುಷಾರು ಓಕೆ ಓಕೆ ನಾಗರಾಜ್ ಬಾಯ್ ಹೆಂಗೆ ಕಮೆಂಟ್ ಮನ್ಪ್ಲೆ ಓಕೆ ಲೈಕ್ ಕೊಡಿ ಎಲ್ಲರೂ ನಾಗರಾಜ್ ಲೈಕ್ ಕೊರ್ಲೇವಾ ಸಪೋರ್ಟ್ ಮನ್ಪೇರೀಗ ವಾವ್ ಲೈಕ್ ಜಾಸ್ತಿ ಆಂಡು ಓಲಿಯಾ ಲೈಕ್ ಜಾಸ್ತಿ ಆಯ್ನಿ ನಿಕ್ ಜಾಸ್ತಿ ಆಯ್ನಾ ವಾ ದೇವರೇ ಹಾಯ್ ಸೋಬೋಗೆ ಎಲ್ಲ ಬಲ ವಾ ಬರ್ಪೆ ಗಿವ್ ಲೈಕ್ ಓಕೆ ಡನ್ ಥ್ಯಾಂಕ್ ಯು ಏ ರಂಜು ದಾದ ಲೈಕ್ ಜಾಸ್ತಿ ಆಯ್ನು ದಾದ ಒಲ್ಪ ಜಾಸ್ತಿ ಆಯ್ನಿಕ್ಕು
ಲೈವ್ ಜಾಸ್ತಿ ಮಂಪರಿಗೆ ಟ್ರಿಕ್ಸ್ ಮಂತಿನ ಅಂಚ ಎನ್ನ ಎನ್ನ ನಿಕ್ಕು ಕೊರ್ಪೆ ಎನ್ ಬೇತಗೆ ತೊಂಬೆ ಅವಾಗ ಹಿಂಗೆ ರಡ್ಡು ಮೊಬೈಲ್ ಆಪು ಶೋಭಕ್ಕ ಎಲ್ಲೇ ಬಾಯ್ಸ್ ಫ್ರೀ ಉಲ್ಲಾರ ಎಲ್ಲ ಬಿಸಿನಾ ಫ್ರೀಯಾ ಶೋಭಡ ಕೇಳಿ ಅవి ಏರಿಯೇ ಎನ್ನ ಪುದರ್ ಅಂತಿಯ ಸೋಬು ಸೋಬು ಸಂತು ಕನೇರಿ ಹಾಯ್ ಮೇಡಮ್ ಹಾಯ್ ಹೇಗಿದ್ದೀರಾ ಊಟ ಆಯ್ತಾ ನಿಮ್ಮದು ನಿನ್ನ ಇಂಕ ಕೊರು ಅಂಚಕೊರ್ಪುಜಿ ಎಂಕ ರೆಡ್ಡು ಮೊಬೈಲ್ ಬೋಡು ಸೇ ಹಾಯ್ ನಗರಾಜ್ ಪೂಜಾರ ಹಾಯ್ ಥ್ಯಾಂಕ್ಸ್ ಅವೇ ಬರ್ತೀನೇಕ್ ಸಪೋರ್ಟ್ ಮಾಡ್ತೀನೇಕ್ ಮಸ್ತ್ ಮಸ್ತ್ ಮಾತೆಲ್ಲ ಡಬಲ್ ಟ್ಯಾಪ್ ಮಾಡ್ತೇರು ಇನ್ನ ಲೈಕ್ ಜಾಸ್ತಿ ಆಂಡು ಓಲು ಆಜೆ ಲೈಕ್ ಪುನಿಯಾ ಎಂಕ್ ಸ್ಕೂಲ್ ಉಂಡು ಮಾರ್ರೆ ಅವು ಅನ್ನುಯ ಹಾ ಓ ಏರನ್ನು ಹಾ ಈ ಪೋಕಲಿ ಪಿಕ್ಕಲಿ ಏರ್ ಮಾರ್ರೆ ಅಂದು ನಾಟಕ ಅಂದು ಪಾರ್ದೇರು ದಾದೆ ಒಂದು ಏರಿ ಒಂದು ಶೋಭಾ ಹಾಂ ಓಕೆ ಊಟ ಆಯ್ತಾ ಮಂಜುನಾಥ್ ಪುತ್ತೂರು ಊಟ ಆಗಲಿಲ್ಲ ಬೇಡ ಅವು ಬಾಯ್ಯ ಅವು ಏರವು ಗೊತ್ತಿಜ್ಜಿ ಓವೆನ್ಗೇನಿ ಬಾಯ್ಯ ಒಂದು ಆನಂದ್ ಶೋಭಾ ಶೋಭಕ್ಕ ಬಾಯ್ ಹುಷಾರು ಓಕೆ ಬಾಯ್ ಬಾಯ್ ಯಕ್ಷಿತ್ ಬಾಯ್ ಬಾಯ್ ರಂಜು ಆನು ರಂಜಿತ ಆನು ಬಾಯಿಗೆ ಅತ್ಯ ಅವು ಏರು ಕುಡುಂಜಿ ನಾಟಕದ ಬತ್ತಿನ ಒಂಚೂರು ತೂಲ ಶೋಭಾ ಅವು ಎಂಗಳ ಶೋಭಾ ಮ್ಯಾನೇಜರ್ ಇಲ್ಲ ವನಿತಾ ತೂಲಯ ಈಗ ಮ್ಯಾನೇಜರ್ ನ್ಯೂ ತುಳು ಸಾಂಗ್ ಡಬಲ್ ಟ್ಯಾಪ್ ಟು ಪ್ಲೇ ಅವು ಬರ್ಪೂಜಿ ಎಂಕ್ಲೆ ಬರ್ಪೂಜಿ ಸಂತು ಸಂತು ಗೊತ್ತಿಜ್ಜಿ ಏರ್ ಬಂಡದು ಬರ್ಪೇರು ಲೈವ್ ಗ್ಯಾಪಲ್ಲ ಬರ್ಪೇರು ಏರಾ ಕರ್ಮ ಸಂತು ಕನೇರಿ ಆಂಜನೇಯ ಹುಟ್ಟಿದ ಎಲ್ಲಿ ಅವರು ತಾಯಿಯ ಹೆಸರು ಹೇಳಿ ಆಂಜನೇಯ ಹುಟ್ಟಿದ ಸ್ಥಳ ಎಲ್ಲಿ ಅವರ ತಾಯಿಯ ಹೆಸರು ಹೇಳಿ ಎಂತ ಎಲ್ಲಿ ಯಾರು ಪನಿಯ ಬಿ ಎರ್ ಜಡಿ ಗೊತ್ತನಯ್ಯ ಆಂಜನೇಯನ ತಾಯಿಯ ಹೆಸರು ಎಂತ ಏ ಗೊತ್ತಿತ್ತಲ್ವಾ ಏ ಪುಚ್ಚೆ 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 ಬರ್ತನ್ ಅತ್ತೆ ಒಂದು ಹುಡುಗಿದ್ದಾರೆ ನೋಡಿ ನಾನು ನೋಡ್ತೇನೆ ಆಯಿತಾ ನೀವೆಂತ ಟೆನ್ಷನ್ ಮಾಡಬೇಡಿ ಈಗಷ್ಟೇ ಬಂದು ಹೋದ್ರು ನಿಮಗೆ ನಾಳೆ ನೋಡುವ ನೀವು ನಾಳೆ ಬನ್ನಿ ನಿಮಗೆ ಹುಡುಗಿ ಅಲ್ಲ ಬೇಕಲ್ಲ ಸೋಬಕ್ಕ ಏನು ಮಾಡ್ತಿದ್ದೆ ಸಂಡಿಸಿಗೆ ಹೋಗಿ ಬಂದೆ ಏರಿಯಂದು ಹೆಂಗೊಂದು ಅಜ್ಜಿನ ಮೇಲೆ ಬೊಕದ ಹಾಲತ್ತು ಅಯ್ಯ ತಂಡ ಸುಬೋದು ಬರ್ತಾರೆ ಅಂದಾದ ಬಂದ್ಬಿಡು ಮಾರಯ್ಯ ಇದು ಯಾರು ನೀವು ನಾಯಿಜಿ ಪುಚ್ಚೆ ಮಾತ್ರ ಬೈದಿ ನಾಯಿ ಬೈಜಿಗೆ ಇನ್ಸ್ಟಾಗ್ರಾಮ್ ದಾದೆಯ ರಂಜು ಆಯ ಟೆಕ್ಕ ಅದು ಇಂಕ ಮಸ್ತ್ ಬಂಗಾಂಡ್ ರಂಜು ಆಯ್ ದಾದಪುರ ಮನ್ಪೆ ನಾನು ಇಂಕ ಗೊತ್ತಿಜ್ಜಿ ಒಟ್ಟಾರೆ ಎನ್ನ ವಾಚ್ ಹೊರಟ ಎಂಚಿನಲ್ಲ ಮನ್ಪೆ ಎನ್ನ ವಾಚ್ ಅವ್ರು ಜಾಸ್ತಿ ಮನ್ಪು ಏನಂಚು ಕಾಪಿ ರೈಟ್ ಸ್ಟ್ರೈಕ್ ಉಂಡ ತವೆಂಗಿಪ್ಪುಲ ದಾಲ ಬುರ್ಚಿ ಅತ್ತೆ ಸವ ಏರಿಯಾ ನಾಟಕ ಅಜ್ಜಿನ ಬೇಲೆ ಅವು ಒಕ್ಕ ನೂಲು ಮಾತಿತ್ತಿರತ್ತ ಆಕುಲೆ ಐಡಿ ಚೇಂಜ್ ಮಾಡ್ತ ಬರ್ತೀನಿ ಪುಚ್ಚೆ ಒಕ್ಕ ನೂಲು ಪೂರ ಆಕುಲೆ ಈಗ ಮೋಲಾದು ಪೊಡು ಗೀತಾನದಾದನ ಆಲೆ ನಂಬರ್ ಆಪುಜಿಯ ಪುಚ್ಚೆ ಪುಚ್ಚೆ ಏದು ಪುಚ್ಚೆ ಎಲ್ಲ ನಾಟಕಲ್ಲ ಬರ್ತೀನಿ ನನ್ನ ಪುಚ್ಚೆ ನಾಯಿ ಕೋಡೆದಾಯನ ಒಂದು ಜಡ್ಡ ಅವಸ್ಥೆ ಇರ್ತದೆ ಮಾರ್ರೆ ವನಿತಾಗ ಭಾರಿ ಇಷ್ಟ ಅಂಡು ಪುದರ್ ಮಾತ್ರ ವನಿತಾ ಭಾರಿ ಶೋಕದ ಪುದರ್ ಅದ ಈ ಲೋಕಡಿ ಅನ್ಕೆ ಎಂದು ಪೈ ಅಂಚಿನ ಪುದರ್ ಸಂತು ಯಾವೂರು ಅದು ಹೇಳಿ ಒಂದು ಪುದರ್ದಾದ ಆರಂಜಿ ಕೇಂಡಿರದ ಮೇಡಮ್ ನಮ್ಮದು ಉತ್ತರ ಇನ್ನೂ ಬಂದಿಲ್ಲ ಹೇಳಿ ನೀವು ಅದೆಂತ ನಮಗೆ ಗೊತ್ತಾಗುದಿಲ್ಲ ಎಂತ ಎರೆಗಳ ಗೊತ್ತುಂಡ ಹನುಮಂತನ ಅಮ್ಮನ ಪುದರ್ದಾದ ಅಲ್ಲ ಒಕ್ಕ ನೂಲು ಬರ್ತೀನಿ ಯಾವ ಪಂಡೆ ಸೋಬ ಒಕ್ಕ ನೂಲು ಬರ್ತೀನಿ ತೂಲ ಅವೇರು ರೀಡ್ ಬಂತೀನಿ ಒಕ್ಕ ನೂಲು ಬತ್ತೇರು ಅಜ್ಜಿನ ಸಂಬಂಧದಾರರು
ಒಕ್ಕ ನೂಲು ದಾಯಗ ರೀಡ್ ಮಂತೀನಿ ಒಕ್ಕ ನೂಲು ರೀಡ್ ಮನ್ಪುಡ್ಚಿ ಮಾರೆ ಎಂಕಲ್ನ ಜನವು ನಾಳೆ ನನ್ನವಳ ಬರ್ತ್ಡೇ, ಎಲ್ಲರೂ ಅವರಿಗೆ ಪ್ರಾರ್ಥನೆ ಮಾಡಿ. ಹ್ಯಾಪಿ ಬರ್ಡೇ ಟು ಯು. ದೆತ್ತು ದಕ್ಕಲೆ ಬ್ಯಾಡ್ ಕಮೆಂಟ್ಸ್ ಪಾಡಿನಕ್ಲೇನು ಪುಚ್ಚೆ ನಾಯಿ ಪೂರ ಉಂಡು ಒಕ್ಕನೂಲು ಓಮಯ್ಯವು. ಥ್ಯಾಂಕ್ ಯು ಅನ್ನ. ಐಡ್ ಮಲ್ಪುರ್ಚಿ ಒಕ್ಕನೂಲು ಐಡ್ ಮಲ್ಪುರ್ಚಿ ಅವ ಅಜ್ಜಿನ ಬೊಕ್ಕ ಏರಿಯಾ ಅತ್ತ ಅಜ್ಜಿನ ಒಕ್ಕನೂಲು ಕೂಡ ಡೈಪರ್ ದೇಜು ಬಕ್ಕ ಅವಕ್ಲು ಪೂರ ಬರ್ರಂಡುತ್ತೆ ಆರೆ ಅಜ್ಜಿ ಒಂಜೆ ಆರೆ ಬರ್ಪು ನಾವು ಡೈಪರ್ ದೇಜು ಒಕ್ಕನೂಲು ಬಕ್ಕೊಂಜಿ ಇಂಚಿನ ಪುನರ್ಪುಲಿಯ ಐಡು ಮಲ್ಪಡ್ಚಿ ಮಾರಯ್ಯ ಆಯ್ಲತ್ತವು ಎಂಕಲಂಜನ ಪಾಪ ಮಾರ್ರೆ ಒಕ್ಕನೂಲು ಓಮಯ್ಯರಾರು ಪುಚ್ಚ ಪುರ ಅಕುಲೆ ಬರ್ತೀನಿ ಈ ಜನ ತಾಯಿಡು ದೆಪ್ಪೆರಪಲ್ಲಿ ಎಂಚಂದ ಏ ಆರೆಂದು ದೆಪ್ಪು ಮಾರೆ ಗಲಾಟೆ ಬರ್ಪಿರಾರು ಬರ್ತದು ಹಾಕಲು ಮಾತು ಎಂಕಲ್ ಹಾಕಲು ಎಂಗ್ಲೆಗ್ ಬ್ಯಾಡ್ ಕಮೆಂಟ್ಸ್ ಕೋಡದೇಕ್ ನಿಕುಲು ಬೈದೊಡಾತು ಇನಿ ಬರಡು ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನ ಕೋಡೆ ಬೈದೋಡು ಇನಿ ಹತ್ತು ಕೋಡೆ ಆತು ಜನ ಇತ್ತೇರಿ ಎಂಕ್ಲಿಗೆ ಒಂದು ಸಪೋರ್ಟೇ ಇತ್ತಿಜೇರಿ ಕೋಡೆ ಹಂಸಿಗೆ ಪುನ್ನಮೆಗೆ ಬರ್ಪುನು ಮುಲ್ಪ ಎಡ್ ಮಲ್ಪುನಿ ಕಾಮಿಡಿ ಮಲ್ಪುನ ಅಕಡೇನು ದೀಪುನಿ ಕಮೆಂಟ್ ಬಂತೆ ಗೊತ್ತುಂಡ ಶೋಭಾ BRJ ಅದು ಐಡು ತೆಗೀರಿ. ಸೌಮ್ಯ ಶೆಟ್ಟಿ ಆಯ್ ಈ ಜನತ ಬ್ಲೂ ದೆಪ್ಲೆ ರಂಜು ದೇರು ಯಕ್ಷಿತ್ ಯಾರಿದು ದೀಪಕ್ ಅನ್ನ ಹಾಯ್ ಯಕ್ಷಿತ್ ಏನಿದು ಗುರ್ತಿತ್ತಿನ ಸರಿಟ್ ಪಾತಿರ್ಲಿ ವನಿತಾ ಈ ಡ್ಯಾನ್ಸ್ ಡಾಯ್ಜಿ ವನಿತಾನ ಯಾನು ಅನ್ನ ಹತ್ತು ಮಾರ್ರೆ ಓ ಶೋಭನಾ ಕ್ರಶ್ ಪಾಪಯ ಶೋಭಾ ಕ್ರಶ್ ನೀ ಅನ್ನೆಲೆಪ್ಪುನ ಆಯ್ ಚೈನರ್ದು ಬೈಚೇನಾ ಅಂದತ ಏ ದೀಪು ಎಲ್ಲ ಬರ್ತ್ಡೇ ಎನ್ನ ಬ್ಲೂ ದೆಪ್ಪುಜಿ ನಿನ್ನ ಬ್ಲೂ ದೆಪ್ಪುಜಿ ದಿಕ್ಕಿ ಒಂದುಂಡತ ಬ್ಲೂ ದೆಪ್ಪುಜಿ ಒಕ್ಕನೂಲ್ದಾರ್ ನಂಜಿ ಹೈಡ್ ದೆಪ್ಪು ಮಾರಯ್ಯ BRJ ಕೋಟ್ಯಾನ್ ಹಾಯ್ ಅಜ್ಜರಿ ಆ ಕೋಡೆ ಇಂಕ ತಾತದ ಪಾತಿರ್ದಿರತ್ತ ಕೋಡೆ ಇತ್ತಿಜ ಐಕಾಯ್ ಪನ್ಪುನಿ ಆನಿತದ ಸರಿ ನಿರ್ತುವೇನು ಆಯ್ ಬಾತು ಪೋಯಿನತ ಆ ಕೋಡೆ ಪೆದಂ ಬಾತಿರ್ದಿತ್ತಲತ ಈ ಆಯ್ನ ಹೈಡ್ ಬಂದ ಇನಿ ಬರ್ಬೇತುಲ್ಲ ಇನ್ನು 24 hours ಬರ್ಪೇನಿ BRJ ಕೋಟ್ಯಾನ್ ಒಂಚೂರು ದೆಪ್ಪಲೆ ಹೈಡ್ ದೆಪ್ಪರ ಆಪುಣ ಶೋಭಾ ಬ್ಯಾಡ್ ಕಮೆಂಟ್ಸ್ ಪಾಡುಂಡ ಹೈಡ್ ಮಲ್ಪುಜೇರು BRJ ಐಡ್ ದೆಪ್ಪಲೆ ಒಕ್ಕನೂಲ್ದಾರ್ನ ಪ್ಲೀಸ್ ಅವು ದೆಪ್ಪಲೆ ಒಂಚೂರು ತಿರ್ತಪೋದು ಹೈಡ್ ಐಕೆ ಬೋದು ಅವಿನ ಒತ್ತಲೆ ಹೈಡ್ ಮನ್ಪಲೆ ಹೈಡ್ ದೆಪ್ಪಲೆ ಏ ಶೋಭಾ ದೆಪ್ಪರೆ ಆಪುಂಡಿ ಐಡಿಯಾ ಈಲ ಪೋದು ದೆಪ್ಪಗೆ ಅರ್ನ ನೆಕ್ಕಬೋದು ಬ್ಯಾಡ್ ಕಮೆಂಟ್ಸ್ ತಿರ್ತುಪ್ಪುಂಡತ ಐಡ್ ದೆಪ್ಪಗೆ ಆಪುಜಿಯ ಆಪುಂಡು ಅಡಿಗೆ ಪೋಡು ಓವಿನ ಒತ್ತದು ಅವಿನ ಒತ್ತುದು ರಿಮೂವ್ ಮನ್ಪರೆ ಆಪುಂಡು ಐಕೆ ಕೇನುಡು ಫಸ್ಟ್ ದೆಪ್ಪುಲೇರು ಒಟ ದೆಪ್ಪಡು ಚಾವ ಹೈಟ್ ಎನ್ನ ಜನಕ್ಕುಲ್ಲೇ ರೈಟ್ ಒಕ್ಕನೂಲು ಡೈಪರ್ ದೇಜು ಬಕ್ಕೊಂಜಿ ಪುನರ್ಬುಳಿ ದಾದನ ಬರ್ಪೇರು ಬಕ್ಕೊಂಜಿ ಯಾರು ಅಜ್ಜಿ ಬೊಕ್ಕ ಓಲರು ಬೊಕ್ಕ ಉಲ್ಲೇ ಮುಲ್ಪನೆ ಬ್ಲೂ ಕೊರ್ಲೆ ಆತಾ ಇದು ಅನೀಶ್ ಚಾನಲ್ ಉಂಡ ಇರೇಗ ಅವೇ ಇರಿಕುಲು ಬ್ಲೂ ಕೊರ್ಜಿನ ಉಂಡತೆ ನಿಕಲ್ಲ ಇಂಕ್ ತೋಜುಜಿ ಮೆಸೇಜ್ ಪರ ಓಕೆ ಕೊರಿಯನ್ ಬ್ಲೂ ಕೊರಿಯಾವೆ ಒನಸ್ ಇಜ್ಜಿ ಯಾವ ಮಸ್ತ್ ಡೈಟ್ ಉಡ್ಲೆ ಒನಸ್ ಚಾನಲ್ ಉಂಡೆ ಎಂಕ್ ಇರ್ ಕಮೆಂಟ್ ಮನ್ಪ್ಲೇವೆ ವೀಡಿಯೋಗೆ ಅನ್ನ ಓಲ ವೀಡಿಯೋಗು ಪೂರತ್ತು ನಿಕ್ಲೆಗೆ ಓ ಇಷ್ಟ ಐಟ್ ಒಂಜಿ ಕಮೆಂಟ್ ಮನ್ಪ್ಲೆ ಆ ಕಮೆಂಟ್ಗು ದ್ಯಾ ನಿಕ್ಲೆಗೆ ಸಪೋರ್ಟ್ ಮನ್ಪೇವೆ ದಾನೆ ಉಗ್ಗ ಮಲ್ಪಲೆ ಉಗ್ಗ ಬುರ್ಚಿ ಇಂಕ ಉಗ್ಗ ಬುರ್ಚಿ ಮಿಮ್ಮಿ ಇಜ್ಜಿ ಐಕೆ ಇಂಕ ಉಗ್ಗ ಬುರ್ಚಿ ಮಿಮ್ಮಿತ್ತರ ಮಾತ್ರ ಉಗ್ಗ ಉಂಪುನು ಫಿಶ್ ಫ್ರೈ
ಮೇಕಿಂಗ್ ಮಲ್ಪು ಮಲ್ಪು ಚಾನಲ್ ಉಂಡು ಅಂದೆ ಓಕೆ ಏನಕ್ಕೆ ಕಮೆಂಟ್ ಮನ್ಪ್ಲೇವೆ ಅನ್ನ ವೀಡಿಯೋಗು ಈರೇನು ಕಮೆಂಟ್ ಮನ್ಪ್ಲೆ ಯಾನೀರಿಗೆ ಸಬ್ಸ್ಕ್ರೈಬ್ ಮನ್ಪೆ ಇರು ಹೋಲ್ತು ಇಪ್ಪು ನೀ ಸುರತ್ ಕಲ್ ಕುಡ್ಲ ಈರು ಪುಟ್ಟ ಪುತ್ತೂರು ಇದು ಪುಟ್ಟು ಹೊಲಕ ಎಂಕ ಅವು ಡೌಟ್ ಎಂಕ ಪುಚ್ಚಪುರ ಮೋಲೆಯ ಗೀತನೆ ಆ ಪೂಜ್ಯ ಮಲ್ಲೆ ಜಾರು ಬರ್ಪೇರ್ಪಿರ ಎಲ್ಲ ನನ್ನ ಬತ್ತನ ಒಂಜಿ ಕೇಳಲ ವೇಂಡ ಅಂದಿ ಅಂದ ನನ್ನ ಬತ್ತನ ಒಂಜಿ ರಡ್ಡು ಮೆಸೇಜ್ ಪಾಡ್ವೆರಕುಲು ಐಟ್ಲ ಬ್ಯಾಡ್ ಬತ್ತನ ಮಾತ್ರ ಅವೇನು ಐಡ್ ಮನ್ಪುಲೆ ಇಜಿನ ಏರೆಲ್ಲ ಐಡ್ ಮನ್ಪೆರ ಪೋಡ್ಚಿ ಸಾರಿ ಒಕ್ಕನುಲ್ದಾರ ಇರು ಟೆನ್ಷನ್ ಮನ್ಪೊಡ್ಚಿ ಅವೇ ಶೋಭವನ ಸಾಂಡ ದಾದಾಂಡು ಪುಚ್ಚೆಗೆ ಪುಚ್ಚ ಉಂಡು ಪುಚ್ಚ ಉಂಡು ಆ ಒಕ್ಕನೊಂದರೆ ನಾರೊಂದು ಐಡ್ ಮಾಡ್ತೀರ ಅದು ಬ್ಯಾಡ್ ಕಮೆಂಟ್ಸ್ ಮಾಡಿದ್ದು ಅರೆ ಗೊತ್ತಿಜ್ಜಿ ಅಂಚ ಟ್ರೆಸ್ ಐಡ್ ಮಾಡ್ತಿಂಡ ಇರ್ನ ಚಾನಲ್ಗೆ ಪೆಟ್ಟು ಅಂದ ಗೊತ್ತಿಜ್ಜ ಈಗ ಓ ಐಡ್ ಮಾಡ್ಬಿಡು ಪಂಡ ಆರು ದಾದನ ಮೆಸೇಜ್ ಬಂಡ ಆಯ್ಗ ಅವ್ರು ರಾಂಗ್ ತೋಜಿನ ಐಕಾಯಿ ಬಂತೀನಿ ಬಟ್ ಗೊತ್ತಿಜ್ಜಿ ಪಂಡ ಕೋಡೆ ಬಂದಿತ್ತೆ ಯಾನು ನನ್ನ ಬತ್ತು ನಾನು ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನಕ್ಲೆ ನಾನು ತೂಪೆ ಅಂದು ಅಂಚ ಬೊಕದಾಲ ರಾಂಗ್ ಅತ್ತು ಬ್ಯಾಡ್ ಕಮೆಂಟ್ ಬಂದೇನು ನೀನು ಆಯ್ ಗೊತ್ತಿಜ್ಜ ಅವ್ರು ದಾದ ಬ್ಯಾಡ ಐಕೆ ಆಮೇಲೆ ರಡ್ಡು ಮೆಸೇಜ್ ತೂಲ ಅಂದು ಆಂಡ ಒಕ್ಕ ನೂಲು ಇತ್ತಿಜ್ಜಿ ಒಕ್ಕ ನೂರು ಇತ್ತೀನಿ ಒಕ್ಕ ನೂಲು ಓಮಯ್ಯ ಆಂಡ ಓಕೆ ಮಾತೆರಿಗ್ಲ ಬ್ಲೂ ಕೊರ್ಪುನ ಸರಿಯತ್ತು ಇರ್ನ ಚಾನಲ್ ಈರೇ ಕಂಟ್ರೋಲ್ ಮಲ್ಪಲೆ ಏರಿಗ್ಲ ಬ್ಲೂ ಕೊರೊಡ್ಚಿ ಬ್ಲೂ ಕೊರ್ಚಿನ ಎಂಕ್ ಚಾನಲ್ ಏರ್ನ ಮೆಸೇಜ್ಲ ಬರ್ಪುಜಿರಂಜು ಹೈಡ್ ಬರೋದಿಲ್ಲ ಎಂಕ್ ವ್ಯೂ ಮಂತನ ಮಾತ್ರ ತೋಜುನಿ ಅವಳ ಸ್ಟ್ಯಾಂಡರ್ಡ್ ಕೊಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿಗೆ ಅನ್ಕೊಂಡ ಟೆಕ್ದರ್ನ ಎಂಕ್ ಬಾನ್ವಿ ಟೆಕ್ದರ್ನ ನಂಬರ್ ಕೊರ್ತಲ್ಲ ಎಂಕ್ ಆ ಜಂಟ ಪೂರ ಕೇಂಡೆ ಅರ್ನ ಆರು ದೆಪ್ಪೇರು ಅನ್ನ ರೀಸ್ಟ್ ಒಂದು ದೆಪ್ಪೇರು ಸ್ಟ್ರೈಕ್ ದೆಪ್ಪೇರು ಅಕ್ಕ ಚಾನಲ್ ಗ್ರೋತ್ ಮನ್ಪೇರು ವಾಚ್ ಅವರು ಕಂಪ್ಲೀಟ್ ಮನ್ಪೇರು ಮಾನಿಟೈಸ್ ಮಂತ್ ಆರೆ ಕೊರ್ಪೇರು ಅರೆಗೆ ಪೇ ಮನ್ಪುಡು ಮಾತ್ರ ಎಂಕುಲು ಪೇ ಮೂಜಿ ಸಾರ ಮಂತನ ಎನ್ನ ಫುಲ್ ಚಾನಲ್ ಫುಲ್ ಮಾನಿಟೈಸ್ ಮಂತದ್ದು ಅವೇನು ಮಂತ್ ಕೊರ್ಪೆ ಬಂತೇರು ಎಂಕ್ ಅಂಚಾರು ಪಂಡೇರು ಒಂದು ಕೊರೊಡ್ಚೀರಿಂದು ಅಂಚ ಓಕೆ ಅಂಚ ದಾದನ ಆಯೆ ಇಂಬೆ ಬಂದು ಪನ್ಪೇರು ದಾದ ಅವು ಪುಚ್ಚೆ ಪುಚ್ಚೆ ಬಂದು ಬರ್ತೀನಿ ಈ ದಾದ ಬೇಲೆ ಮಲ್ಪುನಿ ಯಾನ್ ಬೇಲೆ ಮಲ್ಪುಜಿ ಯಾನ್ ಇಲ್ಲಡುಲ್ಲ ಸುಂದರ್ ಸೋ ನಮಸ್ತೆ ನಮಸ್ತೆ ಯಾರನ್ನ ಮನಸ್ರಿಲ್ಲ ಈ ಒನಸು ಮನ್ಪು ಲೆಪ್ಪುಜಿ ಇತ್ತ ಬಾರಿ ಆವ ಬೇಗ ಬೇಗ ಮನ್ಪು ಅಂಚ ಅಂಚೆ ದಾಯ ಪಂಡ ಬ್ಯಾಡ್ ಕಮೆಂಟ್ ಮಂತಿನಿ ಪಂಡದು ಆಯನ ಮನಸ್ಸು ಅಂಡ ಒಕ್ಕ ನೂಲು ಓಮಯ್ಯ ಎತ್ತು ಮಾತ್ರ ಒಕ್ಕ ನೂಂದಿತ್ತು ಅಂಡ ಒಕ್ಕ ನೂಲು ಹತ್ತು ಒಕ್ಕ ನೂರು ಎಂಕ ಉದಾದನ ಬೇತಾಯ್ತು ತೋಚಿಂದು ಅಂಚ ಮಂತೀನಿ ಬೊಕ್ಕದಾಲತ್ತು ಅಂಚ ಎಸ್ ಬೊಕ್ಕಪ್ಪ ನೋಡಿ ಪೂರ ನಿಕಲ್ಲ ಪೂರ ಅನಿಕುಮಾರ್ ಸಿ ಹಾಯ್ ಹಾಯ್ ಬುಡ್ಲೆ ಏನು ವಿಷಯ ದೆತ್ತಕ್ಕೊಡು ಬುಡಿಯ ಹಾಯ್ ಅಜ್ಜಿ ಅಜ್ಜಿ ಪೋಂಡು ಅಜ್ಜಿ ಬರಂದು ಬಾರು ತೂಕ ಈರು ಮಲ್ಲಕ್ಕುಲು ನೋಡಿ ಎಂಬುದು ಮಲ್ಲಕ್ಕುಲು ಪಣ್ಣೆ ಎಲ್ಲಿ ಹಾಕುಲು ಕೇನು ಜೇರತ್ತ ದಾದ ಮನ್ಪುನು ಅಜ್ಜಿ ಬತ್ತದ ಕಾಲು ಏನು ಚಂಡಿ ಚಂಡಿ ಆತ ಪನ್ನೆ ಬಂದು ಪೋಯೇರು ಆರು ಮೀಯರ ಪೋಯಿನ ಅಂದು ಡೌಟ್ ಎಂಕ್ ಏರಜ್ಜಿ ಅರ್ನ ಪುದರ್ ಅಜ್ಜಿ ದಾದ ರೋಡ್ ಸಡ್ಡ ಅದು ಟ್ರೋಲ್ ಸಡ್ಡ ಟ್ರೋಲ್ದಾರ್ ಅಜ್ಜಿನ ಅಜ್ಜಿನ ಟ್ರೋಲ್ಸ್ ಅಡ್ಡ ಟ್ರೋಲ್ದಾರ ಟ್ರೋಲ್ ಮನ್ಪೇರು ಮಾತ್ರ ಅಲ್ಲ ಟ್ರೋಲ್ಸರ್ ಈ ಸುರೂಕ್ ಒಕ್ಕ ನೂರುನು ಹೈಡ್ ಮಂತ ಅತ್ತು ಅವೇನು ಸರಿ ಮಲ್ಪು ಇಜ್ಜಿಂಡ ಇನಿಯೇ ಲಾಸ್ಟ್ ಲೈವ್ಗು ಅಜ್ಜಿ ಅವು ಎಂಚ ದೆಪ್ಪುನಿಯೇ ಅವು ಎಂಚ ಮಾರೆ ದೆಪ್ಪುನು ಒಕ್ಕನೂಲು ಅಜ್ಜಿ ಅವು ಬ್ಯಾಡ್ ಕಮೆಂಟ್ ಪಂಡದು ತತ್ತದು ಬತ್ತೀನಿ ಮಂತೀನಿ ಟೆನ್ಷನ್ ಮಲ್ಪೋಚ್ ಅಜ್ಜಿ ಎಂಚ ಆಣ್ಲ ಮಂತ್ ದೆಪ್ಪುಗ ತೂಕ ಅವೇ ಯಾರಂಜು ಆ ಒಕ್ಕ ನೂರ್ದಾರೇನು ಒಂದು ಆತ ನೇನ ದೆಪ್ಪರಾಪಣ ತೂಲೆ ಏರಂಡಲ ಒಕ್ಕ ನೂಲ್ದಾರೇನು ದೆಪ್ಪರಾಪಣ ತೂಲೆ ಸರಿ ಮಂಪರಾಪುಂಡ ಅಂದು ಶೋಭಾ ದೆಪ್ಪಿಯ ಬೊಕ್ಕ ಬ್ಲೂ ಕೊಂಡ ದಾಲಾಪುಜಿ ಮೇಡಮ್ ನಿಮ್ಮದು ಯಾವ ಜಿಲ್ಲೆ? ನಮ್ಮದು ಕರ್ನಾಟಕ.
ಹಾಯ್ ಯುಬು ದಾದ ಮರ್ರೆ. ಹಲೋ ಮೇಡಮ್, ಹಾಯ್ ಹೇಳಿ. ಇದೆಂತ ಬ್ಲೆಸ್ಸಾ? ಸೊ ಕ್ಯೂಟ್, ಥ್ಯಾಂಕ್ ಯು, ಬ್ಯೂಟಿಫುಲ್ ಮೇಡಮ್, ಥ್ಯಾಂಕ್ ಯು. ಐಡಿ ಪಲ್ಲೆ ಒಕ್ಕ ನೂರು ಪನ್ ಮಿತ್ತುಂಡು ತುಲೆಗೆ ಅಲ್ಪ ಹೈಡ್ ಮಂತಿನೇಟ್ ಒಂಚೂರುಂತು ಪನ್ಪೆ ಓಲುಂಡು ಒಂಚೂರುಂತು ಪನ್ಪೆ ನೈಡ್ ಪನ್ಪೆ ಒಂದು ಒಕ್ಕನೂರು ಖಾಲಿ ಐಟ್ ಒಂದು ಇಜ್ಜಿಯ ರೌಂಡ್ ಬಾರ್ದು ಕನ್ನಡ ಒಕ್ಕನೂರು ಪಂಡು ವಾಸ್ ಐಡೆಡ್ ಬೈ ಬಿ ಅಜ್ಜು ಕೋಟೆ ಅಂತ ಬಂದುಂಡು ಐಡಿದಾದಂದು ಗೊತ್ತಿಜ್ಜಿ ಒಕ್ಕನೂರು ಕನ್ನಡ ಬರೀತು ಮೇಡಮ್ ಇವರ್ ಲಂದು ಮಾತಾ ಬುಡ್ಚತ್ತಿನ ಮೆಸೇಜ್. ಮೇಡಮ್ ಕರ್ನಾಟಕ ಅಂತ ಗೊತ್ತು, ಜಿಲ್ಲೆ ಹೇಳಿದರೆ ಮಾತ್ರ ಗೊತ್ತಾಗುತ್ತೆ. ಇಲ್ಲಿ ಇಂಥ ಜಿಲ್ಲೆ ಮೇಡಮ್ ಅವರೇ ನಿಮ್ಮನ್ನ ತಿಂದು ಬಿಡ್ತೀವ ಹೇಳಿದೆ. ಇಲ್ಲ ಮಂಗಳೂರು, ಸಾರಿ ನಾನು ಆ ಥರ ಹೇಳಿದ್ದು ಮಂಗಳೂರು. ಮಂಗಳೂರು ಮೂಲು ಬತ್ತದು ಬಪ್ಪರ್ ಪಾತೆರ್ನಕ್ಲಿನ ಹೈಡ್ ಮಲ್ಪುಜರ್ ಕುಸಲ್ ಪಾತೆರ್ನಕ್ಲಿಂದ ಸಾರಿ ಅಜ್ಜಿ ಅವ ಪಂಡ ದಾದಿ ಗೊತ್ತುಂಡೆ ಅವು ಎಂಕ್ ಒಕ್ಕನೂಲು ಓಮಯ್ಯ ಬಂದೆನ ಬಿತ್ತನು ಓಮಯ್ಯರ್ ಬಂದೆನ ಬಿತ್ತನು ಅನ್ನೊಂದು ಗೊತ್ತು ತೂಕ ರಂಜು ದೆಪ್ಪೆ ಬಂಡೆ ಪಂಡ ಅವು ಗೊತ್ತಿಜ್ಜಂದೆ ಆಯ್ನಿ ಗೊತ್ತಿತ್ತದ ಅತ್ತಜ್ಜಿ ಆ ಪಂಡೆ ಅವು ಆರೆ ಆದಿಪ್ಪು ಒಂದು ನಿನ್ನ ಅವರ ಹತ್ರ ಹೇಳು. ಗುಡ್ ಈವ್ನಿಂಗ್ ಮೇಡಮ್, ಹೌ ಆರ್ ಯು ಮೇಡಮ್? ನಿಮ್ಮ ಅಮ್ಮನ ಹತ್ರ ಕೇಳ ಬೇವರ್ಸ್ ಎಲ್ಲ ಇಂಚಿನೇನು ಪೂರ ಐಡ್ ಮನ್ಪೋಡು ಒಂದು ಪೂರ ಐಡ್ ಮನ್ಪು ನಂದು ತೂಲಗೆ ಏ ಅಲ್ಲ ದಾದಯ್ಯ ನಿಗ ಅಲ್ಲ ಮಿತ್ತೋರಿ ಬತ್ತೆ ತೂಲ ಅವೇನ ಐಡ್ ಮನ್ಪುಲೆ ಪೋಡೋಣ ಗೌಡೆ ಆಯ್ಗೊಂದು ಸರಿಟು ನೆರ್ಲೆ ಮಾತ್ರ ಬಪ್ಪರ್ ಪಾತಿರಂದುರ್ಲೆ ಹ್ಯಾಶ್ ಟ್ಯಾಗ್ ಪಾರ್ದು ಗೌಡೆ ಪಾರ್ದೆ ಅವಿಕ್ ಮಾತ್ರ ಐಡ್ ಮನ್ಪುಲೆ ಆ ಒಕ್ಕನೂರ್ದಾರು ನಮ್ಮ ಎಡ್ಡೆ ಜನ ಅರೆಕ್ ಮಾತ್ರ ದಾಲೆ ಜಾಯನ ಕಮೆಂಟ್ ತುಲೆ ಒಂಚೂರು ಓದುದು ಸರಿ ನೆರ್ಲೆ ಒಂದೆಕ್ಕ ಮಾತ್ರ ಒಂದೇ ನಾಂಡ ಐಡ್ ಮನ್ಪೋಡು ಅಂಚಿನಕ್ಲಿನ ಐಡ್ ಮನ್ಪರ ಬಲ್ಲಿ ಏರಿಯಾ ನಮಗೆ ತೂಲ ಹಾಕ್ಲಿ ದಾದಂದು ಗೊತ್ತು ದಾದ ಕನ್ನಡ ಬಪ್ಪರ್ ಪಾತಿರೋದ್ರಲ್ಲಿ. ನಿನ್ನ ಅಮ್ಮನ ಹತ್ರ ಹೇಳಾಯ್ತಾ ಗೌಡ, ನಿಮ್ಮ ಅಮ್ಮನ ಹತ್ರ ಹೋಗಿ ತೋರಿಸ್ಲಿಕ್ಕೆ ಇರು, ನಿಮ್ಮ ಅಮ್ಮ ತೋರಿಸ್ತಾಳೆ, ಇಲ್ಲಾದರೆ ಮಗಳಿದ್ದಾರಾ ಮಗಳು ಕೂಡ ತೋರಿಸ್ತಾಳೆ, ಓಕೆನಾ? ನೀವು ಅದಕ್ಕೆ ಹೋಗಿ ಆಯಿತಾ, ಇಲ್ಲಿಂದ ಹೋಗಿ ಅಮ್ಮನ ಹತ್ರ ಕೇಳು. ಅಂದ್ಯ ಬೊಡ್ಚಂದಿನ ಸಾವ್ ಓಯ್ ಬಿಯರ್ಜಿ ಕೋಟ್ಯಾನ್ ಒಕ್ಕನೂರ್ದಾರೇನು ಇರೇ ಸರಿ ಮಲ್ಪೋಡು ಈರ ಅವೇ ಐಡಿಗೆ ಪೋಲೆ ಅವೇನು ಒಂಚೂರು ಒತ್ತುಲೆ ಒತ್ತುದು ರಿಮೂವ್ ಬರ್ಪುಂಡು ಒಂಚೂರು ರಿಮೂವ್ ಒತ್ತುಲೆ ಪ್ಲೀಸ್. ಜನನ ಹೈಡ್ ಮಲ್ಪಿ ಬೊರ್ಚಿಯ ಅವು ದೆತ್ತಿಲ್ಲ ಹಾಯ್ಕಾವ್ ಮನ್ಪುರ್ಜಿ ಅವ ಗೊತ್ತಿಜ್ಜಿ ಆಯ್ ಕೋಡೆದೇನೆ ಮಂಡಿ ಕೋಡೆ ಬಂಡೆ ಎಂಡ ಹೈಡು ಮತ್ತೆ ಏರಿನು ఆయన ఐడియా ఆయన ರಿಪೋರ್ಟ್ ಮಲ್ಪೋಡು ಯಾನ್ ರಿಪೋರ್ಟಿಗೆ ಹೋಗ್ತು ಪಂಡ ಆಯ್ಗ ಬಿ ಆರ್ ಜೆ ಕೋಟಿ ಅನ್ನು ಗೊತ್ತಿಜ್ಜಿಯ ಶೋಭಾ ಅಂಜು ದಾಲ ಗೊತ್ತಿತ್ತಿಜ್ಜಿ ಪಂಡ ಅವು ದಾದ ಇಂಚಿನ ಅಂದು ಗೊತ್ತಿಜ್ಜಿ ಅಂಚ ಈಗ ಶೋಭಾ ಏರೇನಿಯ ಹೈಡ್ ಮಲ್ಪುನಿ ಲೈಕ್ ಡನ್ ಅಕ್ಕ, ಥ್ಯಾಂಕ್ ಯು ಗುರುಪ್ರದಿ. ಹಾಯ್ ಹೇಳದು ಹಾಯ್ ಇತ್ತೆ ಆಪುಂಡ ಇತ್ತೆ ಕುಸಲ್ ಪಾತೆರ್ನಕ್ ದಕ್ಕಿರಿತ್ತೆ ಅಯ್ಯಲ್ಲ ದಕ್ಕಿಲ್ಲ ಪಂಡ ಯಾನ್ ಕುಸಲ್ ಅನಿಲ್ ಕುಮಾರ್ ಸಿ ಹಾಯ್ ಗೌಡನ್ ದಕ್ಕಡಿಯೇ ಅಜ್ಜಿ ಪಂಡ ಗೊತ್ತಿಜ್ಜಂದೆ ಮಂತೀನಿ ದಾದೆ ಗೊತ್ತಿಲ್ಲ ಅಜ್ಜಿ ಕೋಡೆ ಅಂಜಿ ಬಪ್ಪರ್ ಪಾತೆರಂದು ಮೆಸೇಜ್ ಬರ್ತಿತ್ತು ಅಂಚ ಎಂಕುಲು ಅಂಚ ಪಂಡದಾಯ ಕೋಡೆಂಡ ಪಂದಿತ್ತೆ ಪಂದಿತ್ತೆ ನಿಕುಲು ಇಂಚ ಮಾತ ಬರ್ಪುಜಾರ ಅಂಚ ಆರು ಒಕ್ಕನೂರ್ದಾರು ದಾದ ಒಕ್ಕನೂರು ನಾಟಕನ ಐಡಿ ಮಂದಿಜಿ ನಾಟಕನ ಶೋಭಾ ಐಡಿ ಮಂತಲ್ಲ ಅಂದು ಒಕ್ಕನೂರು ಆಂಡ ಒಕ್ಕನೂರು ಏರು ಒಕ್ಕನೂರು ಓಮಯ್ಯ ಅಂಡ ಗೊತ್ತಿಲ್ಲ ಅಜ್ಜಿ ಇಂದು ಒಕ್ಕನೂರು ಅವು ಬೇತೆ ಅಕ್ಕ ನಮಸ್ತೆ ಎಂಚ ಉಳ್ಳರಿ ನಮಸ್ತೆ ಹುಷಾರುಲೇ ಗುರುಪ್ರದಿ ಎಂಚ ಉಳ್ಳಾರು ನಮ್ಮೂರು ಮಂಗಳೂರು
ಮಿಂಚು ಹಾಯ್. ಮಿಂಚು ಮಿಂಚಾಗಿ ನೀನು ಬಂದೆ ಬತ್ತೇರಿ ಮಿಂಚು ಬತ್ತೀರಿ ಹಾಯ್ ಒಂಜಿ ಲೈಕ್ ಕೊರ್ಲಿ ಮಾತೆಲ್ಲವೇ. ಅಕ್ಕ ನಮಸ್ತೆ ಎಂಚೊಲ್ಲಾರು ಸೌಕೆ ಗುರುಪ್ರದೀರ್ ಎಂಚೊಲ್ಲಾರು ಬಾರಿ ಅಪೂರ್ಪ ಅದು ಪೋಯಾರು. ಅಕ್ಕ ಅಮ್ಮ ಎಂಚೊಲ್ಲಿರಿ ಅಮ್ಮ ಹುಷಾರುಲ್ಲಿರಿ ತೊಂದರೆ ಇಜ್ಜಾವೆ ಥ್ಯಾಂಕ್ ಯು. ಮಿಂಚು ಹಾಯ್ ಇಂಚ ಪೂರ ಇತ್ತಿನ ಲೈವ್ ಬರ್ಪುನ ಗತಿಜ್ಜಿ ಎಂಕ್ಲೆಗ್ ಸೊಲ್ಮೇಲು ನನ್ನ ಬರ್ಪು ಜನಕ್ಕೆ ಇಜ್ಜೆ ಅಜ್ಜಿ ಸಾರಿ ಅವು ಗೊತ್ತಿಜ್ಜಂದೆ ಆದು ಪೋಯ್ನಿ ಇದು ಅವೇನು ಮಂಡ್ಯದ ದೆಪ್ಪೊರ್ಚಿ ಏನು ಸೌಖ್ಯ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಮಿಂಚು ಲೈಕ್ ಮೀ ಗುರುಪ್ರದಿ ಹೆಂಗೊಂದು ಲೈಕ್ ಕೊರ್ಲಿ ಅಜ್ಜಿ ಶೋಭಾ ಸಾರಿ ಅವು ತಪ್ಪಾದ ಬರ್ತೀನಿ ಬೊಕ್ಕ ಹತ್ತು ಗೊತ್ತಿತ್ತಿಜ್ಜಿ ಅವು ಪಂಡ ಒಕ್ಕ 100 ಪಂಡ ಅವು ದಾದನ ರಾಂಗ್ ತೋಜಿ ಲೈಕ್ ಗೊತ್ತಿಜ್ಜ ಟ್ರೈ ಮಂತಂದುಲ್ಲೆ ದೆಪ್ಪರ ಗುರ್ತದ ಏನ ದಾ ಎಂಕ್ಲ ಗುರ್ತುಂಡು ಏನ ಅಂಚ ಪಂಡ ಕೋಡೊಂಜಿ ಶೇಪ್ ಅಂದಿತ್ತೆ ಅಂಚ ಬಿಲ್ಲವೇರ್ನ ಎದುರು ಗೌಡೆ ಬತ್ತಿನ ಎಗಲ ಎದುರು ಗೌಡೆ ಬತ್ತಿದ ಅಂಚ ಪಂಡ ಆಪುಡ. ಮಿಂಚು ಸೂಪರ್ ಮಿಂಚು ಚಾನಲ್ ಉಂಡಾ ಅಮಾಸೆಗೆ ಪೂರ್ಣಮೆಗೆ ಬರ್ಪನಕಲು ಡೈಲಿ ಬರ್ಪನಕ್ಲೇನು ಹೈಡು ಮಲ್ಪುನಿ ಚೂ ನಾನು ಕಾಣಿಸೋದೇ ಇಲ್ಲ. ನೀವು ಕಾಣಿಸೋದೇ ಇಲ್ಲ, ಕಾಣಿಸ್ತಾ ಇದ್ದೀರಿ ಕಾಣಿಸ್ತುಂಟು ನನಗೆ. ಎಂತ ಗೊತ್ತುಂಟ ಬ್ಲೂ ಕೊಟ್ಟರೆ ಕಾಣ್ತದೆ, ಇಲ್ಲಾದರೆ ನನಗೆ ಹೈಡಲ್ಲಿ ಇರ್ತಾರೆ. ಅದಕ್ಕೆ ನಾನು ಕೇಳಿದ್ದು ಚಾನಲ್ ಉಂಟಾ, ನಾನು ಬ್ಲೂ ಕೊಡಬೇಕಾ ಅಂತ. ಸಬ್ಸ್ಕ್ರೈಬರ್ ಆದರೆ ಮಾತ್ರನಾ ಬ್ಲೂ ಕೊಡೋದು, ಇಲ್ಲದೆ ಕೊಡ್ಲಿಕ್ಕೆ ಆಗೋದಿಲ್ವಾ? ಸೂಪರ್ ಚಾನಲ್ ಇಲ್ಲ. ನೀವು ಕಾಣಿಸ್ತೀರಿ ನನ್ನದ್ರಲ್ಲಿ ಒಮ್ಮೊಮ್ಮೆ ಹೈಡಲ್ಲಿ ಬರ್ತದೆ. ಸಾರಿ, ನಾನು ಇದರಲ್ಲಿ ಎಲ್ಲರೂ ಹಾಗೆ ಹೇಳ್ತಾರೆ ನಮಗೆ ನನ್ನ ಮೆಸೇಜ್ ಕಾಣೋದಿಲ್ಲ. ನನ್ನ ಮೆಸೇಜ್ ನೋಡಿ ಈಗ ಸಹ ಒಂದು ಹೈಡಲ್ಲಿ ಬಂತು, ಅದೇ ನಿಮ್ಮದೇ ಹೈಡಲ್ಲಿ ಬಂತು. ನನಗೆ ಬೇಡವಾ? ಅದೇ ನೀವು ಹೈಡಲ್ಲಿ ಬರ್ತೀರಿ ಅಂದರೆ ನಾವು ವ್ಯೂ ಮಾಡಬೇಕು ನಿಮ್ಮನ್ನು. ಸೂಪರ್ ಹೆಲೋ ಪ್ರಕಾಶ್ ಇರ್ವತ್ತೇರು ನಮಸ್ತೆ ಪ್ರಕಾಶ್ ಅರೆ ಓಲರ್ ಮಾರೆ ಈತು ಬುರಾಂದಿಂಚಿ ಇಜ್ಜಾರು ದೂರ ಬಂದಿತ್ತಾರೆ ಇರು. ಸೂಪರ್ ಶೋಭಾ ಇರೇಗ ಪನ್ಪಿನಿ ಆಹಾ ಆಲ್ ಪಂಡಿನಿ ಅಮ್ಮ ಆಟಿಗೆ ಅಮ್ಮಸೆ ಬರ್ಪೇರತ್ತ ಆಕ್ಲೇನು ಅಂಚ ಪಂಡಿ ನಿಕ್ಕು ಬಂದತ್ತಿ ಟೆನ್ಷನ್ ಮನ್ಪೊಡ್ಚಿ ಮಾತೆರ್ಲ ಯೂಟ್ಯೂಬ್ ಎಮೋಜ್ ಸೆಂಡ್ ಮಲ್ಪುಲೆ ದಯಗ್ ಮಾತೆರ್ಲ ಯೂಟ್ಯೂಬ್ ಎಮೋಜಿ ಸೆಂಡ್ ಮನ್ಪೊಡಿಗೆ ಹೈಡ್ ಮಂತಿನ ಆಗ್ಲೇನು ಆಯ್ಗೆ ಬೋರ್ಡ್ ಬಂದು ಮಂತಿನ ಹತ್ತು ಶೋಭಾ ಯಾನ್ ಕೋಡೆ ಫೋನ್ ಮಂತ್ ಪಂತೆ ಪಂಡೆ ಯಾನ್ ಇತ್ತಿಜಿ ಸಾರಿ ನೆರ್ತು ಆಯ್ಗೆ ಬಪ್ಪರ್ ಬಾತಿರ್ನ ಮಿಂಚು ಸೂಪರ್ ಏ ಮಿಂಚು ನೀವು ಯಾವ ಊರು? ಮೋಟಿವೇಶನ್ ಮಿಂಚು ಆಯ್ ಸೋಬಸಿಸ್ ನಮಸ್ತೆ ಎಂಚೊಲ್ಲರು ಹೈಡು ಮಲ್ಪೆರ ದಾದ ಪಂಡೆ ತೂತರ ಅವೇ ಅವು ದಾದ ಗೊತ್ತು ಹೊರ ಮಿಸ್ಟಿಕಾಯಿ ನಾವು ಅಜ್ಜಿನ ಕಡೆ ಇರ್ದೆ ಬರ್ತೀನಿ ಆಡ ಎಂಕ್ ಡೌಟು ಒಕ್ಕನೂಲು ಆರು ಒಕ್ಕನೂಲು ಓಮಯ್ಯ ಅಂಡ ಓಕೆ ಯಾನು ಗೊತ್ತಿತ್ತು ನಾನು ಒಕ್ಕನೂಲು ಒಂಚು ಗೊತ್ತಿತ್ತೀಜಿ ಏರ್ ಪಂಡದು ಅಂಡ 6 ಪಂಡೆರದ 10 ಅರ್ನ ಕಡೆ ತಾನೆ ಪಂಡದು ಸೂಪರ್ ನಮ್ಮನೆ ಜನ ಅಂಚದಾದ ಐಕೆ ಪಂಡಿನ ಒಂಚು ತೂದು ಹೈಡ್ ಮನ್ಪುಲ ಯಾನ್ ಪಂಡದು ಯಾನಿಕ್ಕೆ ಪನ್ಪ ಏರ್ ಹೈಡ್ ಮನ್ಪುಡು ಅಕ್ಲಿನ ಹೈಡ್ ಮನ್ಪುಲ. ಸೂಪರ್ ಫುಲ್ ಬ್ಯುಸಿ ಫುಲ್ ಭಯಂಕರ ಮಾರೇರು. ಮಿಂಚು ಫ್ರಮ್ ಕುಡ್ಲ ಕುಡ್ಲದಾರ ಎಂಕಲನೆ ಊರು ಪೂರ ಕುಡ್ಲದ ಕುಲಿಯಪ್ಪು ನೆಟ್ ಜಾಸ್ತಿ ಇರ್ನ ಚಾನಲ್ಗೂ ಮೋಟಿವೇಶನ್ ದಿಕ್ಕೊಂಡು ಮಾತೆರ್ಲ ಯೂಟ್ಯೂಬ್ದ ಸಿಂಬಲ್ ಸೆಂಡ್ ಮನ್ಪೊಡಿಗೆ ರಂಜು ಪಂಡಿನಿ. ಸೂಪರ್ ಹೆಲೋ ವನಿತಾ ಸೂಪರ್ ತಿಕ್ಕಿನಕ್ಲಿಗೆ ಮಾತ ಬ್ಲೂ ಕೊರ್ಪುನಿ ಬ್ಲೂ ಆನ್ ಕೆಲವರಿಗೆ ಕೊರ್ತಿಜೆ ಆನ್ ಮಿಂಚು ಆಯ್ ಶೋಭಾ ಅವು ಕಡುಪುರು ದಾದ ಗೊತ್ತುಂಡ ಯೂಟ್ಯೂಬ್ದ ಯಾನ್ ಪಂಡತ ಆಯ್ ಗೊತ್ತಿತ್ತದ ಮಂತಿನ ಹತ್ತು ಗೊತ್ತಿಜಂದೇನೆ ಮಂತಿನಿ ಅವು ಹೆಂಗೆ ಗೊತ್ತಾಂಡು ಯಾನ ಪಂಡ್ರೆ ಅನ್ನಗ ಆಂಡು ಗೊತ್ತಿಜಂದೆಕ್ ಮಾಪುಂಡು ಗೊತ್ತಾಂಡತ ಆಯ್ ಪ್ರತಿ ಒಂಜಕ್ಲ ಬರ್ಪೆ ಪಂಡ ಆಗ್ಲ ಬ್ಯಾಲೆಪ್ಪುಂಡು ಬರ್ಪೆ ಎನ್ನ ಚಾನಲ್ಗೆ ಬರ್ಪೆ ಆಯ್ ರಡ್ಡು ಸಬ್ಸ್ಕ್ರೈಬ್ ಮಂದೆ. ಸೂಪರ್ ಈತ್ ಪಂಡಲ್ಲ ಹೈಡ್ದು ಅವು ಗೊತ್ತಾಪುಜ ಅಜ್ಜಿ ದೆಪ್ಪುನ ಎಂಚ ಪಂಡದ ಟ್ರೈ ಮಂತೊಂದುಲ್ಲೆ ಆಯ್ಗ್ಲ ಆಯ್ಜಿಗೆ ದೆಪ್ಪ ಸೆಂಡ್ ಮಲ್ಪ್ಲೆ ಹಾಯ್ ಪ್ರಕಾಶ್ ಸೂಪರ್ ರಂಜು ರಂಜು ದೆಪ್ಪರ ಆಪಜಯ ಒಕ್ಕನೂರು ಅಜ್ಜಿಯ ಒಕ್ಕನೂರು 140 ರೂ ಬೈದು ನೈಟ್
ರಂಜು ಯಾರನ್ನ ಒಂಜಿ ದೆಪ್ಪಿಯ ಒಕ್ಕ ನೂರ್ದಾರ್ನ ಹೈಡ್ ದೆಪ್ಪಲಯ ಹೆಂಗ್ ಗೊತ್ತಿದೆ ಎಂಚ ದೆಪ್ಪುನ್ ಪಂಡ ನೆಟ್ ಹೈಡಿಂದಾಗಲಿ ಯಾಮಂತ ನಿಂಗೆ ದೆಪ್ಪರ ಅಪ್ಪನ ಗೊತ್ತು ಜನ ಅವು ಹೈಡ್ ಪೋಯಾನು ಆ ಒಂದು ಇಜ್ಜಿ ಊರ್ದ ಜಾತ್ರೆ ಪ್ರಕಾಶರ್ನ ಊರ್ದ ಜಾತ್ರೆಗೆ ಪೂರ ಪೊಯ್ ಅದೇ ಊರ್ದ ಜಾತ್ರೆಗೆ ಸಾರಿ ఆయన ಕಡೆ ಧ್ಯಾನ್ ಸಾರಿ ಕೇರೊಂದಿಲ್ಲ ಅಜ್ಜಿ ಶೋಭಾ ಸಾರಿ ಮನ್ನ ಗೊತ್ತಿತ್ತು ಜಿಯಾ ಆ ಪೂಜಿಯ ಗೆಪ್ಪರೆ ಅವು ಆಯ್ಕೆ ಪೋಯನಾ ಅವಿಕೆ ಪೋಯನಾ ಆರ್ನ ಸಿಂಬಲ್ ಬರ್ಪುಂಡ ಒಕ್ಕನೂರು ಸಿಂಬಲ್ ಉಂಡತ್ತ ಅವಿಕೆ ಒಕ್ಕನೂಲು ಬಿಚಾರ ಪೂಜಿ ಅವು 24 ಎಲ್ಲ ಬರ್ಪೇರು ಸಾರಿ ಬೇಜಾರು ಮನ್ಪುರ್ಚಿ ಏರ್ಲ ಮುಗೀಂಡು ಮುಗೀಂಡುಗೆ ಇನಿನೇಮ ಅರಗಿನಿನೇಮ ಒಕ್ಕನೂಲು ಬಿಚಾರ ಪೂಜಿ ಗಿದ್ಪರ ಪೂಜ ವನಿತಾ ವನಿತಾ ಓಲು ಪೂಯಿ ಸಿಂಬಲ್ ಬರ್ಪುಜಿ ಬರ್ಪುಜಾ ಅವು ನನ್ನ ದಾದ ಮನ್ಪುನ್ಯ ರಂಜು ಹೈಡ್ ದೆಪ್ಪರೆ ಅಪ್ಪುಡ ದಾದ ಮನೆ ದಾದ ಒಕ್ಕನೂಲು ಆ ಒಕ್ಕನೂಲು ಅತ್ತ ಒಕ್ಕನೂರು ದಾರಿ ಇತ್ತೇರು ಮೊನ್ನ ರಟ್ಟು ಮೆಸೇಜ್ ಪಾಡೀರು ಅವು ದಾದನ ಒಂಚಿ ರಾಂಗ್ ಲಾಕ ತೋಜಿದ ಆಯಾ ಆಕುಲು ಬ್ಯಾಡ್ ಕಮೆಂಟ್ ಒಕ್ಕನೂಲು ಪಂಡ ತೂತು ಜರತ ಬ್ಯಾಡ್ ಕಮೆಂಟ್ ಪಂಡ ದೈಡ್ ಮಂತೀರ ಅವು ಕೂಡ ದೆಪ್ಪರ ಆ ಒಂದು ಇಜ್ಜೆ ತೂ ಒಂದುಲ್ಲೆ ವನಿತಾ ವನಸಾಂಡ ಇಜ್ಜಿ ವನಿತನ ವನಸಾತಿಜಿಗೆ ಶೋಭಾ ನಿಕ್ಕ ದೆಪ್ಪರ ಆಪುಂಡಯ್ಯ ಆಪುಂಡ ದೆಪ್ಪುಗೆ ಒಂಚೂರು ಒಕ್ಕನೂರ್ದ ದೆಪ್ಪಿ ರಂಜು ಪ್ಲೀಸ್ ಓ ಪ್ಲೀಸ್ ಐ ಆಮ್ ಸಾರಿ ಮಾತ್ರ ಗೊತ್ತಿಜ್ಜನೆ ಮಂತೀನಿ ಅವೇಕ್ ಪಂಡ ಕೋಡೆ ಒಂಜಿ ಅಂಚ ಆದಿತ್ತನತ ರಂಜು ಯಾನ್ ಪಂದಿತ್ತೆ ಕಾಲ್ ಮಂತದ ಇಂಚ ಇಂಚ ವಿಷಯ ಆತು ನಾಂಡ ಆಯೆ ನಿಜವಾದ ಕೋಡೆ ಬೈತಿನ ರಾಂಗ್ ಅಂಚಿನ ಪುದರಾಯನ ಏರ್ದಾದ ಕರ್ಮಪ್ಪುನಾಯನ ಅಂಚಾದಿಪ್ಪು ಅಂಚಿನ ಕುಲೆ ಪಂಡದು ಮಂತೀನಿ ಲೂಯ್ತು ಜಾತ ಅವು ಅಂತ ಹೈಡಿ ಮಂತೊಂಬತ್ತಿನತ ಅಂಚ ಪಂಡದು ಮಂತೀನಿ ಒಕ್ಕದ ಆದಿಕ್ಕಲ ಹತ್ತು ಗೊತ್ತಿತ್ತು ದತ್ತು ಓ ದಾನೆ ದಾದ ಸ್ಪೆಷಲು ಸೊಬ ಟೀಚರ್ ಲೈಕ್ ಕೊರ್ಲೆ ಪ್ರಕಾಶ್ ಅವ್ರೆ ಇರ್ನ ಅನ್ನೇ ಒಳ್ಳೆಯದು ಅರೇನು ಓಡೆ ಕಡಪುಡ್ದಾರಿ ಇರು ಶೋಭಾ ಶೋಭಾ పోయినా వనసాయిజ శోభనా ಶೋಭಾ ವನಸಾಯಿಜ ವನಿತನಲ್ಲ ವನಸಾಯಿಜ ನಮ್ಮ ಗೀತಾ ಮೇಡಮ್ ಒಲ್ಲೇರು ಕೋಡೆ ಬತ್ತಿತ್ತೇರು ಇಜ್ಜಿ ತುಲ ಕೋಡೆ ಅರ್ಧಡೆ పోయిನಿ ಬಕ್ಕ ಗೀತಾ ಲೆಪ್ಪನ ಗೀತೆ ಇಜ್ಜಿ ಅನ್ನೇ ಬತ್ತಿಜರ ಇಜ್ಜಿ ಬೈಜೆರಿಯೇ ಬಟ್ ಯಾನ್ ಹೈಡ್ ಮಲ್ದಿಜಿ ಓಕೆ ಅವು ಎಂಚ ಪೋಪಿನಿ ಹೈಡ್ ಮಂತಿನಕ್ಲೆಂದು ಎಪ್ಪರೆ ಇತ್ತೆ ರಜತ್ ಸಾರಿ ಕೋಟಿಯನ್ನ ಹೈಡ್ ಮಂತಿರತ ಅವು ಎಂಚ ಪೋಪುನಿ ಒಂಚೂರೇ ಪಂದು ಕೊರ್ಲಗೆ ಇಂಕ ದೆಪ್ಪರೆ ಒಂದಿಜ್ಜಿ ಮಾರೆ ನೆಂಚ ದೆಪ್ಪುನಿ ಅನವೇನು ಎಂಚೂರು ದೆತ್ತು ಕೊರ್ಲಗೆ ಎಂಚ ಮನ್ಪುಲೆ ಅವೇನು ಒತ್ತಿ ಆ ಒಂದು ಇಜ್ಜಿಗೆ ರಿಟರ್ನ್ ಅವು 24 hours ಆಂಡಿಯಾ ನಾನು ಎಲ್ಲನೇ ಓಪನ್ ಆಪಿ ನಾವು ಹೈಡ್ ಪೋಪುಜಿ ಬೋರ್ಡ್ ಬಂದು ಮಂತಿನತ್ತು ಸಾರಿ ಇದಾಯ್ಗ ಸಾರಿ ಕೇನು ಐ ಉಲ್ಟ ಪಾತಿರುನಿ ಐಕ್ ಹೈಡ್ ಮಲ್ತೀನಿ ಐ ದಾದ ಬಂಡೆ ಎಂಕ್ಲ ದಾದನ ಅರ್ಥ ಐಜಿ ಎಂಕ್ ದಾದನ ಬಣ್ಣೆಂದು ದಾದ ಬಂಡೆ ದಾದಂದು ಬಣ್ಣೇನಿ ಯಾನು ಓದುದಿಜ್ಜಿ ಸಮ್ಮ ಒಕ್ಕನೂರು ಅಣ್ಣ ಒಕ್ಕನೂರು ಬರ್ತೀನಿ ಒಕ್ಕನೂಲು ಓಮ ಅವು ಬೇತ ಬರ್ಪುನು ಅರ್ನ ಉಂಡೆ ಎಂಡ ಒಕ್ಕನೂಲ್ದರ್ನ ಅರಿಗೇನು ಬ್ಲೂ ಕೊಡ್ತೇನೆ ಅದಾದ್ರ ಮೆರಿಗೇನು ಕೊಡ್ತು ಜತ ಹೈಡ್ ಯೂಸರ್ ಫ್ರಮ್ ದಿಸ್ ಚಾನೆಲ್ ಮಲ್ದಾರ ಹೈಡ್ ಯೂಸರ್ ಫ್ರಮ್ ಇಜ್ಜಿ ವನಿತಾ ದಾದ ಸ್ಪೆಷಲ್ ಶೋಭಾಗುಲ ಗೊತ್ತುಜ್ಜ ಅಲ್ಲ ಓದಿದ ಜಲ ಅಂದು ಶೋಭಾ ಇನಿ ಬಿಡ್ಲೆ ಎಲ್ಲ ಸರಿ ಆಪುನ ಅಂದದ ಅವು ಗೊತ್ತಿಜ್ಜಿ ಆಗ್ಲ ಗೊತ್ತಿತ್ತಿಜ್ಜಿ ನಿಜವಾದ್ಲ ಗೊತ್ತಿತ್ತಿಜ್ಜಿ
ಯಾನ್ ಪಂಡತ ಗೊತ್ತಿಜ್ಜಂದೇನೆ ಹೈಡ್ ಮಂತೀನಿ ಗೊತ್ತಿತ್ತಿನ ಮನ್ಪುಜ ದಾಯ ಪಂಡ ಹೆಂಗ್ ಗೊತ್ತುಂಡತ ಏರು ದಾದ ಪಂಡದು ಐಕ್ ಓಕೆ ಓಕೆ ಬಾಯ್ ಬಾಯ ಪೂಪುನ ಪ್ರಕಾಶರೇ ದೂರ ಪೋಪುನಿಯೇ ದೂರ ಬಲಿಪುನು ಅವು ನಾನು ಅವರಂದು ಬೊಕ್ಕ ಸರಿ ಆಪುಜ ಅದನ್ನ ಅವರ ಐದು ಮಂದಿ ಬೊಕ್ಕ ಎಲ್ಲ ಬರ್ರಿ ಸಾರಿಕೇನವ ಬಿಯರ್ಜೆ ಐದು ಮಂತಿನಕ್ಕೆ ಸಾರಿ ಗೊತ್ತಿಜ್ಜಂದ ಹೆಂಗೆ ಗೊತ್ತಾನು ಗೊತ್ತಿಜ್ಜಂದ ಸಡನ್ಲಿ ಬಂಡ ಬೇತೆ ಬರತಿಲ್ಲ ಕಾಂಡು ಅಂಚ ಇನಿ ಆಯ್ನ ಆಂಡು ನಾನು ಎಲ್ಲರೂ ದಿಂಚು ಒಂಚೂರು ತೂದ ಹೈಡ್ ಮಬ್ಲೆ ನಿಕ್ಕಲ್ ನಂದು ಆದ ಪ್ರಾಬ್ಲಮ್ ಹೆಂಗೆ ಅರ್ಥ ಆಪುಜಿ ಐಡು ಮಂತಿನೇನು ಆ ರಜ್ಜಿ ಬಂಡೇರು ಅವು ಐಡು ದೆಪ್ಪುಲೆ ಬಂಡೇರು ಅವಿನ ಐಡು ದೆಪ್ಪರ ಆಪುಜತ ಎಂಚ ಅನ್ಪುನು ನೇಮ್ ಮಾಡ್ಲು ಉಲ್ಲೆ ಯಾನು ಪೂ ಪೂಜಾರ್ಮೆ ಪೂಜೆ ಮಲ್ತಂದಿಲ್ಲಾರ ಅಂಚ ಬಿಸಿ ಓಕೆ ಆವಿಯೇ ನೇಮ ಪೊಲೆ ಡೋಜಿ ನೇಮ ಒಯ್ತದೆ ಒಲ್ಪವು ಓಲ್ ಬನ್ನಿ ಇರ ನೇಮ ಓಲು ಶೋಭ ಓಲಯ ದೀಪುಲ ಪೋಯ್ನಾ ರಂಜಿಲ್ಲನಾ ಅಂಡ್ ಚಾ ಬಿಸಿ ಇರ್ನ ಊರ್ದನಾ ಓಕೆ ಓಕೆ ಎಕಡೂರಿ ಬತ್ತಿತ್ತೆಯ ಪೆದಂ ಪಾತಿರಂದು ಗುಲಿಗ ಕೋಲ ಒಂದೇ ಇನಿ ಲಾಸ್ಟಾ ಗುಲಿಗ ಕೋಲ ಇತ್ತೆಯಾನು ಹೈಡ್ ಮಾಡ್ತೀನ ತಪ್ಪ ಓಕೆ ತಪ್ಪಾಯ್ತು ಬಿಡ್ಲ ಅವು ಗೊತ್ತಿಜಂದೆ ಮಂತಿನತ್ತ ಕೊಡೋದಾದ ಬಿಡು ಈ ಟೆನ್ಷನ್ ಅನ್ಪೊಚ್ಚಿ ಓಕೆ ಬಲ ಮಾರಯ್ಯ ಇದಾಗಿ ಇಂಚ ಮನ್ಪುನು ಬಲ ಅಕುಲ್ಲ ಅಂಚನ್ ದಿನಲ್ಲ ಬರ್ಪುಜೇರು ಎನ್ನ ಚಾನಲ್ಗೆ ಈ ಅಂಡ ಕೋಡೆ ಪುರ ಬೈದ ಹೆಲೋ ಭಾರತಿ ಅಕ್ಕ ಹಾಯ್ ಪನಡು ಮನ್ನು ನಾಯಕ್ ಹಾಯ್ ಅಕ್ಕ ಏನು ಸಮಾಚಾರ ಎಲ್ಲ ನಿಮ್ಮದೇ ನೀವು ಹೇಳ್ಬೇಕು ಬಲ ಮಾರಯ್ಯ ನಿಕ್ ಆಂಡತ ಗೊತ್ತ ಬಿಡು ನನ್ನ ಮಲ್ಪೊಚ್ಚಿ ಒಯ್ಲ ಐಡು ಮಂಪರ ಪೋಡ್ಚಿ ಶೋಭಾ ದಾದಯ್ಯ ಗುಡ್ ನೈಟ್ ಹೇಗಿದ್ದೀರಾ ನಾವು ಫೈನ್ ಆಗಿದ್ದೇವೆ ಗುಡ್ ಬಾಯ್ ಈ ಬಾಲ ಮಾರ ಈ ದ್ಯಾಗ ಇಂಚ ಮಲ್ಪ ಗುಲಿಗದ ಪೂಜರ್ಮೆ ಯಾನು ಅಂಚ ಓ ಅಂದೆ ಅಂದು ಸಚ್ಚು ಜೋರುಂಡ ಕೋಲ ಭಾರಿ ಗಮ್ಮತ್ತಿಗೆ ಕೋಲ ಆಯನ್ ಸಚ್ಚು ನಂಜು ಲೆತ್ತಂಬೋಲೆ ಬೋರ್ಮಂಡೇನ್ ಅರವಿಂದ್ ಬೋಳರ್ ಲೆತ್ತಂಬೋಲೆ ಬ್ರೋ ದಾದ ಪ್ರಾಬ್ಲಮ್ ಪಂಡ ಆಯ್ಕೆ ಬೇಜಾರಂಡು ಆಯ್ಕೆ ಮಂತೆ ಆಯ್ಕೆ ಗೊತ್ತಿಜಂದೆ ಮಂತೀನಿ ಯಾಕೆ ಸಾರಿಗೆ ನೀಕು ಉಂಡತ ನೀಕೆ ಸಚ್ಚು ಪುಕ್ಕೇಲೇರು ಮಾತ ಬಾರಿ ಅಡ್ಡೆ ಅಂತೀರ ಓ ಸಚ್ಚು ಬತ್ತೀರಿ ಇಂದ ಪೋಪುನ್ ಬಂಡದ ಶುಭರಾತ್ರಿ ಅಕ್ಕ ಥ್ಯಾಂಕ್ ಯು ಮನು ನಾಯ್ಕ್ ಸಾರಿ ಮನು ನಾಯ್ಕ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ಒಂದು ಲೈಕ್ ಕೊಟ್ಟು ಕುತ್ಕೊಳ್ಳಿ ಸ್ವಲ್ಪ ಹೊತ್ತು ಓಕೆ ಅನ್ನೊನ್ನೆ ಓಂಡು ಓ ಅಜ್ಜರೇ ಅನ್ನೊನ್ನೆ ಒಲೇರು ವನಿತಾ ಬರ್ಪನ ಪುಕ್ಕೆಲೆ ಸಚ್ಚು ಪುಕ್ಕೆಲೆ ಪ್ರವೀಣ್ ಕುಮಾರ್ ಯುವರ್ ಲಿಕ್ ಸೋ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಯಾನು ಒಂಜಿ ಪನ್ಪೆ ಫಸ್ಟ್ ಕಮೆಂಟ್ಸ್ ತೂದು ಬೊಕ್ಕ ಹೈಡ್ ಮಲ್ಪಡ್ ಬೇಜಾರಿಚ್ಚಿ ಅಂದ ಆಯ್ಕೆ ಪಂಡ ಅವು ಆಯ್ಕೆ ಬೇತನೆ ತೋಜಿಲೆ ಕೋಡೆ ವಿಷಯ ಬಂತೇನೆ ಆಯ್ಕ್ ಅವಿನ ಪುರ ಮಂಡಿರ್ ದಿವ್ వచ్చి ಬಿಡ್ಲೆ ಆರ್ಲ ಪುರ್ಪೋಗೆ ಬರ್ಪಿನಿ ಒಕ್ಕನ್ನೋಲು ದಿನೋಲು ಬತ್ತಿಜೇರತ ಶೋಭಾ ನಮ್ಮ ಅವೆಲ್ಲ ತೋಡತ ಲೈಕ್ ಡನ್ ಥ್ಯಾಂಕ್ ಯು ಬಾಯ್ ಅಕ್ಕ ಮಲ್ಕೊಳ್ಳಿ ಬತ್ತಿನಕ್ಲೆ ಮತ್ತ ನೆರ್ಂಡ ಇರೇಗು ವ್ಯೂಸ್ ಕಮ್ಮಿ ಅರೆ ನೆರ್ತಿಜ್ಜಿಯಾ ಖಾಲಿ ಹೈಡು ಮಂತಿನ ಮಾತ್ರ
ಫ್ರಮ್ ಮ್ಯಾಂಗ್ಳೂರು. ಪ್ರಕಾಶ್ ಗುಡ್ ನೈಟ್, ಥ್ಯಾಂಕ್ ಯು. ವನಿತಾ ಗುಡ್ ನೈಟ್, ಓಕೆ ಗುಡ್ ನೈಟ್ చెప్పలే. కోల పోలే కోల. ಪ್ರವೀಣ್ ಕುಮಾರ್, ಆಯ್ನು ಅನ್ಹೈಡ್ ಮಲ್ಪಿ ಆ ಪೂಜೆ ಶೋಭಾ ಆಯ್ತು ತೂಯೆಗೆ ಅನ್ಹೈಡ್ ಮಲ್ಪೆರ ಆ ಒಂದು ಇಜ್ಜಿಗೆ ನೆರ್ನಿ ಗೌಡಗ್ ಅಂಚ ನೆರ್ನಿ ಗೌಡೆ ಒಂಜಿ ಬೆದಂ ಪಾತಿರತ ಗೌಡಗ್ ನೆರ್ನಿ ಅರೆಗತ್ತು. ಭಾರತಕ್ಕ ಗುಡ್ ನೈಟ್. ಆ ಪ್ರಕಾಶ್ ಬಾಯ್ ಬಾಯ್ ಗುಡ್ ನೈಟ್, ಟೇಕ್ ಕೇರ್. ಪ್ರವೀಣ್ ಎಸ್ ನಿಮ್ಮದು ಯಾವ ಊರು ಪ್ರವೀಣ್ ಅವರದು? ಒಕ್ಕನೂರು ಗತ್ತು ಒಕ್ಕನೂರು ನಿರ್ನತ್ತು ಐಟೊಂದು ಗೌಡೆ ಬಂಡದ ಬತ್ತೆ ಗೊತ್ತುನ ಬೇತ ಪಾತೇರೊಂದು ಶೋಭಾ ಯಾ ಪಂಡಿಜೇನ ಆಯ್ನ ಹೈಡ್ ಮಂತೀನಿ ಅವಿಯತ ಶೋಭತ ಹೈಡ್ ಮಂತೀನಿ ಆಯ್ ಕೇಂಡೆ ಬಿಯರ್ಜಿ ಕೋಟೆನ್ ಕೇಂಡೆ ಇತ್ತೆ ಶೋಭಾ ಇಜ್ಜಲ್ಲ ಒಕ್ಕನೂರು ಅದನ್ನ ಮೆಸೇಜ್ ಬಾಡ್ನಿಕ ಆಯ್ನ ಮಂತಿನಿಗೆ. ಕಲಬುರ್ಗಿಯಾ? ಓಕೆ ಓಕೆ ಕಲಬುರ್ಗಿ. ಒಂದು ಲೈಕ್ ಕೊಡಿ ಆಯ್ತಾ. ಯಾನ್ ಐನಿ ಟೈಮ್ ಹೊಟ್ಕೊರ್ನಿ ಈ ಟೈಮ್ ಹೊಡ್ಕೋರ್ನಾ ಆಮೇಲೆ ಈ ಟೈಮ್ ಹೊಡ್ಕೋರ್ನಾ ಆ ಒಕ್ಕನೂರು ಆಂಡ ಒಕ್ಕ ನೂಲು ಹತ್ತಿಯ ಶೋಭಾ ಒಕ್ಕ ನೂರು ದಾದ ಮೆಸೇಜ್ ಬಂತೀನಿ ಹೆಂಗೆ ಆತ ಅಂದ ಜಾಯ್ ಪಂಡೆ ಅವು ಒಕ್ಕ ನೂಲು ಓಮಯ್ಯ ಬರ್ಪುಂಡು ಅವು ಒಕ್ಕ ನೂರು ಇಜ್ಜಿ ಖಾಲಿ ಒಕ್ಕ ನೂರು ಬೈದಿನಿ ಅಂಚ ಆರು ಓಮಯ್ಯ ಪಾಡ್ವೇರು. ವಿಚ್ ಲ್ಯಾಂಗ್ವೇಜ್ ಯು ಆರ್ ಟಾಕಿಂಗ್? ತುಳು, ಮ್ಯಾಂಗ್ಳೂರು ಲ್ಯಾಂಗ್ವೇಜ್ ತುಳು, ಕರ್ನಾಟಕ. ಅವು ಅಜ್ಜಿನ ಸಿದ್ಧಕ್ಲು ಇಜ್ಜಿಂಡ ಅಜ್ಜಿದ ಆಂಡ ಅತ್ತ ಅಂದು ಎಂಕ ಮಂಡೆ ಪೋಂದಿಜ್ಜಿ ಯಾನ್ ಸಾರಿ ಕೇಂಡೆ ಗೊತ್ತಿಜ್ಜಂದ ಮಿಸ್ಟೇಕ್ ಆಯ್ನೆ ಶೋಭಾ ಗೊತ್ತಿತ್ತದ ಏರ್ಲ ಮನ್ಪುಜೇರಿ ಯಾರು ಕೋಡ ಆಡ ವಿಷಯ ಪಂತ ಇಂಚೆಂಚ ಈ ಪೋಯಿ ಬಕ್ಕ ಇಂಚೆಂಚ ಬತ್ತದ ತತ್ತದ ಪಾತೇರ್ದೆ ನಿಖಲ್ ಮಾತ ಇಜ್ಜರ ಐಕಾಯ ಪಂಡೆ ಯಾನ್ ಇನಿ ಬರ್ಪೆ ಇನಿ ಬತ್ತದ ಏರ್ ಮಾತ ನಿಕ್ ದಾದ ಮಾತ ಪನ್ಪೆರಿ ಯಾನ್ ತೂಪೆ ತತ್ತ ಪಾತ ಯಾನ್ ನೆರ್ಪೆ ಸರಿ ಇಟ್ಟು ಬಂಡೆ ಅಂಚ ಒಕ್ಕ ರೂಲ್ ಪಂಡ ಈತ್ನೆಟ ಲೈವ್ ಬತ್ತದ ಅಂಚನ ಮಾತ ತೂತಿಜ್ಜಿ ಡೈಪರ್ ದೇಜೋ ಮಾತ ಗೊತ್ತಿಜ್ಜಿ ಇಂಚ ಯಾನ್ ಪನೊಂದಿತ್ತೆ ಇಂಚೆಂಚ ಬಕ್ಕ ಪಂಡೆ ಯಾನ್ ಆಗ ಅಕ್ಲೆ ನೈಡ್ ಮನ್ಪುಡ್ಚಿ ಆಯ್ ಮಂತ ಆತನಪ್ಪಗ ఆయన మనసులో ಬ್ಯಾಡ್ ಐಡಿ ಪಂಡದು ಎನ್ನದು ಅಂಚ ಐಡ್ ಮಂತಿದ್ದು ಬೊಕ ಗೊತ್ತಿತ್ತದ ಐಡ್ ಮಾಡಿ ಟ್ರೈ ಮಂತೆ ಅವೆನ್ ದೆಪ್ಪರ ಆಪುಜಿ ಅವ ಎಂಚ ದೆಪ್ಪುನುಂದ ಗೊತ್ತಿಜ್ಜಿ. ಸಾರಿ ಶೋಭಾ. ನಾಟ್ ಕರ್ನಾಟಕ, ಆನ್ ಆ್ಯಂಡ್ ಓನ್ಲಿ ತುಳುನಾಡು. ಕರ್ನಾಟಕ ಸೇರ್ನು ಬೋರ್ಮಂಡೆ ತಪ್ಪಲೆ ಕರ್ನಾಟಕ ಸೇರ್ನು ಈ ತಪ್ಪಲೆ ಒಂಜಿ ಆಟಿಗೊರ ಒಂಜಿ ಅಮಾಸೆಗೊರ ಬರ್ಪಿನಿ. ಇಟ್ಸ್ ಓಕೆ, ನೋ ಮೆನ್ಷನ್. ಯುವರ್ ಹೌಸ್ ವೈಫ್ ಮೇಡಮ್? ಎಸ್, ಐ ಆಮ್ ಹೌಸ್ ವೈಫ್. ಯಾನ್ ನನ್ನ ಬರ್ಪುಜಿ ದಾದ ಬೋಡಿ ಇತ್ತನ್ನೆಲ್ಲ ಮಲ್ಪುಲು ಬೊರ್ಚಿ ಮಾರೆ ಆಂಡತ್ತ ಕೂಡ ಹೌದು ಆಯ್ಗಿ ಟೆನ್ಷನ್ ಮನ್ಪುನು ಬಿಡು ಅವಿಟ್ಟೆ ನೇಲೊರ್ಚಿ ಮುಗಿದು ಪೋಂಡತ್ತ ಅವೇನೆ ಮಲ್ಲ ಮನ್ಪೊರ್ಚಿ ಒಕ್ಕ ನೂಲ್ದಾರ್ಲ ಇನಿಯೇ ಬತ್ತೀನಿ ಕೋಡೆ ಮಾತ ಬೈಜಿ ಗುಡ್ ಬಾಯ್. ಏರು ಗುಡ್ ಬಾಯ್ ರಂಜು ಸಚ್ಚುವ ಬೋರ್ಮಂಡನ ತಪ್ಪಲೆ ಜಾತ್ರೆ ಮುಗಿಡ ತಪ್ಪಲೆ ಶೋಭನ ಬರ್ತ್ಡೇ ಎಲ್ಲ ಭಾರತಿ ದಾಲ ಕಾಲ್ ಮಲ್ತು ಎನ್ನಡ ಪನೋಡು ಬೊಕ್ಕ ಉಂಡು ನಿಕ್ ಅವು ಇನಿ ಒಂಜಿ ತಪ್ಪಾದ ಬತ್ತೀನಿ ಮಾರೆಯ. ಊಟ ಆಯ್ತಾ ಮೇಡಮ್? ಇಲ್ಲ ನಾವು ಮಾಡಲಿಲ್ಲ, ಇನ್ನು ಸ್ವಲ್ಪ ಲೇಟ್ ಉಂಟಾಯ್ತಾ. ನಿಮ್ದಾಯ್ತಾ ಊಟ? ಒಂತುಲೇ ನನ್ನ ಎಡ್ಡೆಂಡು ಜಾತ್ರೆಗೆ ಬತ್ತಿಜಿ ಸಚ್ಚು ಶೋಭನ ಬರ್ತ್ಡೇ ಬೇಲೆತ್ತದು ಶೋಭನ ಬರ್ತ್ಡೇ ಯಾಕೆಂದರೆ ನಾನು ಸ್ವಲ್ಪ ಸ್ವಲ್ಪ ಲೈಟಾಗಿ ಫುಡ್ ತಗೊಂಡೆ, ಅದಕ್ಕೆ ಈಗ ಇನ್ನು ಬೇಡ, ಇನ್ನು ಸಾಕು, ಇನ್ನು ನಾಳೆ ಬೆಳಿಗ್ಗೆ ಟಿಫಿನ್ ಮಾಡೋದು. ಈ ದಾದ ಪಂಡರು ಕಾಲ್ ಮಲ್ತದ್ದು ಅವು ಕಾಲ್ ಮಂತದ್ದು ಕೋಡೆ ದಾದ ಪಂಡ ಕೋಡೆ ವರಿ ಬಪ್ಪರ್ ಪಾತಿರೊಂದು ಒಂಜಿ ಐಡಿ ಮಂತ ಬತ್ತಿಜೇನ ಆಯೆ ಈ ಪಂಡ ಹೆಂಗೆ ಮೆಸೇಜ್ ಮಂತದ್ದು ಆಯಂಚ ಅವೇನು ಬಂದಿತ್ತೆ ಐಕ ಆಯ್ ಪಂಡೆ ಯಾನು ಇಂಚ ಪಂಡೆ ಅವು ಆತೆ ಅವೇನು ಐಕಾಯ ಪಂಡ ಯಾ ಬರ್ಪೆ ಅಂಚಂಡ ಐಡಿ ತೂಪೆ ನೇರ್ನ ಪಂಡದೊಂದು ಒಂದೇನು ಐಡಿ ಇಡೇಗೆ ಬುಡ್ಲೆ ಅಂದು ಇಡೆಗೆ ಬಿಡು ಬೊರ್ಚಿ ಬಿಡು ನಾನು ಎಲ್ಲ ಬರ್ಪೇರತ್ತ ಬರ್ಪೇರು ಬಿಡು ಈತ್ನಟ ಯಾನು ಖಾಲಿ ರಡ್ಡು ಮೂಜಿ ಜನನ್ ಪತ್ತೊಂದು ಕುಲ್ದೆ ಶೋಭಾ ಈ ವನಿತಾ ಬಕ್ಕ ಒಂಜಿ ವರ ಬತ್ತದ ಮಂತು ಮೆಸೇಜ್ ಬಕ್ಕ ಆಕುಲ್ ಬತ್ತೀರಿ ಬಕ್ಕ ಏರ್ಲಿ ಇತ್ತಿಜೇರಿ ಅನ್ನ ಚಾನಲ್ ಡಿಕ್ ಗೊತ್ತುಂಡಾತ ಶೋಭಾ.
ನನ್ನ చెప్పుని జగదీష్ జగ్గు చెప్పున ఆవలి మారే బర్పిని చెప్పుని పోపిని గుడ్ నైట్ బాయ్ బాయ్ గుడ్ నైట్ ಗುಡ್ ನೈಟ್ ತಪ್ಪಿ ಹುಟ್ಟಿದಕ್ಕೆ ಹುಟ್ಟು ಹಬ್ಬದ ಶುಭಾಶಯಗಳು ಶೋಭಾ ತಪ್ಪಿ ಹುಟ್ಟಿದಕ್ಕೆ ಹುಟ್ಟುಹಬ್ಬದ ಶುಭಾಶಯಗಳಿಗೆ ಅಡ್ಡಾಡ್ ನೈಸ್ ನೋ ಸ್ಟ್ರಿಂಗ್ ಥ್ಯಾಂಕ್ ಯು ರಜ್ಜು ಸೇ ಐ ಥ್ಯಾಂಕ್ ಯು ಈ ರಜ್ಜೆ ತತ್ತದ ಬಿಟ್ಟಿದ್ದೀವಿ ದಾದ ಪ್ರಾಬ್ಲಮ್ ಇಚ್ಛೆ ರಜ್ಜು ನೋ ಪ್ರಾಬ್ಲಮ್ ಈಸ್ ಸಾಲ್ವ್ಡ್ ದಾದ ಪ್ರಾಬ್ಲಮ್ಗೆ ನಿಗುಲ್ ದಾದ ಮಾರ್ರೆ ಅವಿ ಪಾತಿರ ಬುಡ್ಲೆಕ್ಕ ಓಕೆ ಬುಡಿಯ ಆ ಸಿಪ್ಪುದ ಲೆಕ್ಕ ಮಲ್ಪೆರೆ ಬತ್ತಿರ ಆರಂಚೆ ಲೆಕ್ಕ ಮಂತದೆ ಪೋಯಿನಿ ಮೇಡಮ್ ವಾಟ್ ಈಸ್ ವಾಟ್ಸಪ್ ನಂಬರ್ ಪ್ಲೀಸ್ ಶೇರ್ ಮೀ ಸಾರಿ ಬ್ರೋ ನಾಟ್ ವಾಟ್ಸಪ್ ನೋ ಓನ್ಲಿ ಯೂಟ್ಯೂಬ್ ಯು ಆರ್ ಫ್ರಮ್ ಪ್ರವೀಣ್ ಯು ಆರ್ ಫ್ರಮ್ ಇದನ್ನ ಕೆಬಿತ್ತಂಚಕ್ಕೆ ಭಾರಿ ಪೊರ್ಲು ಉಂಡು ಸೊ ಗುಡ್ ಆಂಡ ಕನ್ನ ಪಾಡ್ಯಾರ ಐತಲ ಒಂಜಿ ತಾಂಡ ಅಂದಿಂಕ್ ಡೌಟು ಕಲಬುರ್ಗಿ ಸಾರಿ ಓಕೆ ಶೋಭಾಕ್ಕ ವೀಡಿಯೋ ತೀಯೆ ಜುಮ್ಕಿ ಶೋಕುಂಡಿಗೆ ನಂದು ಆಡುಡದೆ ಏಕೆ ಪಾಡ್ದಿನಿ ನಾನು ಎಂಕ್ ಕೊರ್ಪುಜಾರ ವಾಟ್ಸಪ್ಪು ನಿಖರ ಕೊರ್ಪುಜಿ ಬಾಯ್ ಪ್ಲೀಸ್ ಮೇಡಮ್ ನೋ ಸರ್ ಸಚ್ಚು ನಂಬರ್ ಕೊರಿಯಾ ಸರ್ ಸಚಿನ್ ನಿಮಗೆ ಕೊಡ್ತಾರೆ ನಂಬರ್ ರಂಜು ಬ್ರೋ ಥ್ಯಾಂಕ್ ಯು ಸಚಿನ್ ನಿನ್ನ ನಂಬರ್ ಕೊರಡ ಪನಿಯಾ ನಿನ್ನ ನಂಬರ್ ಅರೆ ಕೊರು ಪ್ರವೀಣ್ಗೆ ಕೊರಿಯಾ ಕಲಬುರ್ಗಿ ಆತ ಒಂಚೂರು ಕೊರಿಯಾ ನಿನ್ನ ಸಂಬಂಧದ ಕುಲು ಇಕ್ಕ ಕೊರ್ಪುಜಿ ಇಲ್ಲಚ್ಚಿ ತಪಲೈ ಕೊರ್ರೆಜ್ಜಿ ಈ ನಾಯಿ ಬೈತ ಒಯ್ಟಾ ಬತ್ತೆ ಇಂಕ್ ಲೈಕ್ ಕೊರ್ತಾಯಿ ಬತ್ತದು ಹಾಂ ಇರ್ನಾಂಡಲ್ಲ ನಂಬರ್ ಕೊರ್ಲೆ ಯಾನ್ ಕೊರ್ಪುಜಿ ದೊಡ್ಡನ ನಂಬರ್ ಪಾತೆಂದು ಯಾನ್ ದಾದ ಮಲ್ಪುನ ಅವು ದೊಡ್ಡ ಹತ್ತಿಯ ಪ್ರಕಾಶ ಬಂಡ ದೊಡ್ಡ ಹತ್ತು ಸಂಬಂಧದ ನಿನ್ನ ಈಡ್ ಪೋಯ್ಜಾರ ಗೊತ್ತದಕ್ಕಲ್ಲ ಸಾಹಸ ಮುಚ್ಚಿ ಉಪ್ಪಡಿಯ ಒಂಜಿ ಅಡ್ಡ ದಾದ ಒಂದು ಖರ್ಚಿಗೆ ಪಾಡ್ಪಂದುಪ್ಪು ಇದನ್ನ ಮಿತ್ತಾಜ ಯಾಂಬ ಇಚ್ಚಿ ಆಯ್ಕೆ ಎರ್ರ ಬರ್ಪು ಬಗದಾಲತ್ ಎಂಕು ಕೊರ್ಲೆ ನಿಕ್ಕಲ ಕೊರ್ಪುಜಿ ಅಜ್ಜ ಆಡಕ್ಕೆ ಪ್ರಕಾಶ್ ಕೊರ್ಪೆ ನಿಕ್ ಇರು ಏರೆಗ್ಲ ನಂಬರ್ ಕೊರುಚಿ ರೇಗ ಕಿರಿಕಿರಿ ಅಪ್ಪು ಯಾನ್ ಕೊರ್ಪುನೆ ಇಜ್ಜಿ ಜಗದೀಶ್ ಎಂಕ್ ಬೋರ್ಡರ್ಲ ಬುಡ್ಚಿ ಅಜ್ಜಿ ಐಡಿಡಿತ್ತಿನ ಬಲೆ ಅಜ್ಜಿ ಮಂತಿನೆಕ್ ಸಾರಿ ನಾನು ಅಂಚ ಮನ್ಪುಜಿ ಎಲ್ಲರದು ಬೊಕ್ಕ ಆರೆನ್ ಲೆಪ್ಪಲಿ ಒಕ್ಕನ ಉಂದರೇನು ಪಾತೆರ್ದು ಸರಿ ಮನ್ಪುಗ ಕುಲ್ದು ದಾದನ ಮಿಸ್ಟಿಕಾಂಡು ಒಂಜಿ ಎಲ್ಯ ಮಿಸ್ಟಿಕಾಂಡು ಲೈಕ್ ಒಂದು ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಜಗದೀಶ್ ಒಂದು ಲೈಕ್ ಕೊರ್ಲೆ ಸಚ್ಚು ಲೈಕ್ ಕೊರಿಯ ಓ ಬೋರ್ಮಂಡೆ ಗಂಟೆದು ಬೇಗ ತೆಪ್ಪು ಅಜ್ಜಿ ಐಡಿತ್ತಿನ ಬಲೆ ತಪ್ಪಾಡು ಸಾರಿಗೆ ಏನೊಂದಿಲ್ಲೇರು ಲೈಕ್ ಪ್ರವೀಣ್ ಸಚಿನ್ ನಂಬರ್ ಕೊಡ್ತಾರೆ ಆಯ್ತಾ ರಂಜು ಕೊರಿಯ ನಂಬರ್ ರಂಜು ನಂಬರ್ ಕೊರು ಇದು ವಾ ಒಂಜಿ ಕಾಮಿಡಿ ಇದು ಬಿಗ್ ಬಾಸ್ ಕಾಮಿಡಿ ಗಿಲ್ಲಿಯೇ ಯಾನಷ್ಟು ವರ್ಷ ಪೋಪಿ ಬಿಗ್ ಬಾಸ್ ಯಾನ್ ಪೋಪೆ ಅವೆ ಎನ್ನ ಕಡಪುರ್ಲೆ ಮಾರ್ರೆ ಆ ಬೋರ್ಮಂಡೆ ಮೇಡಮ್ ಬೇಡ ನೀವು ಕೊಡಿ ನನ್ನ ಹತ್ರ ನಂಬರ್ ಇಲ್ಲಾದ್ರೆ ನಾವು ಹೇಗೆ ಕೊಡೋದು ಮಾರೇರಿ ನನಗೆ ಯೂಟ್ಯೂಬ್ ಮಾತ್ರ ವಾಟ್ಸಪ್ ಎಂತಂತಾನೆ ಗೊತ್ತಿಲ್ಲ ನಮಗೆ ವಾಟ್ಸಪ್ ಅಂದರೆ ಎಂತ
ಓಕೆ ಮೇಡಮ್. ಸಾರಿ ಆಯಿತಾ, ನಾವು ನಂಬರೆಲ್ಲ ಕೊಡಲಿಕ್ಕೆ ಆಗೋದಿಲ್ಲ, ನಾವು ಕೊಡುವುದಿಲ್ಲ. ಸ್ವಲ್ಪ ನಾವು ಒಮ್ಮೆ ಹೇಳಿದರೆ ನೀವು ಅರ್ಥ ಮಾಡ್ಕೋಬೇಕು, ಹೌದು ಕೊಡಲಿಕ್ಕೆ ಆಗೋದಿಲ್ಲ ಅಂತೇಳಿ. ಇರು ಬಿಗ್ ಬಾಸ್ಗೆ ಪೋಡ ನಾಯಿ ಆಯ್ತು ದೀಲೆ ಮುಸುಡ್ಗು ಓ ಅಂಚ ತಯಾನ ಆವಾ ಬಿಡು ನೀ ಕಾಪುಡ ಮೇಲೆ ತಪ್ಪು ಬೇರೆ ಸಾವು ಯೋಗಿಸಿ ನರಕದೆ. Kamalakshu, I say thank you. You have face. No. No Facebook, no Instagram, no WhatsApp, only YouTube. Kamalakshu, hi. ಅಲ್ಲ ಲೆತ್ತಪೋ ಪುರಾಣ ಏ ಸಚ್ಚು ಆ ಬೋರ್ ಮನೆ ಮೇಲೆ ಲೆತ್ತಪೋಯ ಸಂಬಂಧದ ಏನು ಏರಿಯ ಮಾರ ಸಾವಾಯನಿ ಮೀನೊಂಜಿ ಐಡು ಮನ್ಪಿಲೆ ಏರಾಂಡಲ ಎಡ್ಡೆಡ್ಡೆ ಅಂತಿನಕ್ಲೆ ಐಡು ಮಂಪ್ನೇಕ್ ಈ ನಾಟನಾಕ್ಲೇನ ಐಡು ಮಂಪ್ಲೆ ಮಾರ ದಾಯ ಎಂಕ್ ಶೋಭಾ ಇಜ್ಜನ ಪೋಯಿನಿಯ ರಂಜು ತೂಲಗೆ ಅವರ ಇಂಬೆ ಓರಿ ಮಾರ್ಲೆ ಆಯ್ನ ರಿಪೋರ್ಟ್ ಮನ್ಪು ಶೋಭಾ ಒಂಚೂರು ಅಯ್ಯ ಒಂಜಿ ಎತ್ತೆ ನಾಚಿಗೆ ಮಾನ ಮರೆಜ್ಜಲ್ನಕ ಬರ್ಪಿ ಕರ್ಮ ಅವ ತೂಲಗೆ ಆಯ್ದಾದಯ ತೂಲೆಯ ರಂಜು ಹೆಂಗ್ ಡೌಟ್ ಕೋಡೆ ಗೀತಕ್ಕಂತ ಬುಡ್ತು ಪೋಯಿನಿ ಟ್ರೆಷರ್ ಬರ್ತದು ಆಲೆ ಉಪ್ಪಲ್ತ ಕೂರಂತೆ ನಂದು ಇಡ ಬತ್ತ ಬುಡ್ನಿ She don't have any Facebook, Insta, okay? Why are you asking her number in love? You don't date mantal. Dettal. ಈರು ಒಲ್ಪದ್ದಾರಿಯೇ ಮೇಡಮ್ ಯಾನು ಕುಡ್ಲದಾರಿಯೇ ಜಗದೀಶರೇ ಯಾನ್ ಕುಡ್ಲದಾರ್ ಎಂಕಲ್ ಕುಡ್ಲ ಇರ್ನ ಓಲೂರು ದೇ ಕಲಬುರ್ಗಿ ದೂರಂಡ ಶೋಭಾ ಕಲಬುರ್ಗಿ ದೂರಂಡ ನನ್ನ ಮೊಬೈಲ್ದ ಕವರ್ದು ಜಪ್ಪು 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 ಜಪ್ಪುದಾರ್ ಸುರತ್ಕಲ್ದ ಕೈತಾಲ್ ಆಲ್ ಇಂಗ್ಲೀಷ್ ತುಲ ನೀ ಗೀತ ಅಲ್ಲ ಓದರೆ ಗೊತ್ತಲ್ಲ ಬರೋರೆ ಗೊತ್ತಲ್ಲ ಯೋಗೀಶನ್. She don't have any Facebook, Insta. Why are you asking her number in live? Don't have common sense. Common sense. ಆಯ್ತು ಲಯ್ಯ ಇಂಡಿಯನ್ ವೈರಸ್ಗೆ ಆಯ್ ನಮ್ಮಿನ ಇಂಡಿಯನ್ ವೈರಸ್ ಯಾವ ಮೊಬೈಲ್ ಮೇಡಮ್ ನಿಂದು ನಮ್ಮದು ಎಂತ ಇದು 12,000 ಮೊಬೈಲ್ ಮಾರ್ರೆ ಇದು ಎಂತ ನನಗೆ ಯೂಟ್ಯೂಬ್ ಮಾಡಲಿಕ್ಕೆ ಮಾತ್ರ ಮತ್ತೆ ಯಾವುದಕ್ಕೆ ಆಗೋದಿಲ್ಲ ಅದು ವೇಸ್ಟು 10,000 12,000 ಮೊಬೈಲ್ ಎಷ್ಟು ಬರ್ತದೆ ನಮ್ಮದು ರೆಡ್ಮಿ ಜಪ್ಪಿನ ಮಗರಿಯೇ ಮೇಡಮ್ ಆಯ್ತು ಜಪ್ಪು ಜಪ್ಪುಂದುಂಡು ಜಪ್ಪು ಅದು ರೆಡ್ಮಿ ಇದು ಅದರ ಕವರು. ಹೌದಾ ಮೇಡಮ್ ಹೌದು ಸರ್. ಶೋಭಾ ಲೆಜ್ಜಿವನಿ ತಲೆಜ್ಜಿ ಹೋಯ್ನಿ ಶೋಭಾ ಶೋಭಾ ಐನೊಂದು ಐಡ್ ಮನ್ ಪ್ರಿಯ ನಿಮ್ಮ ಸ್ಮೈಲ್ ಸೂಪರ್ ರೀ. ಹೌದಾ ಥ್ಯಾಂಕ್ ಯು. ಹಾಯ್ ಮೇಡಮ್ ಹಾಯ್ ಇರೇನು ತೂನಗ ನಂದಿನಿ ಡೈರಿದ ಶಾಪ್ದ ಮೇಡಮ್ ಉಲ್ಲೇರು ಸೇಮ್ ಎನ್ನಲಕ್ಕನುಲ್ಲಿರಿ ಒಲ್ಪಯೇ ನಂದಿನಿ ಮೇಡಮ್ದ ಕೊತ್ತಿಜಿ ಬಾರ್ರೆ ಅಪ್ಪೊತ್ತಿಜಿ
ರಾಜಪ್ಪ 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 ಅತ ರಾಜಪ್ಪ ತಾ ಓ ಶೋಭಾ ಏರಿ ನಂದಿನಿ ಸರ್ చెప్పిన మొగరుడు మేడ యాన అల్పెజ్జి యానించి కుడ్డడిప్పును సురేష్ హాయ్ బ్యూటిఫుల్ స్మైల్ ಥ್ಯಾಂಕ್ ಯು ಈ ತಿತ್ತನಯ್ಯ ಮಾರೆ ನನ್ನ ఇదెంతూనగా మోయిని మూవీ కులెంతిలక అప్పుడు నాయకే పదంటే దీపే కొత్తుడా హాయిగా మరలు ఇప్పటి పాత రెడ్డి సచ్చు తూలయ్యా శోభ అందವಾದ ಮೇಡಮ್ಗೆ అందವಾದ ನನ್ನ ಫಸ್ಟ್ ಲೈಕ್ 16 ಭದ್ರಾವತಿಯಿಂದ ಓ ನೀವು ಭದ್ರಾವತಿಯಾ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಆಯಿತಾ 16 ಓಕೆ ಥ್ಯಾಂಕ್ ಯು సచ్చుకు సరి నేరు ఉంచురు అది తూల పనుపు ఇంక ನಾನು ನಂದಿನಿ ಬೆಂಗಳೂರು ಬಂದೀನಿ ಸೋಮ ಅತ್ಯ ಕುಲೆ ಆರು ನಿನ್ನ ಕುಲೆಗೆ ನಿಕ್ಕ ನಂಜಿ ಅವ ಒಂತೆ ನಿಕ್ಕ ನಂಜೆ ಇಕ್ಕ ನಂಜೆಲಿ ఈ ఒక ఎడ్డు పనుపు నత్తు నీకు నంజి జాస్తి ఆయన ఏర్ల పనుపు చేరత పొర్లు పండదు వనిత ఇచ్చాలు మదిమేకు తయారు అవుందిಲ್ಲ ಎಂಗೇಜ್ಮೆಂಟ್ಗೆ ತಯಾರು ಮಂತಂದಿಲ್ಲ ನವ್ವೆ ಸಬ್ಸ್ಕ್ರೈಬ್ ಆಗಿ ಆಯ್ತಾ ಸಬ್ ಮಾಡಿ ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ ವಿಡಿಯೋ ನೋಡಿ ಚಾನಲ್ಗೆ ಹೋಗಿ ಆಯಿತಾ ಊಟ ಮಾಡಿ ಮೇಡಮ್ ಟೈಮ್ ಆಗಿದ್ದೀರಿ ಇಲ್ಲ ಬೇಡ ನಾನು ಅಂದರೆ ಜ್ಯೂಸ್ ಕುಡಿದೆ ಸ್ವಲ್ಪ ಹಾಗೆ ಊಟ ಬೇಡ ಸ್ವಲ್ಪ ಡಯಟ್ ಈರು ನಂದಿನಿ ಸಾಂಗ್ ಪನ್ನಾಗ ಮುಗಿರದ ಶಾಪ್ದ ಮೇಡಮ್ ಲಕ್ಕ ನೀವು ಓ ದೇವಾ ನಾ ಮುಗೇರು ನಂಜರು ಬುಡ್ಲೆ ಮಾರಬಿದಾಯಿ ಆ ಮುಗೇರನ್ನ ಪತ್ತ ವಚ್ಚೀರು ಯಾಕ್ರಿ ಡಯಟಿಂಗ್ ಮಾಡ್ತಿದ್ದೇನೆ ರೀ ನನಗೆ ಬೇಡ ಸ್ವಲ್ಪ ಊಟ ಎಲ್ಲ ರಾತ್ರಿ ಮಾಡೋದಿಲ್ಲ ಸ್ವಲ್ಪ ಹೀಗೇನೆ ಬೇಡ ಅಂತೇಳಿ ನಾನೊಂದು ಜ್ಯೂಸ್ ಕುಡಿತೀನಿ ಸಾಯಂಕಾಲ ಅಷ್ಟೇ ಅಭಿಷೇಕ್ ಕರ್ನಾಟಕ ಜೈ ಹಾಯ್ ಗುಡ್ ಜೈ ಕರ್ನಾಟಕ ಒಂದು ಹೊಲ್ತಿರ್ದು ಬರ್ತೀನಿ ಕರ್ನಾಟಕ ಅಭಿಷೇಕ್ ಒಂಜಿ ಲೈಕ್ ಕೊರ್ಲೇವೆ ಹೊಲ್ತ ಊರು ಹೋಲು ಅಭಿಷೇಕ್ನ ಊರು ಅಲ್ಪ ಯಾರನೇ ಎಲ್ಲ ಪೋಯವ ಬಿಗ್ ಬಾಸ್ಗೆ ನೀನು ಡ್ರಮ್ಮು ಮುರ್ಕ ದೀಪೆ ಡ್ರಮ್ಮು ಮುರ್ಕ ದಕ್ಕುವ ನೀನು ಸತ್ಯ ಇದು ಅಲ್ಪದಾರು ಪಂದು ಪನ್ಪುಜರಿಯೇ ಮೇಡ ಏ ಕುಡ್ಲ ಅದ ಗಿಲ್ಲಿ ಟ್ರ್ಯಾಪ್ ಕಿಂಗ್ ಕುಡ್ಲ ಗೊತ್ತುಂಡೆ ಕುಡ್ಲದವರು ಗೊತ್ತುಂಡೆ ಕುಡ್ಲ ಇಂಕಲ್ಲ ಕರ್ನಾಟಕ ಮ್ಯಾಂಗ್ಳೂರು ತುಳುನಾಡು ಯಾವ ಸಿಟಿ ಮೇಡಮ್ ನಿಮ್ಮದು ಮಂಗಳೂರು ಸಿಟಿ ಮಂಗಳೂರು ಅಂತ ಅಂದರೆ ಅಲ್ಲಿ ಎಲ್ಲ ಉಂಟು ನಿಮಗೆ ಸ್ಟೇಟ್ ಬ್ಯಾಂಕ್ ಮತ್ತು ಇಲ್ಲಿ ಈ ಕಡೆ ಬಂದರೆ ರೆಡಿ ಕೋಶನ್ ಲಾಲ್ಬಾಗ್ ಲೇಡೀಲು ಮತ್ತು ಎಲ್ಲ ಉಂಟು ಯಾನ್ ಸಿಟಿ ಓಪನ್ ಮಾತ ಪೋಯಿನ ಮಾರೆ ಅನ್ಬುದು ಕುಡ್ಲ ಒಂದು ಕುಡ್ಲದ ಊರು ತರಿಚ ಎಂಕುಲು ಇಂಚಿ ಬೈಕಂ ಪಡಿದಂಚಿ ಗಿಲ್ಲಿ ನಟ ಬಿಗ್ ಬಾಸ್ ವಿನ್ನರ್ ಎಸ್ ಕಂಗ್ರ್ಯಾಚುಲೇಷನ್ ಗಿಲ್ಲಿಗೆ ಯಾಕೆಂದರೆ ನಿಮಗೆ ತುಂಬ ಖುಷಿ ಗಿಲ್ಲಿ ಮತ್ತು ರಕ್ಷಿತಾ ರನ್ನರ್ ಅಪ್ ಆದ್ಲು ಅದು ಕೂಡ ಖುಷಿ ಆಯಿತು ಗಿಲ್ಲಿ ನಟ ವಿನ್ ಆದರು ತುಂಬ ಖುಷಿ ಆಯಿತು ಲೋಕಲ್ ಮ್ಯಾಂಗ್ಳೂರ್ನಾ ಮಂಗಳೂರು ನಮ್ಮದೇ ಶಿವಲಿಂಗ್
ಹಾಯ್. ಹೌದು ಮೇಡಮ್, ಹೌದು. ಒಂದು ಮಂಗಳೂರು, ಒಂದು ಮಂಡ್ಯ. ಒಂದು ಮಂಗಳೂರು, ಒಂದು ಮಂಡ್ಯ. ಬೈಕಂಪಾಡಿಡು ಅಲ್ಪ ಇಂಡಸ್ಟ್ರಿ ಏರಿಯಾ ಅತ್ತತ್ತು ಬೈಕಂಪಾಡಿದು ಬಕಲ ಇಂಚಿ ಬರೋಡಿ ಯಾನ್ ಇತ್ತೆ ಪಣದು ಬಂಡ ಅಡ್ರೆಸ್ ಮತ್ತೆ ಪಂಡ ನೆಟ್ಟು ಐಕೆ ಯಾನ್ ಕುಡ್ಲ ಬಂಪುನು ಕುಡ್ಲದಾಲೆ ಯಾನು ಅಲ್ಪನೆ ಇಪ್ಪುನಂತೆ ಎಂಕುಲು ಅಂಚ ಶಿವಲಿಂಗ ಏ ಮೋಲ್ ಪೋಯಿನ ಶೋಭಾ ವನಿತಾ ಇಂಚ ಮನ್ಪೇರ ಅಲ್ಲೇ ಬನ್ಪುನು ಬಲ್ಲೆ ಬಂಡದು ಇತ್ತೆ ಬರ್ಪುಜಿ ನಾನು ಶೋಭಲ ವನಿತಾ ನಿಜನ ಬರ್ಪುಜಿ. ಮಂಡ್ಯ ಒಂದು ಒಂದು ಯಾಕ್ರಿ ಮಂಡ್ಯ ಗಿಲ್ಲಿ ಬಂದರು, ಮಂಗಳೂರು ರಕ್ಷಿತಾ ಬಂದರು. ಇಬ್ಬರು ಒಳ್ಳೆ ಆಟ ಆಡಿದ್ದಾರೆ, ನನಗಿಷ್ಟ. ಗುಣಾಕರ್ ಕೇರಳ ಹಾಯ್ ಅಕ್ಕ ಇಂಚ ಉಳ್ಳರು ಆಂಡಿ ಒನಸು ಯಾನು ಹುಷಾರಿಲ್ಲ ಬೊಕ್ಕ ಯಾನು ಒನಸು ಮಂತು ತಿಸಿ ಮರ್ಪುಜಿ ಇಂಕ ಕಜಿಪ್ಪು ಲತ್ತನ್ ಬಿತ್ತಲ ಟೊಮೆಟೊಲ ಬೊಕ್ಕ ಬೀಟ್ರೂಟು ಉಪ್ಪು ಕರಿ ಮಂತೆ ತರಕಾರಿ ಆತಿ ಎಂಜ. ಹೌದಾ ಮೇಡಮ್, ಹೌದು. ಓ ಮಾಮಿ ಇತ್ತೆ ಬತ್ತಿನ ಡಿಯಾಕ್ಸ್ ಶೋಭಲ ವನಿತಲ ಪೋಯಿನಿ ಲೆತ್ತದೆ ನಾನು ತೂಲಾಗೆ ಶೋಭಾ ಅಂಚ ಮಂಪರ ಬಲ್ಲಿ ಒಂಜಿ ಲೈಕ್ ಕೊರಿಯಾ ಶೋ. எங்களுக்கு தமிழ் தெரியாது, ಕನ್ನಡ, ತುಳು, ಹಿಂದಿ അത്ര. നിങ്ങൾ തമിഴാ? മനസ്സിലാവും പാത്തര ಬರ್ಪುಜಿ ಸಚ್ಚ ಬರೋಡೆ എനിക്ക്. നിങ്ങൾക്ക് தெரியுமா தமிழ்? ಶೋಭಾ ಇಪ್ಪ ಜಸ್ಟ್ ಕೇನಿನಿ ದೇವರೇ ಕೇನಿನಿಯಾ ಇರಗಿ ಏನಂತೂ ನಾಗ ಮಲಯಾಳದಲ್ಲಕ ತೋಜುನ ನಿಮ್ಮ ನೋಸ್ ರಿಂಗ್ ಸೂಪರ್ ಮೇಡಮ್, ಎಷ್ಟು ನೋಡಿದರೆ ನೋಡಬೇಕು ಅನ್ನಿಸ್ತದೆ. ಹೌದಾ, ಒಳ್ಳೇದಾಯಿತು. ನಮ್ಮ ಮಂಗಳೂರಿನಲ್ಲಿ ತುಳುನಾಡಿನಲ್ಲಿ ಇದು ಬೇಕು ಆಯ್ತಾ. ತಮಿಳ್ தெரியுமா? ஓகே. சாப்பிடியா ஜெகதீஷ்? ಸಾಪಿಡಿಯಾ? ಮಲಯಾಳಂ ಬೇತೆ, ತಮಿಳ್ ಬೇತೆ, ಓಕೆನಾ ದೇವರೇ? ಮಲಯಾಳಂ ಬೇತೆ ಅಂದು ತಮಿಳ ಬೇತೆ ಗೊತ್ತಾನು. ಮಲಯಾಳ ಕೇರಳ, ತಮಿಳು ತಮಿಳ್ನಾಡು. ಐಕಿಕೆ ನೀ ಸಾಪಿಡಿಯಾ? ಎನ್ನ ಕೊಲಂಬು ಆತೆ ಬರ್ಪುಡವೆ ನನ್ನ ಜಾಸ್ತಿ ಮಾತ ಪಾತೆ ರೋಡ್ಸಿ. ಹಾಂ ಸಾಪಿಟೆ. ಕೊಲಂಬ ಎನ್ನ ಕೊಲಂಬು. ಥ್ಯಾಂಕ್ ಯು. ನನಗೆ ಸಬ್ ಮಾಡಿ ಆಯಿತಾ ಎಲ್ಲರೂ? ಸಬ್ ಮಾಡಿ, ನಂದು ಶಾರ್ಟ್ ವಿಡಿಯೋ ನೋಡಿ, ಲಾಂಗ್ ವಿಡಿಯೋ ನೋಡಿ, ಮತ್ತು ಕಮೆಂಟ್ ಮಾಡಿ. ತರತಮಾಸೆಯೇ ಇಂದಿಕ ಜಿಪ್ಪು ಓ ಏರ್ನ ತರತಮಾಸೆ ಹರೀಶಾನಿಧಿ ಹಾಯ್ ಅಕ್ಕ ಇಂಚೊಲ್ಲರು ಯಾನ್ ಸೌಖ್ಯ ನಿಖಿಲ್ ಎಂಚೊಲ್ಲರು ಒನಸಾಂಡ ನಿಕಲ್ಲ ಪ್ರಶಾಂತಿ ಹಾಯ್. ఎరుతనా ఇవి ఏడుద ತರ ಯಾನು ಎರುತ ತಾನೆ ನಾನು ಅಂದಿದ್ದೆ. ಶೋಭಾ ಗುಡ್ ನೈಟ್. ಇಂಚ ಮನ್ಪರ ಬರಲಿ ಶೋಭಾ. ಊಟ ಆಯ್ತೇನಕ್ಕ? ಇಲ್ಲ, ನಂದು ಊಟ ಆಗಲಿಲ್ಲ, ಇನ್ನಾಗಬೇಕಷ್ಟೇ. ನಿಮ್ದೆಲ್ಲ ಊಟ ಆಯ್ತಾ? ಪ್ರಶಾಂತ್ ಅವರ ಊಟ ಆಯ್ತಾ? ಹರೀಶ್ ಒನಸಾಂಡ ಎಂಚೊಲ್ಲರು ಶೋಭಾ ವನಿತ ಮಾತ ಪೂಯಿನಿ ಲಾಸ್ಟ್ ಮುಟ್ಟ ಉಪ್ಪು ಜರಿ ಇಲ್ಲ ಏನನ್ನು ಬಿಡ್ದು ಪೋಪುನು ಮಾರೆ ಉಪ್ಪು ಬನ್ಪುನು ಬಕ್ಕ ಇಜ್ಜಲ್ ಶೋಭಾ ಎನ್ನ ಬೆಲೆ ಎಲ್ಲ ಬೆಲೆ. ಇಲ್ಲಿ ಒಳ್ಳೆ ಕಮೆಂಟ್ಸ್ ಹಾಕಿ.
ಒಳ್ಳೊಳ್ಳೆ ಕಮೆಂಟ್ಸ್ ಇದೆ, ಬ್ಯಾಡ್ ಇಲ್ಲ, ಆದರೆ ನೀನು ಇಲ್ಲಲ್ಲ, ನೀನು ಹೋಗುದಲ್ಲ, ನೀನು ಎಲ್ಲಿಗೆ ಹೋಗುದು? ಸ್ವಲ್ಪ ನಿಲ್ಲು, ಹೋಗಬೇಡ. ಇದು ಯಾರ್ದು ಹೈಡಲ್ಲಿ ಬರ್ತದೆ? ಊರಿದಕ್ಕಲು உங்களுக்கு வேணுமா? ಬೇಡ ಬೇಡ. ಆಯ್ತಕ್ಕ, ಊಟನಾ? ಇಲ್ಲ, ಇನ್ನಾಗಬೇಕಷ್ಟೇ. ಲಾಸ್ಟ್ ಮಿಠಾಯಿ ಪುಜೇರು ಪನ್ಪರ್ ಬೊಕ್ಕ ಯಾನು ಕುಲ್ಲೇನಾ ಎಕ್ಕರ್ದಿನ ಚಿಲ್ಲ ತೊಂದಿಲ್ಲ ಶೋಭಾ ವನಿತ ವನಿತ ಮೊಗಲು ಬರ್ಪನೇ ಇಜ್ಜಿ ಉಳ್ಳೆಗೆ ಹಾಲುಲ್ಲ ಎಂಕುಲ್ಗೆ ಏನಾಗೋ ವನಿತ ಯಾನುಲ್ಲೆ. ನೀವು ಬಿಗ್ ಬಾಸ್ ಹೋಗಿ ಮೇಡಮ್, ನಾನು ಹೋಗ್ತೇನೆ, ಕರೆದ್ರೆ ಹೋಗ್ತೇನೆ ಆಯಿತಾ. ಬಿಗ್ ಬಾಸ್ಗೆ ಹೋಗ್ಬೇಕಂತ ಇದ್ದೇನೆ, ನೋಡಬೇಕು ಇನ್ನು. ನಾನು ಹೋದರೆ ಅವರು ಶೋಭನವರೆಲ್ಲ ಕರ್ಕೊಂಡು ಹೋಗ್ತೇನೆ. ಶೋಭಾ ಮತ್ತು ವನಿತ ಬರಬೇಕು ನನ್ನ ಜೊತೆ ಬಿಗ್ ಬಾಸಿಗೆ, ಇಲ್ಲದ್ರೆ ಹೋಗೋದಿಲ್ಲ. ಅಲ್ಲಿ ಸಚಿನ್ ಅಂತ ಇದ್ದಾನೆ, ಅವನು ಸಹ ಬರಬೇಕು, ಅವನು ಸಹ ಬಂದರೆ ಮಾತ್ರ ಹೋಗೋದು ಬಿಗ್ ಬಾಸಿಗೆ, ಇಲ್ಲದ್ರೆ ಹೋಗ್ಲಿಕ್ಕಿಲ್ಲ. ಶೋಭಾ ನೀನು ಬಂದರೆ ಮಾತ್ರ ಆಯ್ತಾ ನಾನು ಹೋಗೋದು ಬಿಗ್ ಬಾಸಿಗೆ. ಹೌದಾ ರೀ? ಒನಸ ಅದು ಬಟ್ಟಲ್ ದೆಕ್ಕೊಡ್ಚ ಕಾಂಡ ದೆಕ್ಕದ ಯಾನ್ ದೆಕ್ಕುವೆ ಅದಿಲ್ಲ ಯಾನ್ ದೆಕ್ಕುವೆ ಎಲ್ಲ ಪಾರ್ಟಿ ಕೊರಡವ ಶೋಭಾ ಹೆಂಗ ಗೊತ್ತಿಜ್ಜಿ ಈ ಫಸ್ಟ್ ಟೈಮ್ ನಿನ್ನ ಬರ್ತ್ಡೇ ಹ್ಯಾಪಿನಿ ಯಾನ್ಲ ಬರ್ಪೇವೆ ಈ ಬಿಗ್ ಬಾಸ್ಗೆ ಆವಿಯ ಬಲ್ಲೆ ಬಲ್ಲೆ ಪೊಯ್ ನಮ್ಮ ಈ ಸರ್ತಿ ಕುಡ್ಲದಕ್ಲಿ ಪೊಯ್ಯವೆ ಟೀಮು ಆಗ್ಲಿನ ಸೋಪಾಗ ಈ ಸರ್ತಿ ಫುಲ್ ಕುಡ್ಲದಕ್ಲೇನೆ ಬಾಡಾಕಲು ನಮ್ಮ ರೈಸ್ಗ ಈ ಸರ್ತಿ ಯಾನ್ ಅಶ್ವಿನಿ ಅವೇ ಕಾಂಡೆ ಮುಟ್ಟ ದೀಂಡ ಮುಲು ಬಿರಿಕು ಊರು ಯಾನ್ ದೆಕ್ಕು ಇದಿಲ್ಲ ಕಾಂಡೆ ಮುಟ್ಟದಿ ಹೋಯ್ತು ಬಕ್ಕ ಮಟ್ಟದಿಲ್ಲ ಯಾನ್ ದೆಕ್ಕು 10 ಗಂಟೆ ಲೈವ್ ಮುಗಿ ಕೂಡಲೇಯಾಂಬತ್ತೆಕ್ಕು ಟೆನ್ಷನ್ ಪಚ್ಚಿ ಅಲ್ಲ ಬಿಗ್ ಬಾಸ್ ಪೋಯರ ಜನಲೇರಿಯಾ ರಕ್ಷಿತಾ ರನ್ನರ್ ಅಪ್ ಏತ್ ಖುಷಿ ಆಪುಂಡು ಎಂಗು ಮಸ್ತ್ ಆಲ್ ರನ್ನರ್ ಅಪ್ ಆಯ್ನು ಯಾನ್ ವಿನ್ನಾತಿಲ ಕನೆ ಉಳ್ಳೆ ಮಾರ್ರೆ ಯಾನೊಂಜಿ ಏತ್ ಸರ್ತಿ ಓಟ್ ಪಾಡ್ದೆ ಯಾನ್ ಇಲ್ಲದಿ ಕಲರ್ ದೆತ್ತದು ಓಟ್ ಪಾಡ್ದೆ ಎಂಗ್ ಮಸ್ತ್ ಖುಷಿ ಆಲ್ ವಿನ್ನಾತಿರದ ನಾವು ಯಾನೇ ವಿನ್ನಾದ್ ಬೈದಿಲ ಕಾತನೆ ಎಂಕ್ ಆತೊಂಜಿ ಖುಷಿ ಮಸ್ತ್ ಇಷ್ಟ ಕುಡ್ಲದಕ್ಲದೆ ಅಂಚ ಯಾನು ಗಿಲ್ಲಿ ಅವೆ ಇರು ಅಶ್ವಿನಿ ಚಲವದಿ ಚಲವದಿ ಅವು ಬಿಡ್ಲೆ ಅವು ಬಿಡ್ಲ ಎಲ್ಲ ಪಾರ್ಟಿ ಕೊರ್ಪಿನ ತುಲ ಅತ್ತ ಪಾರ್ಟಿ ಅಲ್ಲಿ ಹೆಂಗೆ ಕೊರ್ವಲ್ಲ ಇವಲ್ಲ ಬಿಗ್ ಬಾಸ್ ಅಯ್ಯಾಡು ಅವು ಅವು ಮುಗಿಂಡಿಗೆ ಗಿಲ್ಲಿ ಒಂತೆ ರಕ್ಷಿತ ಒಂತೆ ಕೊರುವೇರು ಕೇಳಿ ಆ ಸತ್ಯ ರಕ್ಷಿತ ಕೊರುವ ಗಿಲ್ಲಿಲ ಕೊರುವೆ ದಯ ಪಂಡ ಕಲ ಮನಸ್ಸು ಅಂಚ ಉಂಡು ರಡ್ಡು ಜಂತಲ ಒಂಜಿ ಬಾಲದಲಕ ಮನಸ್ಸು ಬಾಲದಲಕ ಮನಸ್ಸು ರಡ್ಡು ಜಂತಲ ಅಂಚ ಕಲ ಎಡ್ಡೆ ಆಪುಂಡು ನಮ್ಮ ಒಂಜಿ ಕುಡ್ಲಾಗ ಒಂಜಿ ಪುದರದಯ ನಮನ ನನ್ನ ಒನಸಾವಡು ಅಕ್ಕ ಇರ್ನ ಬಿಗ್ ಬಾಸ್ ಫಸ್ಟ್ ರಕ್ಷಿತ ಬೈದುಡ ಪಾಪತೆ ನಿಜವಾದ್ಲ ಅಲ್ಲಿ ಯಾನೆನ್ನದಿತ್ತೆ ಅಲ್ಲಿಗೆ ಆತು ಓಟು ಬೂಡ್ದಿತ್ತುಂಡು ಆಲು ಪಂಡ ಕಪ್ಪು ದೆತ್ತೊಂದು ಅಲ್ಲಿ ಬಂದು ಎನ್ನದಿತ್ತೆ ಅಶ್ವಿನಿ ಬೈಬೇಕ ಮೊಗಲ ರಡ್ ಜನ ಏರು ಬತ್ತನೆಲ್ಲ ಓಕೆ ಇತ್ತು ಮಾತೆರೆಗಳ ನಿಜವಲ್ಲ ಆಕಳು ರಡ್ ಜನ ಮಾತ್ರ ಗಿಲ್ಲಿಗೆ ಮಸ್ತ್ ಸಪೋರ್ಟ್ ಇತ್ತು ನಾ ಯಾವತ್ತಂದೆ ಮಂಡ್ಯದ ಬೊಕ್ಕ ನೆಟ್ಟು ಪೂರ ಇತ್ತೆ ಒಯ್ಟ್ ಆಕಲ್ಲ ನೆಟ್ ಅದಿಟ್ಟು ಫಿಲ್ಮ್ದ ಆಕಲ್ ನೆಟ್ ಬತ್ತಿರದ ಅಂಚ ಈಗ ಜಾಸ್ತಿ ಬರ್ತಂದು ಹಾಯ್ ಜೈ ಶ್ರೀರಾಮ್ ಉಮೇಶ್ ಅಭಿ ಜೈ ಶ್ರೀರಾಮ್ ಲೈಕ್ ಕೊರ್ಲೆ ಹರೀಶ್ ಒಂಜಿ ಲೈಕ್ ಕೊರ್ಲೇವಾ ಎಂಡ ಲೈಕ್ಗೆ ಎಂಟ್ರ ಬನ್ಪೇರಿ ಯಾನ್ ಕೇನು ನೇಜಿ ಕೊರ್ಪರತೆ ದಾದ ಬುಡ್ದು ಬೋಪರ ಐಜಾದ ಜೈ ಶ್ರೀರಾಮ್ ಎಂಚೊಲ್ಲರು ಈಗ ಕುಲ್ದು ಕುಲ್ದು ಕಾರ್ಬೇನಂಡು ಸಚಿನ್ಲ ಪೋಯಿ ಸೋಬ ಜನ ಬಂದಾಗ ನಿಕ್ಲು ಕೊಡಿಯಾ ಒಂಚೂರು ವೆಲ್ಕಮ್ ಅನ್ಪರ ಬೋರ್ಡ್ ಅತ ಯಾರ ಮೊಬೈಲ್ ಬೆಂಡ ಯಾರು ಉಂತಾದಾಯ್ತು ಕುತ್ತ ಓಕೆ ಮೇಡಮ್ ಯಾನ್ ಪೋಪುನಿ ಯಾಂದೆ ಪೋಪುನಿ ಒನಸ್ ಮಂತ್ ಜಪ್ಪಲೆ ಯಾನ್ ಬರ್ಪೆ ಬಲ ಒಟ್ಟಿಗೆ ಬೈ ಆಯ್ ಆಂಟಿ
ಶರಣು ಹಾಯ್ 13 ಜನ ಹಿಡುಡ್ಲಿ ರಂದು ಶರಣು ಒಂದು ಲೈಕ್ ಉಳ್ಳೇ ನೀನು ಎಂತ ಬಾ ಎನ್ನ ಪಂಡ ಯಾನು ಕೋಡೆ ಮುರಣಿ ಎನ್ನ ಮೋನೆದ ಐಡಿ ಇತ್ತನ ತಾವು ಮತ್ತೆ ಕುರಿಯ ಓಕೆ ಓಕೆ ಬಾಯ್ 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 ಥ್ಯಾಂಕ್ ಯು ಎಲ್ಲೆಲ್ಲ ಲೈವಿಗೆ ಬಲೇವೆ ಎಲ್ಲೆಲ್ಲ ಉಲ್ಲೆ ದಾದ ಕಜಿಪ್ಪು ಇಂಕ್ಲ ಹತ್ತನೇ ಬಿತ್ತಿಲ್ಲ ಟೊಮೆಟೊಲಯ್ಯ ಬಕ್ಕ ಬೀಟ್ರೂಟು ಉಪ್ಪು ಕರಿಮಂತೆ ಯಾನಿತ್ತು ಸುಜ್ಜಿ ಡೈಟಿಂಗ್ ಬೊರ್ಚಿ ಬಂಡದು ವನಿತಾಗ ಮೀನಾ ಅಂದು ಕಜಿಪ್ಪು ಆತ ವನಿತಾ ಜೈ ಅತ್ತೆ ಒಂದು ಲೈಕ್ ಕೊಡು ಅತ್ತೆಗೆ ಒಂದು ಲೈಕ್ ಕೊಡು ಆಯ್ತಾ ಉಂಡರಾ ಇಜ್ಜಿಯಾ ಒನಸ್ ಬಂದತ್ತೆ ಅವನು ಒನಸ್ ಬಂದು ಪೂಜೆ ಡೈಟಿಂಗ್ ಏನೋ ಜೀನಿ ಬರ್ಪೇತಾ ಒನಸ್ ರಾತ್ರಿ ಒಂಜಿ ಬರ್ತು ಒನಸ್ ಕಾಂಡಿನ ಅಷ್ಟ ಬಕ್ಕ ದಾಲೇಜ್ ಮಧ್ಯಾಹ್ನ ಒಂಜಿ ಒನಸ್ ಬಯ್ಯಗೆ ಒಂದು ಚಾ ಬರ್ಪೆ ಅರ್ಧ ಬಕ್ಕ ರಾತ್ರಿಗೆ ಇತ್ತೇನು ಲೈವ್ ಬರ್ಪಿನ ತುಂಬು 8 ಗಂಟೆಗೆ ಮಂತ್ ಬರ್ಪೆ ಅವು ಬಡ ಅಪ್ಪಜಿ ಇನ್ನು ಮರ್ಮಲ್ ಅವು ಮರ್ಮ ಏನ ಮರ್ಮಲ್ ಹುಡುಗಿ ಕೇಳಿದ್ದು ನೀವೆಲ್ಲ ಹುಡುಗನ ಹುಡುಗಿಯ ಹುಡುಗಿ ಮೊಬೈಲ್ ದಂದ ಆನ್ಲೈನ್ ಕನಪತಿನಿ ಶೋಭಾನೆ ಕೇತು ಗೊತ್ತು ಇರ್ನುತ್ತ ಸನ್ಪತ್ತ ರಡ್ಡು ಮೀಶೋಡು ದಾಲ ಪ್ರೇಜನ್ ಒಂದು ದೀನದ ಮೊಬೈಲ್ ಒಂಥರ ಬೆಚ್ಚಾಪು ಮೊಬೈಲ್ ದೀನಾಗ ಅತ್ತತಿ ಅತ್ತತಿ ನಮ್ಮನ ಊರಕ್ಕ ಬಾಳೆಹೊನ್ನೂರು ನಮ್ಮ ಟೈಲರ್ ಬಾಳೆಹೊನ್ನೂರ ನಮ್ಮ ಅಂಚಿ ಗಟ್ಟಪೊಪ್ಪನಂಚ ರತ್ನಾಕರ್ ಅಕ್ಕ ಹಾಯ್ ರತ್ನಾಕರ್ ಎಂಚೊಲ್ಲಾರು ಒನಸಾಂಡ ಇದು ಬಾಳೆಹೊನ್ನೂರು ಅಂಚತಿ ನಮ್ಮ ಕೊಪ್ಪ ಪೊಪ್ಪನಲ್ಪದ ಬಾಳೆಹೊನ್ನೂರು ಅತ್ತೆ ನನಗೆ ಖರ್ಚಿಗೆ 500 ರೂಪಾಯಿ ಕೊಡು ನಾನು ಲೈಕ್ ಕೊಡ್ತೀನಿ ಹೌದಾ ಲೈಕ್ ಕೊಡು ನಾನು ಮತ್ತೆ ಕಳಿಸ್ತೇನೆ ಆಯಿತಾ ನಿಮಗೆ ಖರ್ಚಿಗೆ ಅಲ್ಲ ನಾನು ಕಳಿಸ್ತೇನೆ ನಮ್ಮದು ಗಂಡ ದಾದಯ್ಯ ಆಯ್ಗು ಅಲ್ಲಿಗೆ ಒಂದು 500 ರೂಪಾಯಿ ಕೊರಿಯ ಸಚ್ಚು ತಪಲೆ ಸರಣು ಇವನು ಕೊಡ್ತಾನೆ ಸಚ್ಚು ಆ ಸರಣು ಪೊನ್ನಿಯ ಸಚ್ಚು ಒಂದು 500 ರೂಪಾಯಿ ಕೊರು ವೆಜ್ ಪಾತಿರು ನಿಜ್ಜಿತ್ತೆ ತಪಲೆ ಆಯ್ಗು ಗಂಡಗೆ ಆಯ್ತು ಗಂಡ ಒಂದು ಲೈಕ್ ಕೊಡಿ ಆಯಿತಾ ಎಲ್ಲರೂ ಸೇರಿ ಒಂದು ಅಷ್ಟು ಓಟಿಗೆ ಬೆರಳು ಅವರಿಗೆ 99 ಇದು ಮಾಡಲಿಕ್ಕೆ ಇಲ್ಲಿ ಒಂದೇ ನಿಮ್ಮ ಒಂದು ಬೆರಳು ಕೊಟ್ಟರೆ ಸಾಕು ಓಟು ಬೀಳ್ತದೆ ನಟುನ ಕೇಳ್ದ ನಟು ನೆಂಚ ಕರೆಕ್ಟ್ ಶೋಭಾ ಯಾನೂರ್ತಿ ಯಾನೇ ನಟು ನಾಲು ಎಂಡನೇ ಕೀರು ಕೊಡು ಆಯ್ತಾ ಅದ್ಯ ಫೋನ್ಪೇ ನಂಬರ್ ಕೊಡ್ಲಾ ನೀವು ಕೊಟ್ಟರೆ ಈಗ ತುಂಬ ಜನ ಕಾಯ್ತಾ ಇದ್ದಾರೆ ನಿಮ್ಮ ಫೋನ್ಪೇ ನಂಬರಿಗೆ ಲೈಕ್ ಕೊಟ್ಟರೆ ನಿಮಗೆ ಏನು ಸಿಗುತ್ತೆ ಆಂಟಿ ನನಗೆ ಲೈಕ್ ಕೊಟ್ಟರೆ ಸಪೋರ್ಟ್ ಸಿಗ್ತದೆ ಮತ್ತು ಏನು ಸಿಕ್ಕುವುದಿಲ್ಲ ನಿಮ್ಮ ಒಂದು ಲೈಕ್ ಕೊಟ್ಟರೆ ನಮಗೆ ಸ್ವಲ್ಪ ಸಪೋರ್ಟ್ ಆಗ್ತದೆ ಅಂತ ಅರ್ಥ ಅದು ಒಂದು ಲೈಕಲ್ಲಿ ಏನು ಸಿಗ್ತದೆ ನಮಗೆ ಸ್ವಲ್ಪ ಹೆಲ್ಪ್ ಆಗ್ತದೆ ಅಂತ ನಿಮ್ಮ ಅಜ್ಜನಿಗೆ ಕೊಡು ಸಚ್ಚಿಗೆ ಕೊಡು ಸಚ್ಚು ಫೋನ್ಪೇ ನಂಬರ್ ಕೊರ್ಪಲ್ಗೆ ಒಂಚಿ 500 ರೂಪಾಯಿ ತನ ಪಾಡಿ ಅಲೆಗೆ ಕೊರಿಯಾ ಅಂಚಮನ್ ಬರಿಜ್ಜಿ ದಾದಾ ಕುಕು ಶೋಭನ ಅಜ್ಜ ನಿಂಗೆ ಕೊಡು ಶೋಭನ ಅಜ್ಜ ನೆನೆ ಕೊಡು ದಾದಯ್ಯ ಶೋಭನ ಅಜ್ಜ ನಿನಗೆ ಕೊಡುಗೆ ಎಂತ ಕೊಡ ನೀನೆಂತ ಮಾಡಿದು ಅವನು ಕೊಡ್ತಾನೆ ಆಯ್ತಾ ಅವನು ದೊಡ್ಡ ಧಾರಾಳ ಮನಸ್ಸು ಅವನು ಒಳ್ಳೆ ಮನಸ್ಸಿನವ ದೇವರ ಮನಸ್ಸು
ಅವನು ತಪಾಲೆ ಉಂಟಲ್ಲ, ಅವನು ಅಷ್ಟು ಇದಿಲ್ಲ, ಕೊಡ್ತಾರೆ. ನೀವೆಂತ ಟೆನ್ಷನ್ ಮಾಡಲಿಕ್ಕಿಲ್ಲ. ಈ ಪುಂಜೋಗು ಓದರೆ ಗೊತ್ತಿಜ್ಜಿ. ಶೋಭನ ಅಜ್ಜನಿಗೆ ಕೊಡು ಬಕದಾದ ಓದರೆ ಗೊತ್ತಿಜ್ಜಿ. ಪ್ರಾಯಾಂಡತ ಸಚ್ಚು ಕನ್ನಡಕ್ಕೆ ಇಜ್ಜ ಇವತ್ತು ಕುಲ್ವಾನ ಎನ್ನೊಟ್ಟಿಗೂ ಯಾನಿಂಚ ಮೊಬೈಲ್ ಬತ್ತಿ ಯಾನ್ ಪಾತಿರ್ವಿ ಇಂಕ ಓದುದು ಪಂಡಡ ಯಾವ ಆತೆ ಬಕದಾದ ಬಿಡ್ಚಿ ಅಂಚತ್ತಿ ಬಕೆ ಇಂಚೆಯೇ ಶೋಭನ ಅಜ್ಜನಿಗೆ ಕೊಡು ಬಂಡಾರ ಬಕದಾದವು ಕಾಸು ಕೊರ್ಪರ ಮರ್ಲ ಇಂಕ್ ನಾಗರಾಜ್ ಪೂಜಾರಿ ಅಕ್ಕ ಹಾಯ್ ಹಾಯ್ ನಾಗರಾಜ್ ಪೂಜಾರಿ ಎಂಚೊಂಜಿ ಲೈಕ್ ಕೊರ್ಲೇವೆ ಬತ್ತಿನ ಕೊಂಜಿ ಲೈಕ್ ಕೊರ್ಲೆ ಅಳಿಯನಿಗೆ 500 ರೂಪಾಯಿ ಕೊಡೋಕ್ಕೆ ಆಗಲ್ಲ ನಿನ್ನ ಕೈಯಲ್ಲಿ. ಓ ನಿನ್ನ ಅಳಿಯನ ನಾನು ಸೊಸೆ ಅಂತ ಅಂದ್ಕೊಂಡೆ, ಅಲ್ಲಿಯೇ ಬೇಡ ನನಗೆ. ತಿಂಗಳಿಗೂ ಬಂದ ವನಸಾಂಡ ವನಸಿಜ್ಜಿ ಆತಿಜಿ ಚಳಿ ಉಂಡ ಚಳಿ ಇತ್ತು ಅಂತೇಳಿ ಕೋಡ ಬೆಂಗಳೂರು ಬನ್ನಿಗೆ ಚಳಿ ಇತ್ತಿಜ ಶೋಭಾ ಭಯಂಕರ ಚಳಿ ಆತವಳು ಉಂಡ. ಸುಧೀರ್ ಪೂಜಾರಿ ಒಂದು ಏರು ಮಾರೆ ಏರು ನರಮಣಿ ಒಂದು ನರಮಣಿ. ಗಣೇಶ್ ಪುತ್ತೂರು ನಮಸ್ತೆ ನಮಸ್ತೆ ನಮಸ್ತೆ. ಲೈಕ್ ಕೊರ್ಲೆ ಮಾರ ಒಂಜಿ ಶೋಭಕ್ಕ ಓಲರಿಯೇ ಒಂದು ಏರು ಮಾರೆ ಪಂಡಾರ ಮನಿ ಬ್ಯಾಂಗ್ಳೂರು ಬತ್ತ ಆತು ನಾಲ್ ಉಮಾನ್ ಬೇಯಿಂಗ ದಾದೆಯಾ ಬೆಂಗಳೂರುಡು ಬೈದೆ ನಿಕ್ ಕಂದಲಿಗೆ ತಿನ್ನರೆ ಒಂಚಿನ ಪೊದ್ದೆ ತನಕನ ಬನ್ನಗ ಪನ್ಪುನತ ದಾಯಗ್ ದಾದ ಕೊರ್ತ ಅತ್ತಿಯೇ ದೀಪಕನ್ನೆ ಒಂಜಿ ಮೆಸೇಜ್ ಪಾಡ್ರೆ ಬತ್ತಿನ ಬ್ಯಾಲೆ ಉಂಡುಗೆತ ಶೋಭಕ್ಕ ವನ ಸಾಂಡ ಹಾಕೇನೊಂದುಲ್ಲೇರು ನಮ್ಮ ನಾಗರಾಜ್ ಯಾನು ಬೆಂಗ್ಳೂರ್ಡೆ ಉಲ್ಲೆ. ಓ ದೇವರ ಶೋಭಾ ನಿಕ್ಕೊಂಚೂರು ಪೋದು ಕೇಂದ್ರಾಯ್ಜ ಏನಾಗೈತಲ್ಲ ಬಾಯ್ರಾಯ್ಜ ವನ ಸಾಂಡು ಇನ್ನ ಅಲ್ಪ ಬಿಸಿ ರೋಡು. ಓ ಆರು ಬಿಸಿ ರೋಡ್ ದಾರ ಬತ್ತಿನ ಬಿಸಿ ರೋಡ್ ದಾರೆ ಒಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊರಂದೆ ಪೂಡ್ಚಿ ಶಾಂತಂ ಪಾಪಂ. ಸುಧೀರ್ ಪೂಜಾರಿ ದಿಯರ್ ಕೇಂಡರತ ಪುಂಜು ನರಮನಿ ಬೇಗ ಟೈಪ್ ಮಾಡ್ಲಿ ಮಾತಾಡಿಲ್ಲ ಅವಕಾಶ ಕೊರಡು ಓದ್ಯಾರೆ ಪಾತಾರೆ ಪುರ ಬೇಗ ಟೈಪ್ ಮಾಡ್ಲಿ ಬೇಗ ಟೈಟ್ ಇಂಕ್ ಲೈಕ್ ಕೊಡ್ತಿಜೇರು ಕಡೆ ಬತ್ತಿನಗಳು ಮುಜ್ಜನ ಈರು ಕುಡ್ಲದಾರು ಅಂಡಲ ಇರೆಗ್ ಸಪಟು ಮಲ್ಪುನಕಲು ಮಾತ ಬಂಟ್ವಾಲದ ಕೂಲೆ ಆತ ನಿಜ. ಕೋಡೆ ಬನ್ನಾಗ ಸಿರಿಡಿಗಾಟಿ ಬೈದಿನಿ ದಾದಾ ಈಸಿಲ್ ಮಾರೆ ದಾಯಗ್ ಓ ಅಲ್ಪ ಕೋಡೆದ ವಿನ್ನಿಂಗ ಅಂದು ಕಾರ್ತಿಕ್ ಪುತ್ತೂರು ಹಾಯ್ ಅಕ್ಕ ಹಾಯ್ ಕಾರ್ತಿಕ್ ಒಂದು ಲೈಕ್ ಕೊಡಿ ಥ್ಯಾಂಕ್ ಯು ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ಕಾರ್ತಿಕ್? ಮವಲ್ಲ ಲಾರಿ ದಾಯಗ್ ಲಾರಿಲು ಅಶು ಸದಾ ಒನ್ನ ಸಾತಿಜ್ಜಿ ನನಾವಡು ಉಲ್ಪ ಊರು ಉಲ್ಪದಾರು ಶೋಭಕ್ಕ ಬೇಪಸ್ ಬಂಟ್ವಾಳಗೆ ಶೋಭಾ ನಾಗರಾಜನ ಪ್ರವೀಣ್ ಥ್ಯಾಂಕ್ ಯು.
ಬೈಪಾಸ್ಡಾ ಅಂದಿಗೆ ಉಡುಪಿ. ಓ ಉಡುಪಿನಾ? ಓಕೆ ಥ್ಯಾಂಕ್ ಯು. ಒಂದು ಲೈಕ್ ಕೊಡಿ ಆಯಿತಾ. ತುಳು ಬರ್ಬಿಡ ಜಾಕ್ ಜಾಕ್ರಿ ಬೆಟ್ಟ ಸಚ್ಚು ಗೊತ್ತುಂಡು ಎಂಕ್ ಗೊತ್ತಿಜ್ಜಿ ಎಂಕ್ ಜಾಕ್ರಿ ಬೆಟ್ಟು ಮತ್ತೆ ಗೊತ್ತಿಜ್ಜವ ನಿನ್ನ ಬಂಟವಲ್ಲ ದೂರದ ಪುದಾರೆ ಗೊತ್ತಿಜ್ಜಿ ಜಾಸ್ತಿ. ಕುಡ್ಲದ ಹಂಚದ ಹಾಲಕ್ಕೇನು ಜೆಂಡ ಪುದಾರ್ ಎಂಕ್ ಓ ವಿಷಯ ಎಲ್ಲ ಗೊತ್ತಿಜ್ಜಿ ಕುಡ್ಲದ ಹಂಚದ ಹೆಂಚಿದ ಕೇಳಲೆ ಪನ್ಪೆ ಜಾಕ್ರಿ ಬೆಟ್ಟು ಅವು ಬೆಟ್ಟು ಒಂದು ಬೆಟ್ಟು ಗೊತ್ತಿಜ್ಜಿ. ಹೊಸ ಬೆಟ್ಟ ಹಣ್ಣು ಗೊತ್ತುಂಡು, ಚೊಕ್ಕ ಬೆಟ್ಟು ಹೊಸ ಬೆಟ್ಟು ಮತ್ತೆ ಗೊತ್ತುಂಡು. ನೀರು ಬೂದಿ ಮುಚ್ಚಿದ ಇವತ್ತು ಕಾರ್ಯಕ್ರಮ ಆಯಿತು ಅಪ್ಪಂದು. ಹೌದಾ, ಅವ್ರಿಗೆ ಎಂತ ಆಗಿದೆ, ಹುಷಾರಿರ್ಲಿಲ್ವಾ ಕಾರ್ತಿಕ್ ಅಪ್ಪನಿಗೆ? ಇವತ್ತಾ ಬೂದಿ ಮುಚ್ಚಿದ್ದು? ಅವರಿಗೆ ಎಂತ ಆಗಿದೆ, ಹುಷಾರಿರ್ಲಿಲ್ವಾ ಅಪ್ಪನಿಗೆ? ಓಕೆ ಶೋಭಾ. ಅರ್ನ ಕಾರ್ತಿಕ್ ಪುತ್ತನ ಕೋಡೆನ ಅಮ್ಮೇರು ತೀರ್ಪು ಹಿಂಗೆ ಮಾರ ನೀ ಯಾಕಲ್ಲ ಬೂದಿ ಮುಚ್ಚಿನಿಗೆ ಕಾರ್ಯಕ್ರಮ ಆಯಿತು. ಎಂತ ಮಾಡಲಿಕ್ಕೆ ಆಗ್ತದೆ ಅಲ್ಲ, ನಾವು ಕೂಡ ಒಂದಲ್ಲ ಒಂದು ದಿವಸ ಹೋಗ್ಬೇಕು ಅಲ್ಲಿಗೇನೆ. ಶೋಭಾ ನಮ್ಮ ಅನ್ನ ನೆಜ್ಜಿರತಾ ನಮ್ಮ ಅಂಜೋದ ನೆಜ್ಜಿ ಕನ್ನಚ ಹಬ್ಬ ದೇವರ ಶೋಭಾ ವನಿತಾ ಪೋಯ್ನಾ ಮಾತಾ ಏರ್ಲ ಪಾತಿಯಜ್ಜೀರು ಹೆಂಗೆ ಸ್ಲೋ ಬರೋದುಂಡ ಮೆಸೇಜ್ ಅಂಚೆಲ್ಲ ಗೊತ್ತಾಗೊಂದಿಚ್ಚೆ ಹೆಂಗೆ. ಕಾರ್ತಿಕ್ ಹಾಯ್, ಯಾರು ಗುರ್ತುಂಡ ನಾಗರಾಜಿಗೆ? ನಾಗರಾಜ್ ಕಾರ್ತಿಕ್ದು ಗುರ್ತುಂಟಾ? ఆయన అమ్మేది కూడా తీరిపోయినా ఆరు పండేరు బొప్ప తీరిపోయారు గినియాకల్లా బూది ముచ్చింది పండేరు అందా. I like your videos, madam. Thank you. Thank you, Praveen. Thank you so much. ನಾಗರಾಜ ಅಮ್ಮೇರು ತೀರ್ಪೋಯಿನ ಅಂದ, ಅಮ್ಮೇರು ತೀರ್ಪೋಯಿದ್ಗೆ ಅಂದ. Thank you, Praveen. Thank you so much. దాదా విశేషత్య శోభ ఆయన కార్తిక్న పప్ప కోడ తీరిపోయింది ఇని బూది ముచ్చింది. ఇఫ్ యూ హ్యాడ్ యువర్ హోమ్ సో వాట్ వుడ్ ఇట్ బీ? ಮತ್ತೆ ಹೇಳ್ತೀನಿ ಮೇಡಮ್ ಒಂದು ಮಾತು, ನಿಮ್ಮ ನೋಸ್ರಿಂಗ್ ಸೂಪರ್.
ಥ್ಯಾಂಕ್ಸ್ ಆಯಿತಾ. ಥ್ಯಾಂಕ್ ಯು. ವನಸ್ ಮಲ್ಪೊಡು ದಾದ ಕಜಿಪು. ಗುಡ್ ನೈಟ್ ಕಾರ್ತಿಕ್ ಪುತ್ತೂರ್. ಓಕೆ ಓಕೆ ಗುಡ್ ನೈಟ್ ಬಾಯ್. ಗೊತ್ತಿಜ್ಜಕ್ಕ ನಮ್ಮ ದುಬೈ ಓಕೆ. ಓ ದುಬೈದಾರ ಬೊಕ ಗುರ್ತ ಇಂಚಾರ್ನ ಕಾರ್ತಿಕ್ನ. ಈ ಪೊಂಜೋಗು ಕಮೆಂಟ್ಸ್ ಪಾಡುಂಡಲ ಲೆಪ್ಪುನಿದಾಯೆ ಇನ್ನ ಲೆಪ್ಪೊಡತ ಗಾಡಿ ಗಾಡಿ ಬರ್ಪುಜ ಎಜ್ಜಿನ ಅಲ್ಲೇ ನಾಗರಾಜ್ ದುಬೈ ಡುಪ್ಪುನಿಗೆ ನಾಗರಾಜ್ ಮೂರ್ತಿ ಹಾಯ್ ಮೂರ್ತಿ ಕವಿ ವರ್ಕ್ ಪೋಪಲ ಇಜ್ಜಿ ತೆಲ್ಲುಡುಲ್ಲಲಿಯಾ. ಓ ಕುತಂತ್ರಿ ನಿಮಗೆ ಮದುವೆ ಆಗಿದೆಯಾ ಅಕ್ಕ? ನಮಗೆ ಇದು ಕಾಣುದಿಲ್ವಾ ಅಕ್ಕ? ಇದು ಎಂತ ಇದು ಆಗಿದೆ. ಅನಿಲ್ ಕುಮಾರ್ ಸೆ ಹಾಯ್. ಅವರಿಗೆ ಮದುವೆ ಆಗಿಲ್ಲ ನೋಡ್ತಾ ಎಂತ ಹುಡುಗರು ಬರ್ತಿದ್ದಾರಂತೆ ಅವರು. ಏ ಅಂಚ ಪನೊಚ್ಚಿ ಆಯ ಪನ್ವಿ ಯಾನುಲ್ಲ ಬಂಡದು ಒಂದು ಲೈಕ್ ಕೊಡಿ ಆಯ್ತಾ. ಕುತಂತ್ರಿ ನೇರಿಯ ಕುತಂತ್ರಿ ನೀವು ಎಲ್ಲಿಂದ ಬಂದದ್ದು ಕುತಂತ್ರಿ? ಮಹಾಭಾರತದಿಂದ ಬಂದದ ನೀವು. ಅನಿಲ್ ಕುಮಾರ್ ಹಾಯ್. ಕವಿತೆ ಇಲ್ಲಡುಲ್ಲ ಆಯ್ತು ಒಂದು ಸಮಯ ಆಯೆ ಫಾರಿನ್ ಪೋಯ್ ಬೊಕ್ಕ ಬೇಲೆ ಪೋಪಲ ದಾದನ ಆಯೆ ಈ ತಿಂಗಳು ದಾದನ ಪೋಪೆಗೆ ಈ ತಿಂಗಳು ಲಾಸ್ಟ್ ಪೋಪೆ ತಂಗಡಿ ದಾನೆ ಸಮಾಚಾರ ಪನೋಡನ್ನ ಇರು ಎಂಚೊಲ್ಲಾರು ಒನಸಾಂಡ ಇರ್ನ ಊರು ಇರ್ನ ಡೈಲಿ ಯಾವ ಟೈಮಿಗೆ ಆನ್ಲೈನ್ ಬರ್ತೀರಾ ಮೇಡಮ್? ನಮ್ಮದು ಡೈಲಿ 8:30ಗೆ ಬರ್ತೇವೆ. ನಮ್ಮ ಲೈವ್ ಬರ್ತಾ ತಾದೆ ಸಬ್ ಮಾಡಿ ಆಗ ನಿಮಗೆ ನೋಟಿಫಿಕೇಶನ್ ಬರುತ್ತೆ. ಪ್ರವೀಣ್ ಕುಮಾರ್ ಅವರೇ ನೀವು ಸಬ್ ಮಾಡಿ ಆಯಿತಾ. ಸಬ್ ಮಾಡಿದರೆ ನಂದು ಲೈವು ಮತ್ತು ನಾನು ಎಂತಾದರೂ ವಿಡಿಯೋ ಎಲ್ಲ ಹಾಕಿದರೆ ನಿಮಗೆ ಅದು ನೋಟಿಫಿಕೇಶನ್ ಬರ್ತದೆ. ಸರಿ ಅಕ್ಕ ಸಾರಿ ಅಕ್ಕದದು. ಎಷ್ಟು ಮಕ್ಕಳು ಅಕ್ಕ ನಿಮಗೆ? ಎಂಥ ಮಕ್ಕಳದು ನೀವು ಲೆಕ್ಕ ಕೇಳಲಿಕ್ಕೇನಿಲ್ಲ ನೀವು. 2 ಮಿತ್ತದ ಸುಮಾರು ಮೆಸೇಜ್ ಉಂಡು ಈರು ರೀಡ್ ಮಲ್ತಿಜ್ಜಾರು ಅಕ್ಲಿಗೆ ಬೇಜಾರ ಪೂಜ ಓಂಡಿಯಾ ಇಜ್ಜಿಯಾ ಓದಿಯಾ ಸಾರಿ ಅಕ್ಕ ಬಂಡೀರು ನಿಮಗೆ ನೋಟಿಫಿಕೇಶನ್ ಬರ್ತದೆ. ನಮ್ಮ ಒಬ್ಬರು ಓದಿದೆ ಓದಿಯಾ ಶೋಭಾ? ಮಾಡಿದೆ ಮೇಡಮ್ ಆಲ್ರೆಡಿ. ಓಕೆ ಥ್ಯಾಂಕ್ ಯು. ಕುಮಾರ್ ದೇರು ಹಾಯ್ ಡುಮ್ಮಿ ದೇರಿಯಾ ಡುಮ್ಮಿಗೆ. ಆರ್ ಯು ಮ್ಯಾರಿಡ್ ಮೇಡಮ್? ಎಸ್ ಐ ಆಮ್ ಮ್ಯಾರಿಡ್. ಸ್ಕ್ರೀನ್ಶಾಟ್ ಸೆಂಡ್ ಮಲ್ಪೆ ವಾಟ್ಸಪ್ ಅದೇನು ಅಂದ ಹಿಂಗೆ ತೋಜೊಂದಿಜ್ಜ ಶೋಭಾ ಒಕ್ಕಡೆ ಬಂಪನತ್ತು ಇಸೇನು ಮಕ್ಕಳು ಒಳ್ಳೆ ಅಲ್ವಾ? ನಿಮಗೆ ತುಂಬ ಮಕ್ಕಳು ನಿಮಗೆ ತುಂಬ ಮಕ್ಕಳುಂಟಾ? ಎಷ್ಟು ಮಕ್ಕಳುಂಟು ನಿಮಗೆ? ಓ ಮುಂಗುಳಿ ಮುಸ್ಸುಂಟುದಾರೆ. ಓಹೋ ಉಸಂಟ ಮುಸ್ಸುಂಟುದಾಯ ಸೇರಿಯೇ ಅಮ್ಮ ಯಾರೇ ಗೊತ್ತು ಅಲ್ಲ. ಮುಂಗುಳಿ ಮುಸುಂಟಿಗೆ ಊಸಂಟ ಮುಸುಂಟಾಯ ಬತ್ತೆ. ಈ ಊಸಂಟ ಮುಸುಂಟ ತೂಯಾರ ಊಸಂಟ ಮುಸುಂಟ್ಲಾಕ ಬಾಯಿ ಬುಡ್ನ ಮರವೈ ಬಾಯಂಗಲ್ಲಕ ಬಾಯಂಗವಿ ಯಾನು ವಾ ಮುಸ್ಸುಂಟು ಮರವಯ್ಯ ಅತ್ತೆಯ ನಾಯಿ ಮುಂಗುಳಿ ಮುಸುಂಟಿಗೆ ಐ ಕ್ಯಾಮಂಡ ಊಸಂಟ ಮುಸುಂಟದಾಯೆ
ಸೋಬಕ್ಕ ದಾದೆ ದಾದ ಸ್ಮೈಲ್ ಉಸಂಟ ಮುಸುಟಿಗೆ ಬ್ಯೂಟಿಫುಲ್ ಸ್ಮೈಲ್. ಥ್ಯಾಂಕ್ ಯು ಈನಾರು ಹೃದಯದಲ್ಲಿ ಬರಲಿಜ್ಜೆ ಮುಜ್ಜು ಮುಸುಟುದಾರೆ ಕಪ್ಪೆ ಮುಸುಟುದಾಯ ಈ ಗೋಂಕುರ್ ಕಪ್ಪೆ ಮುಸುಟುದಾಯಿ ಓಲು ಸ್ಮೈಲ್ ತಿಳ್ತಿ ಜಲಾಲ್ ಯುವರ್ ಸ್ವೀಟ್ ನೇಮ್ ಭಾರತಿ BHARATHI ಭಾರತಿ ಇರ್ನ ಅನ್ಯ ಬೇಜಾರ ಅವು ಬೇಜಾರ ಎನ್ನ ಅನ್ಯ ಬೈಜೇರ್ ಅವು ಬೇಜಾರ್ ಪಾಪ ಬರ್ವಿ ಜೈ ಭಾರತಿ ಓಂತು ಮಿಸುಡುದಾಯಿ ಒಂದು ಡ್ಯಾನ್ಸ್ ಮಾಡಿ ಎಂಟರ್ಟೈನ್ಮೆಂಟ್ ಮಾಡಿ ಸ್ವಲ್ಪ ನಂದು. ನೀವು ನಿಮಗೆ ನಾನು ಡ್ಯಾನ್ಸ್ ಮಾಡಬೇಕಾದ್ರೆ ನೀವು ನನ್ನ ಚಾನಲ್ಗೆ ಹೋಗಿ ಶಾರ್ಟ್ ವಿಡಿಯೋ ಉಂಟು, ಅದನ್ನು ನೋಡಿ. ಅದನ್ನು ಡ್ಯಾನ್ಸ್ ಎಲ್ಲ ಮಾಡಿದ್ದೇನೆ, ಹಾಡು ಹಾಡಿದ್ದೇನೆ, ಒಳ್ಳೆ ಪ್ರೋಗ್ರಾಮ್ ಉಂಟು ಅದರಲ್ಲಿ. ಸೋಬಕ್ಕ ದಾದಾ ಸ್ಪೆಷಲ್ ಕೇನಿಯಾ ಮುಂಗುಳಿ ಮುಸುಟಿದ್ದಾರೆ, ಓಂದಿ ಮುಸುಟಿದ್ದಾರೆ, ಕುಂದೊಡಿ ಸ್ವಾಡಿ ಮುಸುಟಿದಾಯಿ, ಕುರುಂದೊಡಿ ಸ್ವಾಡಿ ಮುಸುಟು ಕುರುಂದೊಡಿ ಮುಸುಟಿದಾಯಿ. ಡ್ಯಾನ್ಸ್ ಮಾಡಿಲ್ಲ ಮೇಡಮ್, ಎಲ್ಲ ವಿಡಿಯೋ ನೋಡ್ತೀನಿ, ಶಾರ್ಟ್ ವಿಡಿಯೋ, ಡ್ಯಾನ್ಸ್ ಇಲ್ಲ, ರೀಲ್ಸ್ ಮಾಡಿದ್ದು ನಾನು. ಸೀರಿಯಸ್ ಅಕ್ಕ, ಡ್ಯಾನ್ಸ್ ಮಾಡಲಿಲ್ಲ. ಕಾಲ್ ಬರ್ಪುನಿ ಏರಿ ಕಾಲ್ ಬರ್ಪುನಿ. ಸುರೇಶ್ ಹಾಯ್, ಅನಿಲ್ ಕುಮಾರ್ ಹಾಯ್. ಒಂಜಿ ಲೈಕ್ ಕೊರ್ಲೆ ಸುರೇಶ್. ಏರಿಗ್ಯಾ ಶೋಭಾ ನಿಕ್ಕ ಅಕ್ಕ ಕಾಲ್ ಬಂತು ನೋಡಿ. ಯಾರ್ದು ಕಾಲ್ ಬಂತು? ಇರಿ ಕಾಲ್ ಬತ್ತಿನ ಸೌಂಡ್ ಬತ್ತಲು ಇಜ್ಜಿ ಕಮ್ಮಿದ ಕಜಿಪು ಕೂಡ ಉಂಡು ರೀಲ್ಸ್ನಲ್ಲಿ ನೋಡಿ. ಕಮ್ಮಿದ ಕಜಿಪು ಕೂಡ ಉಂಟು ರೀಲ್ಸ್ ನೋಡಿ. ಆಯ್ ಬಾಬಿ, ಆಯ್ ಬಾಬಿ ಪ್ರಸಾದ್, ಆಯ್ ಬಾಬಿ. ನೀವು ಮಿಸ್ ಇಂಡಿಯಾ ಪಾರ್ಟಿಸಿಪೇಟ್, ಹೌದಾ? ನನಗೆ ಅದೊಂದು ಬಾಗಿತ್ತು ಈ ಓಂತಿ ಮುಸುಟಿಗೆ. ಮಿಸ್ ಇಂಡಿಯಾಗೆ ಹೋಗ್ಲಿಕ್ಕೆ ನನಗೆ ಗೊತ್ತು ಇಲ್ಲ, ಎಂತ ಗೊತ್ತಿಲ್ಲ ನಿಮಗೆ? ಅವೇನು ಕುತಂತ್ರಿ ಬುದ್ಧಿ ಗೊತ್ತಿದೆಯಾ? ನಮ್ಮ ಹೆಸರು ಸುದರ್ಶನ್ ಅಂತ. ಹೌದಾ, ನಿಮ್ಮ ಹೆಸರು ಸುದರ್ಶನಾ? ಓಕೆ, ನೈಸ್ ನೇಮ್. ಯಾವ ಊರು ನಿಮ್ಮದು? ನಮ್ಮ ತುಳು ಗೈಡ್ ಲೈಕ್ ಡನ್, ಥ್ಯಾಂಕ್ ಯು. ಕೊರಿಯರ ಲೈಕ್ ಸುದರ್ಶನ್ ಅವರದು ಯಾವ ಊರು ನಿಮ್ಮದು? ಸುದರ್ಶನ್ ಕುತಂತ್ರಿ ಬುದ್ಧಿ ಸಚ್ಚುನ, ಕುತಂತ್ರಿ ಬುದ್ಧಿ ಸಚ್ಚುನ, ಕುತಂತ್ರಿ ಬುದ್ಧಿಯಾ? ಲೈಕ್ ಡನ್ ನವೀನಿಯೇ ನಮ್ಮ ತುಳು ಒಂದುಂಡು ಪುತರಿ ಜೈಟನ್ ಚಕ್ಕೇನಿ. ಸುದ್ದಿ ಲೈಕ್ ಡನ್, ಥ್ಯಾಂಕ್ ಯು. ನನಗೆ ಪೇಪರ್ ಕರೆಕ್ಷನ್ ಇದೆ, ಲೈವ್ ಸ್ಟಾಪ್ ಮಾಡಬೇಡಿ ಆಯಿತಾ? ನಾನು ಇಲ್ಲಿ ಇಲ್ಲಾಂದರೆ ಹೋಗ್ತೀನಿ ಕುತಂತ್ರಿ. ಬಿಗ್ ಬಾಸಿಗೆ ಚಾನ್ಸ್ ಸಿಕ್ಕಿದ್ರೆ ಹೋಗ್ತೀರಾ? ಹೋಗ್ತೇನೆ. ಎಂತ ಜಮಖಂಡಿ ಯಾವ ಊರು ನಿಮ್ಮದು? ಅದು ಶೋಭಾಕ್ಕ ಗಿಫ್ಟ್ ಓಕೆ. ಶೋಭನಿಗೆ ಗಿಫ್ಟ್ ಕೊಟ್ರಂತೆ. ಡೆನ್ನಾನಾ ಇವು ಬತ್ತಲ್ಲತ್ತ ದಮೊಲೆ ಬುಡುಡ್ಚಾವ ಕೋಡೆ ಬೆರಿಕ್ ಆಕೆ ಬಂತಾಲ್. ಅಕ್ಕ ಗಿಫ್ಟ್ ಓಕೆ. ಬಾಗಲಕೋಟೆ ಜರ್ಮಖಂಡಿ ಹೆಂಗೆ ಗೊತ್ತು ಜವಪುರ.
ಹೆಂಗ್ ಗೊತ್ತಿಜ್ಜಿ ಶೋಭಾ ಕೋಡಂಡತ ಹೆಂಗ್ ಗೀತ ಅರಿ ನೆರ್ತಿನವ ಪನ್ಪೆ ಅಲ್ಲ ಚಾಡಿ ಪನ್ಪೆ ಶೋಭಡ ಬಸ್ ಒಳಗೆ ಗುಡಿಸುವ ಕೆಲಸ ಇದೆ ಅಂತ ಹೋಗ್ತೇವೆ. ಎಂತಾದ್ರೂ ಪರವಾಗಿಲ್ಲ, ಅಷ್ಟು ದೊಡ್ಡ ಬಿಗ್ ಬಾಸ್ಗೆ ಅಲ್ಲಿಗೆ ಹೋಗ್ಬೇಕಾದ್ರೆ ಗುಡಿಸೋದಾಗ್ಲಿ ನೆಲ ಒರೆಸೋದಾದ್ರೆ ಹೋಗುದೇ ಗದ್ಯಾಳ. ಥ್ಯಾಂಕ್ ಯು ಗದ್ಯಾಳವಾ. ಭಾರತೀಯವರು ಮಿಸ್ ವರ್ಲ್ಡ್ನಲ್ಲಿ ಫಸ್ಟ್ ಪ್ರೈಸ್ ಗೊತ್ತುಂಟ ಅವರಿಗೆ ಲೋಟೆ ಕೊಟ್ಟು. ಹೌದಾ, ಮಿಸ್ ವರ್ಲ್ಡ್ ನನಗೆ ಲೋಟೆ ಕೊಟ್ಟಿದ್ದಾರೆ, ಅದು ಅವರಿಗೆ ಕೊಟ್ಟಿದ್ದೇನೆ ಸಚಿನ್ಗೆ ನಾನು. ದಾದಿ ತಪಲೆ ಆಗ ಮಂಡೆ ಸರಿ ಜೈರ ಅಲ್ಲೊಮ್ಮೆ ಬತ್ತೆ ಆಂಟಿಗೆ ನಾನು ಈ ಇಂಕ್ ಕಾಲ್ ಮೆಸೇಜ್ ಮಲ್ಪಲ ನಾಯಿ ತಪ್ಪಲೆ ಇವತ್ತು ತಪ್ಪಲೆ ಅಲ್ಲ ಆಂಟಿ ಬತ್ತೆ ಅಂಕಲ್ ಬರ್ತೇನೆ ಆಯಿ. ಒಂದು ಲೈಕ್ ಕೊಡಿ ಮಾರ್ಯಾರ ಯಾರು ಬಂದರು. ಈ ಪ್ರಾಯದಲ್ಲಿ ನೀವು ಎಷ್ಟು ಚಂದ ಇದ್ದೀರಿ, ಅದೇ ನೀವು 25 ವರ್ಷದ ಹುಡುಗಿರುವಾಗ ಎಷ್ಟು ಚಂದ ಇರ್ಬೋದು ಅಲ್ವಾ. ನೀವು ಇಮೇಜ್ ಕೂಡ ಮಾಡಲಿಕ್ಕಿಲ್ಲ ಹಾಗೆ. ಶೋಭಾಕ್ಕ ಹುಷಾರ. ಅವು ಅಜ್ಜೇರಿಯರು ಅಮ್ಮ ಯಾರಿಗೆ ಗೊತ್ತು, ನಿಕ್ಕೆ ಗೊತ್ತು ನಿನ್ನನೆ. ಸಂತೂರ್ ಮಮ್ಮಿ ಸಂತೂರ್ ಸಂತೂರ್ ಅರಶರ ಮತ್ತು ಚಂದನದ ಗುಣ ಕೂಡಿದ ಸಂತೂರ್ ತ್ವಚೆಗಿನ್ನು ಎನ್ನ ಸಚಿನ್ ಅನ್ನ ಪಾಪ ಬಾಲೆ ನನ್ನಿಗೆ ಮಲ್ಲ ಚಾಡಿ ಹೇಳ್ತಿ ಮಾರ್ರೆ. ಶೋಭಾ ಎಂಕುಂಡತ ಕೋಡೆ ಬೆರಿಕ್ ಹಾಕಿ ಬಂತೀನಿ ಆ ಚರ್ಮೊಡಿ ಕೊರ್ಪಲಿಗೆ ಅಲ್ಲಿಂಕ್ ಬೆತ್ತಡು ಮತ್ತು ಹಾಕೋಲಿಗೆ. ಶೋಭಾ ಎಂಕ್ ಗೀತ ಬಣ್ಣಿ ನೇರವ ಸಂತೂರ್ ಮಮ್ಮಿ ಮಾಡಿ ಸಚಿ ಆ ಗೀತ ಎಂಕ್ ಕೋಡೆ ಬೆರಿಕ್ ಹಾಕಿ ಬಂತೀನಿ ಬೆರಿ ಪೊಡಿ ಮನ್ಪಲ್ಲಿಗೆ ಅನ್ನ ಯಾನ್ ಅಂಚು ಮಾತ ಪೋಂಡ ಬೆರಿ ಪೊಡಿ ಶೋಭಾ ವನಿತಾ ತೂಲ ಗೀತ ಬತ್ತಲ್ ಯಾನ್ ನೆರ್ಪುಜಿ ಗೀತಕ್ಕ ಪಾಪ ಅಲ್ಲ ತೂಲ ಆಂದವ ಸಚ್ಚು ಗೀತಗ್ ನೆರಿಯ ಕೋಡದೆ ವನಿತ ಇಜ್ಜೆರ ವನಿತಾ ಗೀತ ಬತ್ತಲ್ ತೂಲ ಬುಡೊಡ್ಚಿ ಶೋಭಾ ಅಲ್ಲ ಪಾಟಿ ಸೇರ್ನಿ ಅನ್ನ ಪಾಟಿ ಏರ್ಲೆ ಇಜ್ಜೇರು ಬೆರಿಕ್ ಪಾಲೆ ಕಟ್ಲೆ ಆಲ ಹಾಕೊಂಡು ಎಂಕ್ ಬೆರಿಕ್ ಪಾಲೆ ಕಟ್ಟುಂದಾದ ಯಾನ್ ಪಂಡೆ ವನಿತ ಬಲ ವನಿತಾ ವನಿತ ಬರ್ಪಲ್ ಉಂತು ಉಂತು ಬರ್ಪಲ ಅಲ್ಲಿ ಯಾನ್ ಪಂಡೆ ವನಿತರ ಪಂತೆ ಕಾತೊಂದು ಇತ್ತಲ್ ಆ ಸಚ್ಚಿ ಮಲ್ಲಾಸ್ತಿಕೆ ಉಂತು ವನಿತ ಬರ್ಪಲ್ ಇನಿ. ಶೋಭಾ ಸೂಪರ್, ಥ್ಯಾಂಕ್ ಯು ಶೋಭಕ್ಕ. ಮರ್ಯಾದೆ ಇದು ಎಲ್ಲ ಎನ್ನ ಸ್ಟೇಟಸ್ ಪಾಡ್ಲೆ ಯಾ ಪಾಡುಜಿ ಈ ಗೀತನ ಸಪೋರ್ಟ್ ಆತ ನೆತ್ತಿ ಜಟ ದಾದಿ ಶೋಭಕ್ಕ ಇದು ವಾವ್ ಲಾಲ ಲಾಲ ಉಂತು ಎನ್ನ ಸಪೋರ್ಟ್ ವನಿತ ಬರ್ಪಲ್ ಅಪ್ಪಗ ಯಾನ್ಲ ಪನ್ಪೆ ಲಾಲ ಲಾಲ ವನಿತಾ ಏನ್ ಬರ್ತಿಜ್ರಲ್ಲ ಮಲ್ಲಿ ಜೀಬಲ್ಲ ಶೋಭಾ ಎನ್ನ ಪಾಟಿ ಇಜ್ಜಲ್ ಕೋಪ ತಪ್ಪಲ ಆಲ್ ತೂಲೆಯ ಎಂಕಾಲ ಹಾಕೆ ಬಂಡಲ ಮೊಕ್ಕಲು ದಾಲಿ ಮಾರ್ರೆ ಮೊಕ್ಕಲು ಹಾಕಿರ ಬಿಡ್ಪುನಾ ನಾನು ಏರ ಸರ್ವರ ಎರ್ಗೆಗೆ ಏರ ನರ್ವಸ್ ಎರ್ಗೆಗೆ ಗೆ ನರ್ವಸ್ ಆತಿಜಿ ಏರ್ಲ ಯಾನ್ ನರ್ವಸ್ ಆತಿಜಿ ಹೆಂಗ್ ಗೊತ್ತು ನೆಂಕ್ ವನಿತ ಬರ್ಪಲ್ ವನಿತಾ ಚೂರು ಬೇಗ ಬಲ ಅವ ಅಜ್ಜಿ ಬೆಚ್ಚರು ಬಹಿನಿ ಅಕ್ಕ ಸಾಪಟಿಯಾ ಸಾಪಟಿ ಅನಿಲ್ ಕುಮಾರ್ ಹಾಯ್ ಸಾಪಿಡಿ ಸಾಪಿಡಿ ನಿಖುಲು ತಲ್ವಾರ್ ಪತ್ತೊಂದು ಹಾಕೊಲ್ಲೆ ತುಯರ ಸೋಕಾಪು ಈ ಪೋ ಮಾರ ಈ ಇಜ್ಜ ಎನ್ನ ಪಾಟಿಗೆ ಯಾನಿಚ್ಚಿ ಯಾನ್ ಕೋಪ ಶೆಲ್ಫಿಶ್. ವನಿತಾ ಒಂಚೂರು ಬಲಯ ವನಿತಾ ಟಾಯ್ಲೆಟ್ಗೂ ಹೋತಿರು ಎನ್ನ ಆದವ ಎಂಕ್ ಜನ ಉಂಡು ಆಳು ವನಿತಾ ಬರಡ ವನಿತಾ ಬತ್ತನ ಗೀತ ಬಲಿಪಾಲ್ ಆಳು ಜೋರುಲ್ಲ ಅಲ್ ವನಿತಾ ಆಳು ನೆರ್ಪಲ್ಲ ಅಕ್ಕಗ ಹಾಕಿರ ಬಿಡ್ಪು ಜಲಿಗೆ ಅಲ್ಲಿ. ಗುಡ್ ನೈಟ್ ಚೇತನ್ ಕುಮಾರ್ ಗುಡ್ ನೈಟ್ ಆರು ಗುಡ್ ನೈಟ್ ಪಂಡ್ರೆ ಹಿಂದೆ ಬರ್ತೀನಿ ಗುಡ್ ನೈಟ್
సో వనిత పోయినాయా ఇని వనిత ఇజ్జలియా మొగల కైటి అని పెట్టేది ನೋಡ అది ಬೆರಿಕ್ ಬೆರಿಕ್ ಮೆನ್ಗುಲ್ಲವ ಏರಿನ ಸಚ್ಚುನು ಸಾರಿದಿಲ್ಲ ಕರೆಕ್ಷನ್ ಒಂತ ಇಂಚಿಕೋರು ಯಾನಂತ ಕರೆಕ್ಷನ್ ಮನ್ಪೆ ಒಂತ ಸಚ್ಚುಡ ಕೋರು ಒಂತ ಎಂಡ ಕೋರು ಒಂತ ಗೀತರ ಕೋರು ಎಂಗ್ಲು ಪೂರ ಕರೆಕ್ಷನ್ ಮನ್ಪ ಗೀತಾ ಕೋಡದೇನ ಪುದರ್ದಾದ ಕೋಡದೇನ ಪುದರ್ದಾದ ಇಬಿ ಆರ್ ಬರ್ಪುಜೀರ್ ಆಲ್ಬರ್ಟ್ ಪೂಜಾಲು ಅವಡು ಕೋಡಲೈನ ಪುದರ್ ಎಂಚೆತ್ತು ಎಡ್ಡ ಉಂಡತ ಪುದರ್ ಅವು ಏರ್ ದೀತಿನ ಪುದರ್ ಎಡ್ಡ ಸೆಲೆಕ್ಷನ್ ಮಂದಿರ್ ಪುದರ್ ಎಡ್ಡತ್ತ ಶೋಭ ಗೀತಾ ಪುದರ್ ದಾದ ಗೀತಾ ಪುದರ್ ಬನ್ನಿ ಒಂಚೂರು ದಾದಾ ಓ ಈರೇಶೆ ఇది మరి దుమ్మ దగ్గర పర్లే యానిచ్చి ఎంకు ಗೊತ್ತಿಜ್ಜಿಯ ಬರ್ಪಜ್ಜಿಯ ಕಷ್ಟುಂಡು ಎಂಚಿನ ಫಸ್ಟ್ದ ಹೀರೆ ಮಾರು ಆ ಕೂಡ ఆయన అమ్మెర బుదారు ఆయన అమ్మెర బుదారు ಗೊತ್ತುಂಟಾ అమ్మెర బుదారు చూస్తాన ಶೋಭಾ ఆయన ಪುದರ್ದಾದೆಯಾ ಹಿರೇಮಠ ಹಿರೇಮಠ ಹಿರೇಮೇಶ ಏನ್ ಬರೇವಡ ಅಯ್ಯವ್ವ ಈ ಪೆಟ್ಟು ತಿನ್ಪಾನ ಬರೇವು ಯಾನಿಜ್ಜಿ ಎಂಕಂದು ಸಾಧ್ಯನೇ ಇಜ್ಜಿ ಅಲ್ಪ ಸಚ್ಚಲೊಲ್ಲೆ ಸಚ್ಚು ಕಣ್ಣು ಮುಚ್ಚಿಯಾ ಪಜ್ಜುಲ್ಲೆ ಪಜ್ಜುಲ್ಲೆ ಆಯ್ಗಿನಿ ರಜೆ ಬೇಲೆ ಬುದ್ಜಿ ಆಯ್ಗೆಲ್ಲ ಬೇರೆ ఒక దయ పని కొంచెం కేనియా అంచిన పుదర్ నన్న బాలే మాత పుట్టు అవి పుదర్ దివోడియా జోకులేగా అవి పుదర్ దివోడు ಲೆಪ್ಪರೆಡ್ಡೆ ಅಪ್ಪನದ ಈರಮೇಸ್ ಲೆಪ್ಪರ ಬಲ್ಲಿ ಶಾರ್ಟ್ ಕಟ್ ಮೋಕೆ ಎಡ್ಲೆಪ್ಪೋಡು ಫಸ್ಟ್ ಪುದರ್ ಎಡ್ಡೆ ಎತ್ತುನದ ಫಸ್ಟ್ ಪುದರ್ ಜೋಕ್ಲೆ ಎಲ್ಲೆಪ್ಪೋಡು ಪಜ್ಜಿ ಗುಂಜಿ ಬೆರಿಕ್ ಎನ್ನ ಲೆಕ್ಕೊಡು ಬಿಡ್ಲೆ ಆಯ್ಗಿತ್ತೆ ಬುಡ್ಡ ಐತೆ ಏನಾರ್ದ ಮುದ್ದಾತ ಏನನ್ ಬೀಜ ದಕ್ವಿ ಬುಡ್ಪಿ ನೋಡಿ ಇನ್ನಿದಾನೆ ಗೀತ ಲೇಟ್ ಬನ್ನಾಗ ವನಿತ ಇಜ್ಜಲೆ ಪಾಪ ವನಸು ಪೋಯಿ ನಾವು ಜೈದಲ ಅಂದು ಪರಾಲು ಅಜ್ಜುಗೆ ರೆಡ್ ಬುಡೋಡಿಗೆ ಬೇರಿಕ್ ಸಚ್ಚು ಬನ್ನಿ ಶಾರ್ಟ್ ಕಟ್ ಎಂಚಬಲ್ ನೀನು ಅಂಚಲ್ಯ ಎಂಚವು ಲೆಪ್ಪು ಜೋರು ಲೆಪ್ಪುಡತ ಗೊಬ್ಬರ ಪೋನಾಗ ಓ ಪಂದ ಲೆಪ್ಪೋಡು ಎನ್ನಿಗೆ ಒಂಚೂರು ಇಮ್ಯಾಜಿನೇಷನ್ ಮನ್ಪಿಗೆ ಓ ಪಾರ್ಬರ್ ಬರೋದ ಮಾತಾ ಏನಾನೆಲ್ಲ ಎತ್ತೀನಿ ಇಂದು ఏం చెప్పు చూరు ఎందుకే చచ్చు విని ఇప్పుడు ఇప్పుడే గడి పంతువి మంగి ಆನಿ ಒಂಜಿ ಉಪ್ಪಡು ಇತ್ತನು ಮಾರ ಸಚ್ಚು ಗೊತ್ತುಂಡು ಉಪ್ಪಡ ಒಯ್ತನ ದಾದನ ಪಂದಿತ್ತೇರು ಅವೆಲ್ಲ ಪಂತೆ ಮಂಗೆ ದಾದ ಪುದರಿಯೇ ಅಂಚಿನ ಯಬೋ ದೇವರ ಕಾತುಕೊಳ್ತಾರ ದೇವರ ಒಂಜಿ ಪುದರ್ಕೆ ಹೊಡ್ಸಿ ಮಾರ್ರೆ పెద్దం బాసావు ఆకులు ఎంక్లిగా ఐడి చేంజ్ మంతుంది మరలు గట్టం బైదిని ఆయకి మరలు సావు ఎంకు డ్యూటీ మంది ఆయన ఆయక్క ఏం చొల్లారు మహేష్ శెట్టి భార్య పురిపోయి ఏం చొల్లారు ఓలరు ఇత్తేరు డ్యూటీ వెళ్ళారా ಬಗೆಂಚಾವೊಂದುಂಡು ಬೇಲೆಪುರ ಆರಾಮನೆ ವನಸಾಂಡ ಭಾರಿ ಅಪೂರ್ವ ಮಾರೆ ಮಸ್ತ್ ಸಮಯ ಅಂಡ ತೀರಿ ಎಂತು ಬಂದೆ ಸುಮಾರು ಒಂಜಿ ತಿಂಗಳು ಮುಟ್ಟಾಂಡ ಅಂದಿರ ಲೈವ್ ಬರಂದದೆ ಅಂದು ಬರಂದ ಸುಮಾರು ಸಮಯ ಅಂಡು ಮಾರ ಈದು ಬೊಕ್ಕಂಜಿ ಕೆಲವು ಇತ್ತರದೆ ಆರ್ಪುರ ಬರಂದ ಸುಮಾರು ಸಮಯ ಅಂಡು ಕೆಲವು ಜನ ಬರ್ಪು ಸೇರಿಯುತ್ತೆ ಲೈವ್ ಗೋಲೆರಂದು ಗೊತ್ತುಜಿ ಸಾದಿ ತತ್ತು ಪೋತಾರ ದಾರಿ ತಪ್ಪಿ ಹೋಗಿದ್ದಾರೆ ಇನ್ನು ಕೂಡ ಬರಲಿಲ್ಲ ದಾರಿ ಸರಿಯಾದರೂ ಕೂಡ ಸೌಖ್ಯ ಎಂಚ ಇಪ್ಪು ನೀ ಕರ್ಮ ಅಂಚಲೆತ್ತಿಂದ ಡ್ರೆಸ್ ಪೂರ ದಕ್ಕದು
ಪಾರು ಬರ್ವೇರು ಯಾನ್ ಬತ್ತೆ ಮಾಡೋದು ಒಳ್ಳೆ ಶೋಭಾ ಗೊತ್ತಿದ್ದ ಅಂದು ಪಾಪ ಶೋಭಾ ನಿಕ್ಕೆ ಗೊತ್ತಿಂದ ಈತ ಬಂದಿತ್ತು ಎತ್ತಿನ ಪಂತು ಅಲ್ಲಿಕ್ಕೆ ದಾದಿ ನಾಲ್ಕದ ಮತ ಪಾತಿರು ನೀನು ಪುದರೆಡ್ಡೆ ಎತ್ತಿನ ದಾಲಾವಾಡು ಪುದರಂಜಿ ಬಾರಿ ಶೋಕುದ ಪುದರ್ ಕೇನರ ಲಾಯ್ಕ ಅప్పుడు ಅನಿಲ್ ಕುಮಾರ್ ಅರ್ಕಾಲಿ ಬರ್ಪುನ ಅನಿಲ್ ಕುಮಾರ್ ಆಯ್ ಪದ್ದು ಪೋಪುನು ಬೇನಂಡ ಕಿಂಕೇರಿ ಏರಂಡಲ ಹಾಕೀರಾ ಹೌದಾದ ಕನ್ನ ಮಲ್ಲೇಜ್ ಆಯ್ಷಾ ಹಾಯ್ ಬೆಂಗಳೂರುಡು ಹಾಸ್ಪಿಟಲ್ಗೂ ಗಾಡಿ ಉಂಡು ಅಂಚ ಊರುಗು ಬರೆಯರೆ ಟೈಮ್ ಇಜ್ಜಿ ಓ ಅಂದೆ ಪಾಪ ಮಾರೇರು ಆಯ್ಷಾ ಹಾಯ್ ರೆಡ್ ಪೂ ಪತ್ತೊಂದು ಕೈ ಮುಗಿಯೋಡ ದಾದಕ್ಕೆ ರೆಡ್ ಪೂ ಪತ್ತೊಂದು ಕೈ ಮುಗಿಯೋಡ ಹೋಗಿ ಪೂಜೆ ಮಾಡ್ತಾರ ಅಲ್ಲ ತೂಲ ವನಿತಾ ಈ ಇಜ್ಜ ಪಂಡದುಂಡತ ಭಾರಿ ಪನೊಂದಿತ್ತಲ್ಲ ಅಲ್ಲಲ್ಲ ಅಲ್ಲಲ್ಲ ಈ ಬರ್ಪೂಜೆಗೆ ತೂಲ ಎಡ್ಡ್ಯಾಂಡ್ ಬತ್ತಲತ ವನಿತಾ ಕುಲ್ಲು ಹೋಗೀತ ಬತ್ತಾರ ಎಡ್ಡ್ಯಾಂಡ್ ನಿಕ್ಲಿಗೆ ಮರ್ಲು ಪನ್ಪೆ ಯಾನ್ ಕಡೆ ಮಲ್ಪೆ ಬಾಹುಬಲಿ ಬತ್ತಿನ ಎಂಕಲ್ಲ ತೂಲ ತೂಲ ವನಿತಾ ಎಂಕ್ ನೆರ್ಪುನಿ ತೂಲ ಎಂಕ್ ಸರಿ ನಿರ್ಣ್ಯಾಲು ಅಕ್ಕ ವನಸಾಂಡ ಇಜ್ಜಿ ಇರ್ನಾಂಡ ವನಸು ವನಸಾಂಡ ಹಾಯ್ ಸುರತ್ಕಲು ಹಾಯ್ ಪ್ರವೀಣ್ ಸನಿ ಲೆಂಚೊಲ್ಲಾರು ಪುದರ ನೆನಪುಂಡ ಗೀತಾ ಹಾಯ್ ವನಿ ತೂಲ ವನಿತ ಎಂಕುಂಡ ತಾಲ್ಪನ್ಪುನಿ ಹಾಕುನೆಗೆ ಈ ಸರ್ತಿ ದಾದಲಾವಾಡು ಇದೀಗ ಹಾಕುನ್ ಪನ್ ಇಜ್ಜಿ ಜಸ್ಟ್ ರೂಮ್ಗೆ ಬರ್ತಿದ್ದೆ ಒಂದ ರೆಸ್ಟುಡಾ ఆయన ಪುದರ್ ಚೇಂಜ್ ಮಾಡ್ತು ಬಾಹುಬಲಿದೀಗ ಅಲ್ಲಿ ಗೆಡ್ಡೆ ಪುಣಿಗೆ ಪುದರ್ ವನಿತಾ ಅಲ್ಲಿ ಪನ್ಪುನು ಎಂಚಾವ ఆయన ಪುದರ್ ಅರ್ಧ ಬಂಡಲ್ಲ ಅಲ್ಲಿ ಬಾಕಿದ ಯಾನ್ ಮಾಡಿಗೆ ಅಲ್ಲಿ ಕೇಳ ರೆಡ್ಡ ಪುಂಡಿಗೆ ನನ್ನದ ಬಾಲಂಡಲ್ಲ ಅಂಚೆನೆ ದೀಪುನು ಪುದರ್ ಯಾನಂತ ಲೆಪ್ಪೆ ಅಂಚೆನಿ ರೆಸ್ಟ್ ಇಜ್ಜಿ ಫ್ರೆಶ್ ಅಪ್ ಅಂದೆ ಅವಳೈತೆ ಬೆಂಗ್ಳೂರು ಎಪ್ಪುನ ಏ ಸಮಯ ಅನ್ಬೋದು ಬರ್ತಿದ್ದಾರೆ ಊರಿಗೆ ಬರ್ರಿ ಬೇಕಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಪೋಜ್ ಪುನಃ ತೈ ಅಕ್ಕ ನಮ್ಮ ಡ್ಯೂಟಿಡು ರೆಸ್ಟ್ ಇಜ್ಜಿ ಕರೆಕ್ಟ್ ఇక్కడ ಸೇವೆನೆ ಮಂತಂದು ಇಪ್ಪೋಡು ಐಕ್ ದೇವೇರ್ನ ಆಶೀರ್ವಾದ ಉಂಡು ನಿಕಲೆ ಒನಸ್ ಮಲ್ತಾರ ಇಜ್ಜಿ ಯಾನ್ ಮನ್ಪುಜಿ ಮುಂಬೈಡು ಜನ ಬರ್ಪೇರು ಜಾಗ್ರತೆ ವನಿತನ ಮುಂಬೈಡು ಜನ ಬರ್ಪೇರು ಗೀತಾ ಜಾಗ್ರತೆ ರೆಡ್ ಗಾಡಿ ಬೆಂಗಳೂರು ಉಂಡು ಒಂಜಿ ಊರುಡು ಉಂಡು ಅಂದೆ ಓಕೆ ಅಂಚ ಡ್ಯೂಟಿ ಉಳ್ಳಾರು ಪಾಪ ಜನರ ಸೇವೆ ಜನಾರ್ದನನ ಸೇವೆ ದಾದ ಬನ್ಪಾರ್ ಸರಿ ಆತ ಜನರ ಸೇವೆ ಜನಾರ್ದನ ಸೇವೆ ಯಾನ್ ಬರೋಡೆ ಬಾಂಬೆಗೆ ಬಾಂಬೆ ಪೋ ಬಾಂಬ್ ಪಾಡು ಇರಲ್ಪ ಅಲ್ಲೇನು ಪತ್ತದು ಉಲೈ ಪಾಡು ನಿಜ ಬಾಂಬೆ ಬದ್ದಾದ ಪೋಯ್ ತಿಲಕ್ ರಾಜ್ ಆಯಕ್ಕ ಒಂದು ಲೈಕ್ ಕೊರ್ಲಿ ತಿಲಕ್ ರಾಜ್ ಎಂಚೊಲ್ಲಾರ ವನಸಾಣ ತಿಲಕ್ ರಾಜ್ ನಿಮ್ಮ ಆಶೀರ್ವಾದ ಎಲ್ಲರ ಆಶೀರ್ವಾದ ಕೂಡ ನಿಮಗೆ ಇದೆ ಆಯ್ತಾ ಬಲೆ ಬಾಂಬೆಗೆ ಬಲೆ ತೂಕ ಬುಡಚವ ಮನೆದು ಜನ ಕಾಟದ ಸುತ್ತ ರೌಂಡ್ ಅಪ್ ಆಡವ ಬುಡಚಿ ಸತ್ಯಲೆ ಬೊಕಯಾಂಬರ್ ಬಿರಾಡು ಎನ್ನ ಹಸ್ಬೆಂಡ್ ಮುರನಿ ಪೋದು ಇನ್ನು ಬರ್ತೇರು ಬಂತುವಾಡ ಅನಿಲ್ ಕುಮಾರ್ ದಾಲೆ ಮೆಸೇಜ್ ಪಾಡ ಅನಿಲ್ ಕುಮಾರ್ ಹಾಯ್ ಪನ್ಪಾರ್ ಬೊಂಬೈ ಡಾನ್ ವನಿತಾ ಬೊಂಬೈದ ಡಾನ್ ವನಸಾಂಡ ಇಜ್ಜಿ ನನಾವಡಾತೆ ಅಲ್ಲ ಗೀತಾ ವನಿತಾ ಚಟ್ನಿ ಮನ್ಪೊಳಿಗೆ ನೀನು
ಚಟ್ನಿ ಮನ್ಪಾಲಿಗೆ ತೂಲ ಜಾಗ್ರತೆ ಕಜಿಪು ದಾದ ಕಜಿಪು ಎಂಕ್ ಲತ್ತನೆ ಬಿತ್ತಲ ಟೊಮೆಟೊಲ ಆತಿ ಬೊಕದಾಲಿಜ್ ಸಿಂಪಲ್ ತರಕಾರಿ ವೆಜ್ ಅವಕ್ಕೆ ಕಕ್ಕರೆ ಬರ್ತೀನಿ ಮನಸ್ಸು ಬಂದರೆ ವನಿತಾ ಗೀತಾ ಚಟ್ನಿ ಮನ್ಪಾಲಿಗೆ ಜಾಗ್ರತೆ ತಾರೇಕ ನೋಡ ಯಾನು ವೇಣೂರ್ದ ಡಾನ್ ಪುರ ದಾಲ ಎಂಕಲ್ ಪೋಡಿಜ ಯಾನ್ ಕುಡ್ಲದ ಡಾನ್ ಗೊತ್ತಾಡತ ಕುಡ್ಲಾಡ್ ಏನು ಚೊಲ್ಲೇರು ಗೊತ್ತುಂಡತ ವೇಣುರ್ದಕ್ಲೇನು ಬೀಜ ದಕ್ವ ವೇಣುರ್ದ ಪಿಲಿ ಯಾನ್ ಕುಡ್ಲದ ಪಿಲಿ ಎನ್ನದೋ ದೋಸೆಗ ಚಟ್ನಿ ಗೀತಾ ಅಲ್ಲ ದೋಸೆಗ ಚಟ್ನಿ ಅವಕ್ಕೆ ನುಂಗೆಲ್ ಪಾಡ್ಲೆ ಅಂದು ಚಟ್ನಿಗೆ ನುಂಗೆಲ್ ಪಾಡ್ಗವ ವನಿತಾ ಯಾನ್ ಕುಡ್ಲದ ಪಿಲಿ ಅರ್ಥಾಂಡತ ಒಯ್ಕಿಲ ಏರ್ಲ ಬಗ್ಗುಜಿರ್ ಕುಡ್ಲದ ಪಿಲಿ ಬತ್ತಿನ ವೇಣುರ್ದ ಪಿಲಿಲ ಅಡ್ಡ ಪೂರೋಡು ಪೂರ ಪಿಲಿ ಅಡ್ಡ ಪೂರೋಡು ಅರ್ಥಾಂಡತ ಅಂಚಿನ ಪಿಲಿ ಎಂಕಲ್ಲ ಎಬ್ಬುಲಿ ಚಾರ್ಜ್ ಗೊತ್ತಾವು ಎಲ್ಲ ಚಟ್ನಿ ಮಲ್ಪಂದಾಗ ಹಾವು ಯಾನು ಅನಿತಾನೆ ಚಟ್ನಿ ಮಾಡ್ಬರಿ ಬುಡ್ಡಾತ ಬಟ್ ನುಂಗೆಲ್ ಮಾತಾಡ್ಪೆ ಓ ನುಂಗೆಲ್ಲ ಅವ ನಂಗವ ಯಾನ್ ಮುಂಬೈದ ಮಲ್ಲ ಪಿಲಿ ಈ ಸಿಮಯ ವನಿತಾ ಈ ಸಿಮ ಅವ ಪಿಲಿ ಬೊಚ್ಚಿ ಸಿಮಕ್ ಪಿಲಿ ಪೋಡಿಂಡು ಗೀತ ಪಿಲಿ ಆತ ಸಿಮಕ್ ಪೋಡಿಂಡು ಈ ಅಲೆನ್ ದಕ್ಕದ ಅಗ್ಗಿದ ಬೀಜ ದಕ್ ಕುಡ ಬತ್ತದ ಅಲ್ಲಿ ವೇಣುಡು ಬುರೋಡು ವೇಣುರ್ದ ಬಸ್ ಸ್ಟ್ಯಾಂಡ್ ಬುರೋಡು ವೇಣುರ್ದ ಬಸ್ ಸ್ಟ್ಯಾಂಡ್ ಆಲ್ಬಾತ್ ಬುರೋಡು ಓ ಬಲೆ ತೂಕ ಆಪುಂಡ ಪೋ ವನಿತ ಗೀತಾ ಈ ಪೋಗೆ ಈ ಬೊಂಬೈದ ಬಾರ್ಡ್ರ್ ತಡೆಮುಟ್ಟ ಪೋ ಸಿಮದಾದ ಅವ ವಯಸ್ಸುಂಡ ಸಿಂಹತ್ಯ ಸಿಂಹ ಸಿಂಹ ಕಂಡ ಅವು ಪಿಲಿತ ಮೊಲ್ಲ ಡಾನ್ ಪಿಲಿಕ್ ಡಾನ್ ಸಿಂಹ ಸಿಮಾತ್ ಸಿಂಹ ಅಲ್ಲಿ ಪಂಡಲತ ಓ ಬೆಲೆ ತೂಕ ದಾದಾಪು ತೂಕ ಪೋಡೆಚಿ ವನಿತ ಯಾನುಲ್ಲ ದಾದಾಪುಂಡಲ ಅವಡು ಈ ಸರ್ತಿ ಚಟ್ನಿ ಅಲ್ಲಿ ಬಜ್ಜಿ ಬಂತು ಬಿಡ್ಕ ಅಲ್ಲೇ ನಿಂಕುಲು ಬಜ್ಜಿ ಬಂತು ಬಿಡ್ಕ ಪೋಡಿಚಿ ಯಾನುಲ್ಲ ಈ ಪೋಡಿಚಿ ಅಲ್ಪಲ ಮಾತ ಪಿಲಿ ಉಂಡು ಮಾರ ಲೈವ್ಗೂ ಬರಿಯರೆ ಪೋಡಿಗೆ ಹಾಪುಂಡು ಒಲ್ಪದ ಪಿಲಿ ವೇಣುರ್ದ ಪಿಲಿ ಬಾಂಬೆದ ಪಿಲಿ ಬಂಟ್ವಾಳದ ಪಿಲಿ ಪೂರ ಉಂಡು ಸಿಂಹದ ಕಿನ್ಯವು ಸಿಂಹದ ಕಿನ್ಯ ಅತ್ತೋ ಮಲ್ಲ ಸಿಂಹ ಅಲ್ಲ ಬತ್ತೆ ಚಿಕ್ಕಮ್ಮನ ಮಗೆ ಬತ್ತೆ ಆಂಟಿಗೆ ಯಾರು ಇಲ್ಲಿ ಗೀತಾವ ಅಲಯ ಗೀತಾ ಆಂಟಿಗೆ ಅಲ್ಲ ಆಂಟಿ ಅಲ್ಲ ಲೆಪ್ಪುಡು ಗೀತನ್ ಗೀತಾ ಲೆಪ್ಪುಡು ಜಂಬರ ಮಾಮ ಅಲ್ಲೇ ಜಂಬರ್ ಮಾಮಗೆ ಗೀತಾ ನಿನ್ನ ಬತ್ತೀರಿ ಪುಚ್ಚಿದ ಕಿನ್ನಿಯೇ ಪತ್ತು ಗೀತ ಪಾತಿರಚಿ ಅಲ್ಲ ಗೀತನ ಸಂಬಂಧದ ಬತ್ತಿ ಜಂಬರ ಮಾಮು ಎಲ್ಲೋ ಆಂಟಿಗೆ ಐಗೆ ಮರ್ಲೆಯ ಐಟ್ ಮಾತೇರ್ದು ಸ್ಟ್ರಾಂಗ್ ವೇಣುರ್ದು ಪಿಲಿ ಅವ ಪೊಕ್ಕಡೆ ನೇ ಮಹೇಶ್ ಪಲ್ಲೆ ಓ ಪಿಲಿ ಬೆಸ್ಟ್ ಕುಡ್ಲದ ಪಿಲಿಯಾ ವೇಣುರ್ದು ಪಿಲಿಯಾ ಕುಡ್ಲದ ಪಿಲಿ ಎಂಚುಂಡು ಗೊತ್ತುಂಡತೆ ಏಕಲು ಆ ಪಿಲಿ ವೇಣುದ ಪಿಲಿನ ಅಗ್ಗಿದು ತಿಂದದು ಮೂಳೆಂತ ತక్కుವ ಎಂಕುಲು ಅರ್ಥಾಡ ತೆಗಿತಾ ಅಲ್ಲಯ್ಯ ಕುಡ ಒಂಜಿ ಬತ್ತಿ ನಿನ್ನ ಮಾಮಗೆ ಜಂಬರ್ ಮಾಮಗೆ ఆయన ಜಂಬರ ಮಾಮು ಸೋಬರ ಮರ್ಮೇನ ಯಾನ್ ಬ್ಲ್ಯಾಕ್ ಟೈಗರ್ ಅಲ್ಲ ಆಂಡತ ಜಂಬ ಮಾಮು ಏನ ಐಕೆತ ನೀನು ಎತ್ತಿನ ಆಂಟಿ ಪಂಡದು ಈ ಬ್ಲ್ಯಾಕ್ ಟೈಗರಾ ಬೊಕ ಎಂಕಲ್ಲ ಬ್ಲ್ಯಾಕ್ ಟೈಗರ್ ಉಂಡು ನಿನ್ನವೋ ಟೈಗರ್
ಓ ಟೈಗರ್ ಅಲ್ಲ ಗೀತಾ ಗೀತಾ ಗೀತರಾಜ್ ಹಾಯ್. ದೇರ್ ಗೀತರಾಜ್ ಗೀತನ ಮಿಗ್ದ್ಯಾ ಗೀತನ ಮಿಗ್ದ್ಯಾ ಜಂಬ ಮಾಮ ಏರಿಯಾ ಸಂಬಂಧನ ಅವ ಬಾಲೆ ಅಂಚ ಆಂಟಿ ಬನ್ನಿ ಜೋಕುಲ ಆಯ್ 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 ಗೀತರಾಜ್ ಎಂಚೋಲಾರು ಅನಸಾಂಡ ಗೀತರಾಜ ದಾದೆ ಕಜಿಪು ದಾದೆ ಪುರ ಎಂಕ್ ಪನ್ಪುನಿ ಪನ್ಪುನ್ ತೂಲಾಲ್ ಗೀತರಾಜ್ ಇಕ್ಕೆ ಪನ್ಪು ನಾವು ಸೋಪ ಗುಡ್ನೆ ಇಟ್ಟಿಗೆ ತೂಲ ಜಪ್ಪರೆ ಪೊಪ್ಪುನು ಮೋಲ ಅಂದ ಪೆಟ್ಟಿಗೆ ಬರ್ಪಿನಿ ಅಲ್ಲಿ ಪೋಡಿದು ಬಲಿಪರ ಅಂಡ್ ಸೋಬ ಇಜ್ಜಿ ಅಕ್ಕ ಒನ್ನ ಸಾತಿಜ ತುಳುವ ಕುಡ್ಲನ ಊರು ಈಗ ಪಾತೆರ್ನಾಗ ಏನೇನು ಓ ಊರು ಪಂಡದಕ್ಕೆ ಏನು ದಯ ಪಂಡ ಕನ್ನಡ ಪಾತೆರ್ನ ನೀವು ಕನ್ನಡ ಮಾತಾಡಿ ಮನ್ಪೇರು ನಿಮ್ಮ ಭಾಷೆ ಬದಲ ಅಂದು ಎನ್ನ ಅಣ್ಣೆ ಗೀತರ ಅಣ್ಣೆನಾ ಸತ್ಯನಾ ತೂಲ ಗೀತರಾಜ್ ಪಂಡದುಂಡು ಅನ್ನೆ ಬರ್ತೀನಿ ಗೀತನ ನಿನ್ನ ಜನ ಸಪೋರ್ಟಿಗೆ ಬತ್ತದ್ಲ ಆಂಡ ಅನ್ನೆ ತೂಲ ಬನ್ನಿತ ಅಲ್ಲ ಅನ್ನೆ ಬತ್ತದ ಆಂಡು ಸಪೋರ್ಟಿಗೂ ಗೀತರಾಜ್ ಒಂಜಿ ಲೈಕ್ ಕೊರ್ಲೆ ಮುಪ್ಪ ಬತ್ತೆ ಆಪುಂಡು ಇರು ಕೊರಿಯರ್ನ ಮುಪ್ಪ ಬತ್ತದ ಪೋಪ ಯಾವ ಎಂತ ಮುಪ್ಪ ಎಂಕ್ ಮುಪ್ಪ ಯಾವ ಮುಪ್ಪ ಬತ್ತದ ಸರ್ತ ಪೋಪ ದಾಲ ಬರ್ಚೆ ಎಂಕ್ ಪೊಕ್ಕ ಅವು ಅಕ್ಕನ ಅವು ಅಕ್ಕನ ಎನ್ನ ಅನ್ನೆ ಗೀತರಾಜ್ ಅವು ಅಕ್ಕನ ಲೈಕ್ ಕೊರಿಯೆ ಏ ಇತ್ತೆ ಕೊರ್ನಿ ಲೈಕ್ ಕಾಲೇಜ್ ಬತ್ತ ಖಾಲಿ ಅದಕ್ಕೆ ಪಸಂಗನೆ ಪಾತಿರ್ನಿ ಇತ್ತೆ ಕೊರ್ನಿ ಮುಪ್ಪತ್ತೊಂಜಾಯಿನ ಅಂದು ಇತ್ತೆ ಕೊರ್ನಿ ಅನ್ಕೇನೆಗ್ ಮುಪ್ಪ ಆಂಡು ಲೈಕ್ ಇಜ್ಜಿ 32 ಆಂಡು 32 ಲೈಕ್ ವಾವ್ ಸೂಪರ್ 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 ಇಡೇ ಮುಟ್ಟ ಬತ್ತಿ ಎತ್ತೆ ಯಾನ್ ದೇವರ ದಯಟು ಇಕಲ ಗೀತನಕಲ ಮಲಮಲ್ಲ ಅಕ್ಕನಕಲ ಬುರ ಆಶೀರ್ವಾದ ಯಾನ್ ಬತ್ತೀನಿ ಗೀತನಂಚಿನ ಅಕ್ಕದ್ದು ಮಲ್ಲಕ್ಕದ್ದು ಎಂಗುಲ್ ಪೂರ ಆಶೀರ್ವಾದ ಮಾತ ಬತ್ತೀನಿ ಎಲ್ಲ ಯಾನೊಂಜಿ 2 ರಿಕ್ಷಾ ಪಾಡ್ರೆಂಡು ಕೈತಲೆ ಬತ್ತುಂತು ತೂವಡೆ ಇಂಕ್ 2 ರಿಕ್ಷಾ ಆಮೆಟ್ ವನಿತ ಈಮೆಟ್ ಯಾನ್ ರಿಕ್ಷಾಡು ಅಡ್ಡು ಜನ ಉಂತೊಂದು ಆಪಿನ ಆವಡು ದಾದ ಆಪುನ ಆವಡು ಎಂಗುಲ್ ತೋಪ ಎಕಡು ನೆರ್ದಿತ್ತೆ ತೂಲೆಗೆ ಪುಗಾರ್ನಿ ನನ್ನೆ ಬತ್ತೇರತ ಐಕ್ ಪೋಡಿಗೆ ಆಯ್ತು ಈ ಪೂರೆಲ್ಲ ತಾರ್ಪ ಮಾರದೆ 33 ಆಂಡು ಪೂರೆಲ್ಲ ತಾರ್ಪ ಪೋಡಿಗೆ ಅಪ್ಪಜ ಐಕೆ ಮೊಲ್ ತೂಲಾಗೆ ಸೋಪ ಜೆಪ್ಪುನಿಗೆ ಆಂದಿಯ ಒಂತೆ ಕರೆಕ್ಷನ್ ಮನ್ಪರೆ ಎಂಡಲ್ಲ ಕೊರು ಯಾಲ್ನ ಕರೆಕ್ಷನ್ ಮಂತ್ ಕೊರ್ಪೆ ಒಂತೆ ಮೊಳ್ಳ ಕೊರು ಗೀತಡ ಆಲಂತ ಕರೆಸ ಮನ್ಪಲ್ಲ ಯಾರಂತೆ ಕರೆಕ್ಷನ್ ವನಿತಾರೆ ಅಡಗೆ ನಿನ್ನ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಎಲ್ಲ ರಜೆ ಬಾಡು ಬರ್ತಾರೆ ಏ ಗೀತಾ ನಮ್ಮ ಶೋಭನ ಬರ್ತಡೇ ಅಲ್ಲ ಪೋಡಿಗೇಡ ಆಂಡ್ ಕುಂಬಾರನ್ ಮೇಪುರ ನನ್ನ ಜೆಪ್ಪುಲಿ ಅಲ್ಲ ತುಲ ಗೀತಾ ವನಿತ ತುಲ ನನ್ನ ಜೆಪ್ಪುಲೆಗೆ ಪೋಡಿದ ಆಂಡದ ಜೆಪ್ಪು ನನ್ನದಾಲ ಬರ್ಚು ನಾ ಜೆಪ್ಪು ಅಲ್ಪುರ ಅಲ್ಲು ಗಂಟೆ 10 ಐನಿ ನನ್ನ ಜೆಪ್ಪುಲೆ ಓಡಿ ಜೆಪ್ಪು ನೀತು ಬೇಗ ಏ ಗೀತಾ ಶೋಭನ ಬರ್ತಡೇ ಅಲ್ಲ ದಾಲ ಕಂತು ಕೊರ್ಲ ಕೇಕ್ ಮಾತ ನಿನ್ನ ಲೆಕ್ಕಡೆ ಗೀತಾ ಲೆಕ್ಕಡೆಲ್ಲ ಶೋಭಾ ಕೇಕ್ ಉಂಡವ ಓ ಅಂದ ಬರ್ತ್ಡೇಗ್ ಎಂಕ್ ಕೊರೋಡು ಬಿರಿಯಾನಿ ಬರ್ಪನ ಏನಲ್ಲ ತಂಬಾರ ಬಂಟುವಲಾಗ ಯಾನ್ನ ಬರ್ಪ ರಿಕ್ಷಾಡು ಸುರತ್ಕಲ್ ಬತ್ತು ಉಂತಲ ಯಾ ಬರ್ಪ ಸುರತ್ಕಲ್ಗ ಅಲ್ತದ ಬಕ್ಕ ಪೊಯ್ ಬಂಟುವಲ ಹೋದು ಒಂಜಿ ಬಿರಿಯಾನಿ ತಿಂದು ಬರ್ಕ ವನಿತ ಬರ್ಚಿ ಆಲ್ ಬರ್ಪ ಜಾಲ್ ಎಲ್ಲ ಲೈವ್ಗೂ ಜನ ಬೋಡತ್ತೆ ಅಂಚ ಪುಗಾರ್ನಿ ಅಂದು ನಮಕೊಂಚೂರು ಬೋಡತ್ತ ಜನಗಳು ಬರ ಬೆಲೆ ಏ ಸತ್ಯ ಬೋಡಿಗೆ ಪುಯ್ ಗೀತ ಬಲೆನೆಲ್ಲ ತಂಬೋಡು ವೇಣೂರಿಗೂ ಬರೋಡ ಈ ಪೋಪ ವೇಣೂರಿಗೆ ಅವಾಗ ಏನೋ ಸುರತ್ಕಲ್ಗೆ ಬರ್ಪೇರು ವನಿತಾ
ಗಾಳಿ പോകുന്നുണ്ട് ആ ಲೆಕ್ಕ ഗുഡായിട്ട് ചെപ്പുലേപ്പണ്ട് വനിത ഗാലി പോകുന്നുണ്ട് ಎಂಚ ചെയ്തല്ല ആൾ ഗാലി പോയാരെ കുത്തക്കണ്ട മದ್ದದ ಯಾನ್ ಬತ್ತಡ ಗೀತ ಇಲ್ಲಡು ತುಲೆ ಸೊ ನೈನಾಡಿಗೆ ದಾದೆಯ ನೈಸ್ ಅದು ಓ ನೈಸ್ ಅದು ನೈನಾದು ನೈನಾಡಿ ಏರು ಅಮ್ಮ ಏರೇ ಗೊತ್ತು ಯಾಂದದ ಪಂಡ ಸುರತ್ಕಲ್ಗೆ ಬರ್ದ ಪೈನಿ ನೈಸಾದಿ ಏರು ನೈನಾದಿ ಏರು ಅಮ್ಮ ಏರೇ ಗೊತ್ತು ನೈನಾದಿ ಏರು ಒಂದು ವನಿತ ಗಾಲಿ ಹೋಗ್ಕೊಂಡು ಮಂಡ ಆಲ್ ಬತ್ತನ ತೂಲಗೆ ಇಲ್ಲಾಗ ವನಿತ ಇಲ್ಲ ಬತ್ತಿನ ಮಾತ್ರ ಉಂಡತ್ತ ಆಲ್ಮೇನಿ ಏನೂರು ಕಾರ್ ದೀಂಡ ಗೀತ ಈ ಇಲ್ಲದಿಲ್ಲ ಇರ್ದು ಪಿದೇ ಬರ್ಪುಜ ಗೊತ್ತಾನ ಬಾಕಿಲು ಬಾರ್ದು ಕುಲ್ಲೋಡು ರೂಮುಡು ವನಿತ ಬರ್ಪಲ್ ಬಾಡೋದು ಮನಿ ಬಂದು ಕುಲ್ಲೋಡು ಗಪ್ ಚಿಪ್ ಕುಡ್ಲತ್ತ ಬಾಂಬೆದ ಪಿಲಿಂದು ಮಲ್ಲೊಡ್ಡು ಪಿಲಿಯವು ನಮ್ಮ ಊರು ಇದೇಲಿ ಆತ ನೈನಾಡು ಏರು ಓ ನೈನಾದು ನೈನದು ಏನು ಬಣ್ಣತ ಯಾನು ಬತ್ತೆಡ ಗೀತ ಇಲ್ಲ ತುಲೆ ಈಗ ಪಾಚೆ ಬದ್ದೊಂಟದ ಪಸೆ ಆಜು ನಿಂದ ನನ್ನ ಪಾತೀರ್ ನೀ ಒಂಚೂರು 90 ಪಾಡಿ ನಾನು ನಾನೇ ಬಿಡ್ಪುಜಿ ಪಾತೀರ್ ಗೀತ ಮುಟ್ಟಜ್ಜಿ ಗೀತ ಇಲ್ಲಡತ್ತು ಬಾಡಿಗೇಡು ಹಾಂ ಒಂತ ತರ ಗಿರ್ರ ಬಂದ್ಬಿಡ್ಯಾ ಒಂಚೂರು ಅಮಾಲ ಹಾಪುಂಡು ಮಗುರುವೇನ ಒಂತ ಹಾಪುಂಡು ఇలా యాళ్ళ బాడీ ఇప్పుడు ఆ పక్క గీత వనిత బత్తి పక్క పద్య ఉండవా గిర్ర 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 ఉండత ಒಂತೆ ಪರೋಡಿಯ ಗೀತ ಇಲ್ಲಡ ಬತ್ತದ ಉಂಡತ ಬೆಂದು ಬತ್ತಿಲ್ಲೋನಂತ ಪಾರ್ದು ಜೆತ್ತಲ ಆ ಥರ ಗಿರ್ರನಗ ಶೋಕಾಪ ಆಯ್ಕಿರು ಜೆಪ್ಪೊಲಿ ಅಂತೆ ಅಂತೆ ಮಲ ಮಲ ತರ ತಿರ್ಗ ಕಾಪು ఒక దాలేచి వనిత పర్పాలు వనిత టైట్ అవి గిరోల రాత్రి మొక్కులు కలిపోయింది ప్రకాశ్ల అన్నుల అన్నెల కలిపోయింది గంగార బర్రె మురనాకడ పాట ఇస్తుంది లడ్డు జంత ఇల్లాడు అంచొంచూరు అమలాతుంది ಇಲ್ಲಿ ಬಾಡಿಗೆ ಹತ್ತು ಮಾರ್ರೆ ರಿಕ್ಷಾ ಬಾಡಿಗೆ ಬನ್ನಿ ಓ ಅಂಚನಾ ಯಾನಲ್ಲ ಬಾಡಿಗೆದ ಬನ್ನಾಗ ಇಲ್ಲಿ ಬಾಡಿಗೆ ಡಿಪ್ಪು ನಾವಲ್ಲಿದ್ದು ಮಲ್ಲೆಜ್ಜಿ ಬಯ್ಯಾನಾಗ ಇಲ್ಲ ಬರ್ಪುನತ ಎಂಗುಲ್ ನಾಡುವ ಎಂಗುಲ ಅವಳು ಇಡೀ ಜನಪಾರ್ದು ರಿಕ್ಷಾ ನಾಡುವ ಯೋಗಿ ಯಾಕಂದ್ರೆ ಯೋಗೀಶ ಬತ್ತಿತ್ತೆ ಮಾರ ಎಂದ ಇಲ್ಲ ತಾತೀನಿ ಕೋಡಕ್ಕಂತ ಬುಡ್ದು పోతా పోయరికి వెళ్ళినా ఎక్కడ దించి ఆంటీ ఆంటీ బ్యూటిఫుల్ ఆంటీ సో క్యూట్ ఆంటీ ఆయన కర్మన ఆయన ఆంటీ సొంటి పనొಂದು జమ్ము మాము జంబ మాము గంగర గంగర ఎన్నడ దొన్నెండు ఇప్పాడు ఎంకులు ఎంకులు దొన్నడు మాత పాడిచ గోతాడదా ഞാമുടെ ಎನ್ನ ತೂವನಗ ಪೋಡಿಗೆ ಹಾಪುಂಡು ತೂಲೆ ಎಲ್ಲ ತೂನಗ ನಿಕ್ ಪೋಡಿಗೆ ಹಾಪುನಿಗೆ ಕಾಜಾರ್ದ ಆನೆಲ ಮಗೂರುಂಡೆ ಬೊಕ ದೊನ್ನೆ ಬತ್ತನ ತಿರ್ಗುವಳಿಗೆ ಕಾರ್ಜಾರ್ನ ಆನೆಲ ಮಗರುಂಡು ಮೋಲೆ ವಾನೆ ಗೀತ ಮಗರಾಯಲ ಎಂಗ್ಲೆಂತ ಉಂಡ ఆ ఎంకులు ఉండత యాళ్ళవని ఈ కాయ దొన్నత ఎంకులు పిస్తులు పత్తారప మొల్ల గన్నుండు దాయ్ తూలే తూపే తూక దాదాపు తూక వేర్ల ఈజాన బతుంది తూలేಗೆ ಎಂಕುಲು ತೂಪ ತೂಲೆ ಎಂಕುಲು ದಾದ ಮನ್ಪತ್ತುಲೆ ಎಂಕಲ ಪೂರ ಬೊಂಬೈಡ್ ಮಾತ ಜನ ಉಂಡು ಎಂಕಲ ಮುಲು ಕುಡ್ಲಾಡ ಪೂರ ಜನ ಉಂಡು ವನಿತ ಈ ಬಾಲ ಟೆನ್ಷನ್ ಪೊಚ್ಚಿ ಗಾಲಿಜ್ಜಿ ಮಾರ್ರೆ ವನಿತ ಬತ್ತೆ
ಗಾಳಿ ಇಜ್ಜಿ ಮಾರ್ರೆ ವನಿತ ಬತ್ತೇರಿಗೆ ಅವಳು ತೂಲ ಉಲ್ಲಿಗೆ ಆನೆ ಕಾರ್ದತ್ತು ನಾನೆಲ್ಲ ಮಗುನ್ ಬಂಡೇರತ ಐಕ್ ಇತ್ತೆ ಬರ್ಪುಂಡು ದಾದ ಬರ್ಪುಂಡು ಬೇಗ ಪೋ ವನಿತ ಅಂಚ ಮತ್ತೆ ಬತ್ತನ ಪೋಗ ನಡು ವೀರಿ ಗುಡ್ಡೆ ಪೋಯಾರ ಜಂಗ ಸಾಧ್ಯ ಅಜ್ಜಿ ಎಂಕ್ ನೆಲತ ಪೋಯಾರ ಬೇಗ ಪೋದಾರ ಇತ್ತೆ ಬರ್ಪುಂಡಿಗೆ ಯಾಕಡೆ ಬರ್ತಿತ್ತು ಜಲೆಗೆ ಬೇಗ ಪೋಲೆ ಯಾನು ಒರ್ತಿ ನಿಗೂ ಏತು ಜನ ಬರ್ಪಾರ ಬಲ್ಲೆ ಅಂಚದಾಲೆಜ್ಜಿ ಆಲ ಒರ್ತಿ ಬರ್ಪೆ ಫಸ್ಟ್ ಮರ ತಡಿ ಕುಲ್ದು ಪಾತೆ ತೀರ್ಮಾನ ಮನ್ಪುಗ ಸುರುಕು ಏರ್ ಹಾಕೊಂಡು ತೀರ್ಮಾನ ಆಯ್ಬೇಕ ಪಾಡೋಂಗ ರಡ್ಡು ಜನರ ಹೆಂಗೆ ಕಾರ್ಡ್ ಬರ್ಪೆ ಈ ರಿಕ್ಷಾ ಹೆಂಗೆ ಕಾರ್ಡ್ ಬರ್ಪೆ ತೂಕ ಆಪಿನ ಆವಾಡು ಏರ್ ಮಾತೊಲ್ಲೇರು ಎಂಗಲ್ಲ ಪಾರ್ಟಿಗೆ ಎಂಗಲ ಪಾರ್ಟಿಗೆ ಏರು ಗೀತನ ಪಾರ್ಟಿಗೆ ಏರು ಎಂಗಲ ಎನ್ನ ಪಾರ್ಟಿ ತಗೊಳ್ ಕೈ ತೆರ್ಪ್ಲೆ ಎಂಡ ಮಸ್ತ್ ಉಳ್ಳೇರು ಅತ್ತಿಯ ಗೀತ ಹೆಂಗೆ ಕೊಂಚ ಅರ್ಥ ಅಪ್ಪುಜಿ ವನಿತನ ಬೇಗ ಪೋಲೆ ಬನ್ಪಲ್ ಇತ್ತೆ ಬರ್ಪುಂಡು ಬನ್ಪಲ್ ಎಂಡ ಮಸ್ತ್ ಉಳ್ಳೇರು ಬನ್ಪಲ್ ಏನ್ ದಾದೆನ ಉಳ್ಳೇರು ದಾದ ಉಂಡಲ್ಡ ಅವು ಗೊಪ್ಪು ನತ್ತು ಸುರುಕು ಪಾತಿರ್ರೆ ಯಾಲೆಲ್ಲ ಪಾತಿರ್ಗ ಸುರುಟು ಓಲ ನಮ್ಮ ಮಮ್ಟದು ಬಾಯಿಗೆ ಚೀಪೆ ಪಾರ್ದು ಬಕ್ಕದ ಮಬ್ಬ ಡೈರಿ ಮಿಲ್ಕ್ ಕನ ಯಾನಂತ ನೀಯು ಅಂತ ತಿನ್ಕ ನಡುಟು ಕುಲ್ಲುಗ ಯಾನಂತ ಇಯೋ ಅಂತ ಪಾತಿರ್ಗ ಪಾತಿರ್ದ ಕೇನ್ಗ ನಿಕ್ಕೆ ಯಾನು ಹಾಕೊಡತಿ ಹೆಂಗೆ ಹಾಕೋರ ಅಂದು ಯಾನ್ ಮಲ್ಲಾತ ಅಂಚ ಹೆಂಗೆ ಹಾಕ್ಯಾರ ಇಜ್ಜಿ ಯಾನ್ ನಿಕ್ಕ ಹಾಕೋದಿ ಸುರುಟಿ 100 ಬೆಟ್ಟ ಹಾಕುವೆ ಕಬಡ್ಡಿ ಎತ್ತು ಮಲ್ಲೆಜ್ಜಿ ಪೆಟ್ಟೆ ಕಬಡ್ಡಿಲ ಪೆಟ್ಟೆ ಸುರುಕಿ ಯಾನ್ ಹಾಕುವೆ ಅಕ್ಕ ತಮಲ್ಲ ಬೊಕ್ಕ ಈ ಯಾಕ್ಯಾರ ಯಾಂಬಡೆ ಕೈತ ಕಟ್ಟದಿಪ್ಪುಜ ಹೆಂಗೆ ಹಾಕನ ಪಿರೋಡ್ ರೆಡಿ ಗಾಳಿಡು ಬರ್ರ ಬರ್ಪುನು ಉಂತುನು ಈ ಇಂಚ ದೆಪ್ಪುನಾಗ ಈ ಬೆಟ್ಟು ಜನ ಉಂಡು ಅನಿತ ಕೈ ಬತ್ತ ಏರಿಗೆ ಹಾಕುನು ಈ ಸೀನ್ ಎನ್ನಿಗೆ ಆಳು ಬರ್ಪಿನ ಸೀನ್ ತೋಡು ಗಾಡಿ ಗಾಡಿ ಬರ್ಪಿನ ದಾದಾ ದಾದವ್ ಜನ ಉಳ್ಳೇರು ಮಾರ್ರೆ ಓಲು ಓಲ್ ಜನ ಉಳ್ಳೇರು ಉಪ್ಪಾಡು ಬಗ್ಗೆ ಹೆಂಗೆ ದಾದ ನರಮನ್ಯತ ನಮ್ಮಲ್ಲ ಜನನಿ ಏರು ದಾದೆ ಹೆಂಗಿಜ್ಜ ಆಕಡೆ ತಿನ್ಪುನಿಯ ஒரு அடி ஒரு குத்து ஒரு சவுட்டு புடைய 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 ಇತ್ರನೇ ಕೋಪಾಡು ಕುಂಬರದಿಲ್ಲ ಮೆಲ್ಲ ಕುಂಬಾರನಾಗ ಜಾಗ್ರತೆ ಬರಿಟಿ ತಿನ್ನಕಲು ಪೊಡಿವೇರು ಕುಂಬಾರ ಏತು ಕುಂಬಾರ ತೂಕ ತೂಡು ಇಂಕ ಕುಂಬಾರ ಏತು ಕುಂಬಾರ ಶೋಭಾ ವನಿತಾ ಹಾಲು ಕುಂಬಾರ ಅಲ್ಲಿಗೆ ಅಲ್ಲಿಗೆ ಒಂಚೂರು ದಾದ ಅಂದಕ್ಕೇನು ದಾದ ಬಡ್ನಿಕ್ ದಾದ ಬೋಡು ಏರ್ ಬರ್ತೀನಿ ದಾದ ಬೋಡು ಏರ್ ಬರ್ತೀನಿ ಸುರುಕು ಬರೋಡು ಬೊಕ್ಕದಿ ಕೊಡ್ತೀನಿ ಬೆಟ್ಟು ವಾಟ್ ಇಸ್ ದಿಸ್ ಯಾ ಅದಕ್ಕೆ ಹೇಗೆ ತಿನ್ಪೋನ ಕಂಟ್ರೋಲ್ ಅಪ್ಪುಜಿ ಕಂಟ್ರೋಲ್ ಗುಣವಂತ ಗುಣನಾಥ ಕಂಟ್ರೋಲ್ ಗುಣನಾಥ ಕಂಟ್ರೋಲ್ ಓನ್ಗೆ ಮುಸುಲ್ ಗೊಬ್ಬರ ಎದ್ದಾತ ಕಂಟ್ರೋಲ್ ಗುಣನಾಥ ಕಂಟ್ರೋಲ್ ನೆತ್ತೆರ ಪುಂಡೈಟು ದೂರೇ ಇರು ಮೂಲೆಲ್ಲ ದಾಯಿಗ್ ಬೀಟ್ರೂಟ್ ಎಟ್ಟಿದೆ ನೆತ್ತೆರ ಪುಂಡು ಅವು ಕೊನಚ್ಚಿ ಎಂಕುಲೆ ಉನ್ಪ
ഞാൻ തുപ്പ ഞാൻ ദെപ്പർ വെള്ളം തെപ്പിച്ചേ దెప్పచి ಯಾಲ ದೆಪ್ಪಜಿ ಮುಲ್ಚಾರ ಬೆಟ್ಟಾವದುಂಡು ಅಕ್ಕಲು ತಿನ್ಪುನದು ಪಾರ್ವತಿ ನಾವು ಇಜ್ಜೆ ಗೀತ ಯಾಂಕ ಪೊರ್ಚಾವು ಬೀಟ್ರೂಟ್ದ ಉಪ್ಪು ಕರಿ ಗೊತ್ತಾರ ಅಲ್ಲೇ ಬಂಜಿ ಗಟ್ಟೆ ಅನ್ಪಂಡದು ಮೆಗ್ಗೆ ಬಾಯಿ ಕೊರ್ಪಿನಿ ಒನಸು ಅಲ್ಲಿಗೆ ಬಂಜಿ ಗಟ್ಟೆ ನಾವು ಕಕ್ಕೆರೆ ಆತನ್ ಗಾಯ್ಕಿ ದಕ್ಕರೆ ಬರಲಿ ಅದ ಮೆಗ್ಗೆ ತಿನ್ಪಾಯಿನಿ ಸರಿಟು ಪೋ ದಾದ ಕಜಿಬು ಗೀತಾಗ ಹೆಂಗ ಪೊರ್ಚಿದ್ದೀರಾರ ಯಾನ್ ಪುಜ್ಜಿ ಯಾನ್ ತಿನ್ಪುಜ್ಜಿ ಯಾನ್ ಗಟ್ಟಿ ಅವಣ್ಣನ ಯಾನ್ ಬರ್ನಗ ಗಾಲಿ ಜೋರು ಬರ್ಪುಂಡು ಜಾಗ್ರತೆ ಗೀತ ಗಲ ಗೀತ ಅಲ್ಲಿ ಬಂದಾಗ ಗಾಳಿ ಜೋರು ಬರ್ಪುಂಡ್ಗೆ ಜಾಗ್ರತೆ ರಟ ನಾನ ಇವಂತ ಗಟ್ಟಿ ಪತ್ತು ಮಾತ್ರ ಜನದಿಲ್ಲ ಅವ ಬರೀಟ್ ಹೊರಿತ ಬಲ ಬಲ ಗಾಳಿಡ ಬಲ ಈ ಗಾಳಿಡ ಬಲ ಯಾನ್ ಬನ್ನಾಗ ಅಲ್ಪ ಇಡೀ ಚಂಡಮಾರುತ ಬರ್ಪುಂಡು ಯಾನ್ ಬನ್ನ ತೆಟ್ಟಿಲ್ ಬರ್ಪುಂಡವ ಆಲು ಗೀತ ಕುಂಬಾರೊಂದಿರ್ಲ ಅದಕ್ಕೆ ಕರ್ವಾಡು ಗಾಲಿ ಬರಾಡು ಯಾನ್ ತಪ್ಪಲ್ಲ ರಟ್ಟು ಜನ ಮಲ್ಲಜ್ಜಿ ಅಂಚಿನ ಗಾಳಿ ಅತ್ತ ಎಲ್ಲೆ ಗಾಳಿ ಅತ್ತವು ಅವು ಸುಂಟರ ಗಾಳಿ ಬರ್ಪೀನಿ ನೀಗೆ ಗೊತ್ತಿಜ್ಜಿ ಸುಂಟರ ಗಾಳಿ ಬರ್ಪೀನಿ ನೀನು ಈ ಎಲ್ಲೆಲ್ಲೆ ಗಾಳಿ ನಂಗೆ ಬರ್ಪುಜ ಗೊತ್ತಾಗ ವೇಣೂರು ಪೂರ ಗಾಳಿ ರಟ್ಟೋಡಿ ಈ ಸರ್ತಿ ಎಂಕುಲು ಅಂಚುಲ್ಲ ಈ ಎನ್ನೋಡು ಯಾನ್ ಮೊಗಲ ಸುದ್ದಿ ಪಯರಗಲ್ಲಿತ್ತು ನಕ್ಕ ಪಾಡು ನಿಕ್ಲು ಪೋಲೆ ವೇಣೂರು ಬರರ್ಚಿ ತೋರಲ್ಲನ ಅಂಚನ ಸುಂಟರ್ ಗಾಳಿ ಬರ್ಪು ಇಪ್ಪತ್ತೇಳು ಬಿರುಗಾಲಿ ಬರಡು ಈ ಮಗಲು ಪೋಡಿಜಾಲು ಎಂಕ್ಲೇ ಪೋಡಿ ಈ ಏನೇ ಪೋಡಿಜನಲ್ಲದ ಎಂಕ್ ಪೋಡಿ ಎಂಕ್ಲೆ ಈ ವನಿತಾಗ ಪೋಡಿ ಅವ್ವಾಪಜಿ ಯಾನ್ ಒರ್ತಿ ಬರ್ಪಜಿ ಅನ್ನೊಟ್ಟು ವನಿತ ಬರ್ಪಲ್ ಹತ್ರ ಒಟ್ಟಿಗೆ ಪೋಡಿ ನಿನ್ನ ಬೀಜ ದಕ್ಕುನೆ ಈ ಸರ್ತಿ ರಡ್ಡು ಸುತ್ತು ತಿರ್ಗವನು ಏನರಿಗೂ ಬೀಜದ ಓಡಿ ದಕ್ಕನು ಓಲ್ ಬೂರ್ವ ಬಂದು ಗೊತ್ತಾ ಎರಬಲ್ಲಿ ಬೂರ್ನಲ್ಲಿ ಬರ್ಲಾಕೊಂಬರೋಡಿ ಆತೆ ಯಾನ್ ಕಾರ್ಡ್ ಬತ್ತನು ಅಲ್ಲಿ ಕೈಟ್ ಬತ್ತನು ಬೀಜದ ಅಥವಾ ಈ ಕಾರ್ಡ್ ಬತ್ತೆ ಹಂಗೆ ಕೈಟ್ ಬತ್ತವೆ ಒಯ್ತು ದಕ್ಕುನೆ ಹಂಚಿ ಎಲ್ಲ ಬೇಡ ದಾದಂದು ಈ ಬಂಡಾಯಜ ನಾಯ್ದಕ್ಕಿನ್ನಿಯ ಕಾಡು ಬರ್ತಾರೆ ಅದೇ ತಕ್ಕುನಿ ಅಲ್ಲ ಹೆಂಗೆ ದೀಪ ಬತ್ತೆ ಅನ್ನ ಸಪೋರ್ಟ್ಗು ಇದಾನೆ ಇದ್ರೆ ಇಜ್ಜ ಭಾರತಿ ಆಂಟಿ ಈ ಪೋಯ ಮುಲ್ತುಲಯ ಗೀತ ಹಿಂಗೆ ನೆರ್ಪುನು ಈ ನೆರವು ಹಂಚಿರು ಗೀತಾಗ ಹಾಯ್ ಮಾಮಿ ಹರಿಶಾಲಿ ಬತ್ತೆ ಮಾಮಿ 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 ಪನ್ನು ತುಲ ಹೆಂಗೆ ಜನ ಏತುಂಡು ತುಲ ಗೀತ ಈ ದಾದ ನನ್ನ ದಾದ ಬಂದೆ ಈ ಇಂಚ ಬರ್ಮನ್ಪುನ ನಾನು ಚಲ್ಲು ತುಲ ಜನ ತುಲ ದೀಪು ಗೀತ ಏನನ್ನು ತಕ್ವಲಿಗೆ ಬೀಜದ ನನ್ನ ಬೀಜ ದಕ್ವಲಿಗೆ ಇವಲ್ಲತ ಏರ್ನ ಪಾಟಿಯ ಗೀತನ ಪಾಟ್ಯ ಒನ್ನ ಸಾಂಡ ಮಾಮಿ ಎನ್ನ ವನಸ್ಸು ಇಜ್ಜಿ ಆತುಜ ನಿನ್ನಾಂಡ ವನಸ್ಸು ಎನ್ನ ಆತುಜಿ ದೀಪು ಶೋಭಕ್ಕೆ ನಾನು ಇತ್ತಲ್ಲ ಎಲ್ಲ ಬರ್ತಡೆಗೆ ಗೀತಕ್ಕ ನೀವು ಭಾರತಿ ಅಕ್ಕನಿಗೆ ನೆರ್ಪೊರ್ಚಿ ತೂಯನ ಅಂದೆ ಯಾನ್ ಕನ್ಪದಿನ ತಾನಿ
ಹಾಂ ಅವೇ ತುಲ மாமியே மாமியே ஓ மாமி என்ன ரெட் என்ன என்னடு என்னடு பண்பேர் ஆஹா ಮಾಮಿ ಮಾಮಿ ಓ ಮಾಮಿ ಏನಂದಡ್ಡಿ ಬಂದ್ಪೇರು ಮಾತಿರ್ಲ ಅಂದೀರಿಯಾ ಆಯಕ್ಕ ಊಟ ಆಯ್ತಾ ನಾನು ಮಂತ್ರಾಲಯದ ಹುಡುಗ ಚೆನ್ನಾಗಿದ್ದೀರಕ್ಕ ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿ ಅವರ ಆಶೀರ್ವಾದ ನಿಮ್ಮ ಮೇಲೆ ಸದಾ ಕಾಲ ಇರಲಿ ಥ್ಯಾಂಕ್ ಯು ಕುರುವ ಸಾಲಿಗಾಮ ಸಾಲಿ ಥ್ಯಾಂಕ್ ಯು ನಿಮ್ಮ ಸಪೋರ್ಟು ಹೀಗೇನೇ ಇರಲಿ ನಮ್ಮ ಮೇಲೆ ನಮ್ಮ ಎಲ್ಲರಿಗೂ ಸಹ ನಿಮ್ಮ ಆಶೀರ್ವಾದ ಇರಲಿ ಸೂಪರ್ ನನ್ನ ಜಪ್ಪು ಓಕೆ ಒಬ್ಬ ಇತ್ತಾರ ಸನಿಲಿರು ದೂ ಲಡಾಯ್ತು ಇನ್ನ ಅಂದಿ ಈ ಜನ ನಾನು ಆಡತ್ತೆ ಆ ಬೋಪೆ ಬಂದು ಬೋಪನ್ ಪಿಕ್ಚರ್ದು ಏನ ಇತ್ತೇಟ ಕಿರುವ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ ಜಪ್ಪು ಜಪ್ಪು ಕಾಂಡ ಬೇಲೆ ಪೋಡತ ನಿದ್ರೆ ಬರ್ಪುಂಡು ಕುಲೊಂದು ಕಣ್ಣುಗೂರು ನಾನು ಅರ್ಧ ಗಂಟೆ ಮುಂಚೆ ಥಿಂಕ್ ಮಾಡಿದ್ದು ಮಂತ್ರಾಲಯ ದೇವಸ್ಥಾನದ ಬಗ್ಗೆ ಓ ನೀವು ಮಾಡಿದ್ರಲ್ಲ ಆಗ ಹಾಗೇನೇ ಈಗ ಬಂದರು ನೋಡಿ ದೇವರು ಮಂತ್ರಾಲಯದ್ದು ದೇವರು ಬಂದಾಗೆ ಆಗಲಿಲ್ವಾ ನಿಮಗೆ ಆಶೀರ್ವಾದ ಕೊಡಲಿಕ್ಕೆ ನಿದ್ರೆ ಬರ್ಪುಂಡು ಉಂಡಾರಕ್ಕ ಗೀತರಾಜು ಇಜ್ಜಿ ಜಾನ ಗೀತ ಕಣ್ಣುಗುರುಗಳು ಇಟ್ಟು ನಾನು ತುಪ್ಪರಿ ನಾನು ಎಂಚ ಕಣ್ಣುಗುರು ಅಂದು ನಿಮಗೆ ತುಂಬ ಧನ್ಯವಾದಗಳು ಅಣ್ಣೆ ಬತ್ತೇರು ಈ ಥರ ಅಣ್ಣೆ ಬತ್ತೇರು ಗೀತರಾಜ್ ಉಂಡರಕ ಇಜ್ಜಿ ನನ್ನ ಚಾನಲ್ ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಗೀತನ ಹತ್ರ ಇಲ್ಲ ಅವಳು ಮಾಡ್ತಾಳೆ ಗುಡ್ ನೈಟ್ ಬಾಯ್ ಸುರತ್ಕಲ್ ಬಾಯ್ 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 ಸರಿ मेरे को जड्डत ನನ್ನ ಪುದರ್ ಸುರತ್ಕಲ್ ತಿಕ್ಕಿದ್ರು ಗೀತಾ ಅಲ್ಲ ದೀಪುನ ಚಾನಲ್ ಒಂದು ಸಬ್ಸ್ಕ್ರೈಬ್ ಮನ್ಪು ಆಯ್ದು ಚಾನಲ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಆಯೆಲ್ಲ ಚಾನಲ್ ಮನ್ಪಿ ಆಯ್ ನನ್ನ ವ್ಲಾಗ್ ಮನ್ಪಿ ವ್ಲಾಗ್ ಮನ್ಪಾಗ ಗೀತನ್ ಲೆಪ್ಪು ಆಯ್ ನಿನ್ನ ಊರ್ದೆ ನಂದು ಬೇನೂರು ಏ ಹತ್ತು ಆಯ್ ಮುಲ್ತಾಯ್ ಉಲ್ತಾ ಏ ಒಲ್ಪಾಯ ದೀಪು ನಿನ್ನ ಊರು ಅತ್ತವರನ ಇಂಚಿನ ಬಂಡಿ ಮಾರೆ ನಿನ್ನ ಅತ್ತ ಮಾರೆ ಆಯನ ದೀಪುನ ಒಂಜಿ ಯೂಟ್ಯೂಬ್ ಮನ್ಪೆ ಗೀತಾ ಒಂಜಿ ರಿಕ್ಷಾದ ಮಾತ ಮನ್ಬಿಡ್ಪುನ ಎಂಕ್ಲು ಫುಲ್ ಸಪೋರ್ಟ್ ಮನ್ಪನಿಕ್ ಯಾನು ವನಿತಾ ಶೋಭಾ ದೀಪು ಬಕ್ಕ ತಪಲೆ ಮಾತ ಮಲ್ಪ 10 ಜನ ಎಂಗಲ ಕಡೆ ಹಿಡಿದುಂಡು ನೀ 10 ಸಬ್ಸ್ಕ್ರೈಬ್ ಅಪ್ಪಗನೇ ಹಾಪುಂಡು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಗೀತಕ್ಕ ಎನ್ನ ಚಾನಲ್ ಗೂತ ಒಂದುಂಡು ಖುಷಿ ಓ ಟೈಮ್ ಅಪ್ಪನಾಗ ಮಲ್ಪು ಆಯ್ಕೆ ಟೈಮ್ ದಾದಿಕ್ ಹೊರ ಫ್ರೀ ಆನಾಗ ಮಂತ್ ನಾಂಡು ಕುಟ ದಾದಿಕ್ ಮಲ್ಪು ಯಾರುಲ್ಲ ಬಂದು ಈ ಥರ ಮೊಬೈಲ್ ಪೋಡ್ಚಿ ಇದು ಐಸ್ ಕ್ರೀಮ್ ಇತ್ತುಂದಿ ಅಲ್ಲ ತಿಂಪೆ ಪಾಯಸ ತಿಂತ ಫ್ರಿಜ್ಜಿಗೆ ಜ್ಯೂಸ್ ಇತ್ತು ಪರಿಯಾರ ಬಚ್ಚಂಗಾಯ್ದ ನಾಗೇ ಹಾಯ್ ಈರು ಉಲ್ಲಾರ ಬೆಟ್ಟಿಗೆ ಯಾನುಲ್ಲ ಬೆಟ್ಟಿಗೆ 1 ಮಂತ್ ಕರೆಂಡ್ ಆಲ್ ಇಂಡಿಯಾ ಟೂರು ವ್ಲಾಗ್ ಟೂರು ವ್ಲಾಗ್ ಪಾಡು ಅಕ್ಕ ಈರು ಒಲ್ಪದಾರ ಕುಟ್ಲದಾರಿಯೇ ದೇ ಯಾನ್ ಕುಟ್ಲದಾರಿಯೇ ಹಾಂ ಬೇರೆ ದಿವಸ ಉಂಟು ಪಂಪೆ ಒಯ್ತ ಜ್ಯೂಸ್ ಅಕ್ಕ
ಬಚ್ಚಂಕಾಯ್ದ ಜ್ಯೂಸು ಬಚ್ಚಂಕಾಯ್ದ ಕೋಡೆ ಮಂತಿತ್ತ ಫ್ರಿಜ್ಜಿಡು ಅಂಚೆನೆ ಉಂಡು ಏರ್ಲ ಬರ್ತಜೆ. ಬಾಯ್, ಗುಡ್ ನೈಟ್ ಗೀತಾ, ಬಾಯ್. ಕಾಯ್ಪದ ನಾನು ಬೇತ ಕಂದು ಮೇಲೆ ಚುಕ್ಕು ಇತ್ತು, ಚುಕ್ಕು ಚುಕ್ಕು. ಬಸವರಾಜು ಹಾಯ್. ಅಂದೇ ವರ ಇದು ಫ್ಯಾಮಿಲಿದ ಒಟ್ಟುಗು ಬಲೆ ಎಂಕೆಲ್ಲ ಊರು ಇರ್ನ ಊರು ಅಲ್ಪ ಊರು ಅಲ್ಪ ಇರ್ನ. ಗುಡ್ ನೈಟ್ ಗೀತಾ, ಗೀತಾ ಗುಡ್ ನೈಟ್ಗೆ ಎಲ್ಲ ಮೂಡು ಬಿದ್ರೆಗೆ ಪೋಯರುಂಡು. ಬಲ್ಲ ಮೂಡುಗದ್ರೆ ಪೋ ಎಕ್ಕರ ಎಕ್ಕರ ಆರು ನಮ್ಮ ದಕ್ಕೆದಲ್ಪ ಏರು ದಕ್ಕೆದಲ್ಪ ಆಂಡು ಮುಗಿನ ಜನ ಕಮ್ಮಿ ಕಟೀಲ್ಗೆ ಬೆಲೆ ಆವಿಯೇ ಬರ್ಪೆ ನಾಗೇಶ್ವರನ. ಓಕೆ ಓಕೆ ಬರ್ಪೆ ಒಂಜಿ ಲೈಕ್ ಕೊರ್ಲಿ ಉಪ್ಪತ್ತೇಲ ಆತ ನಲ್ಪ ಮನ್ಪಲೆ ರಡ್ಡು ಜನ ಲೈಕ್ ಕೊರ್ಲಿ 3 ಜನ ಉಂಡು ಲೈಕ್ ಕೊರ್ರೆ. ನಾಗೇಶ್ ಒಂಜಿ ಲೈಕ್ ಕೊರ್ಲಿ ಕಟೀಲು ಬರ್ಪ ಎಂಕುಲು ಮುನ್ ಬೆಂಕುಲು ಕುಡ್ಲ ದಕ್ಕಲದೆ ಕಟೀಲು ಮುಟ್ಟ ಎಂಕುಲು ಬರಂದಿಪ್ಪ ಕುಡ್ಲ. ಯಾನೆ ಎಕ್ಕಾಯ್ಡು ಕೊಡ್ತೆ ಈಗ ಕೊಡ್ತಾರ. ನಾಗೇಶ್ ಕೊರ್ಲಿ ಒಂಜಿ ಲೈಕ್ ಕೊರ್ಲಿ. ಪ್ರಸಾದ್ ಕೆ ಪೂಜಾರಿ ಲೈಕ್ ಡನ್, ಥ್ಯಾಂಕ್ ಯು. ಮೊಬೈಲ್ ಚಾರ್ಜ್ ಚಾರ್ಜ್ ಇತ್ತು ಒಂದು ಎಕಡೆ ಕೊಡ್ತಾರೆ ಗೀತಾ ಪೋಯಲ್ಲ ಅಂದು. ದಿಯಾ ಹಾಯ್. ದಿಯಾ ಒಂಜಿ ಲೈಕ್ ಕೊರು. ಭಾರತಿ ಮೇಡಮ್ ಪಲ್ನೆ ದಿಯಾ ಬನ ವನಸಾಂಡೆಕ್ಕ ಇಜ್ಜಿ ನನ್ನ ಆವಡಾತೆ ಲೇಟ್ ಜೆತ್ತಿ ಜರ ನನ್ನ ಜಪ್ಪುನು ಆಂಡೆನ್ನ ಇತ್ತ ಬತ್ತಿನಕ 15 ಒಂಜಿ ನಿಮಿಷ ಉಂಡು 15 ಐಕುಲ್ದೀನ್ ಒಂದು ಸಾತಿ ಜೆ ಪ್ರಸಾದ್ ನನ್ನ ಆವಡು ವನಸು ಎರ್ನಾಂಡ ವನಸು ಜೆತ್ತರ ಇಜ್ಜಿ ಜೆಪ್ಪೋಡು ನನ್ನ ಅದೇನ ಪ್ರಸಾದ್ ವನಸಂಡ ಗೀತರಾಜ್ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ಜೈ ತುಳುನಾಡು. ಓಕೆ ಬಾಯ್ ಗುಡ್ ನೈಟ್ ಜೈ ತುಳುನಾಡು ಗೀತರಾಜ್, ಥ್ಯಾಂಕ್ ಯು. Life is too short, no worry, be happy. ಸುನಿಲ್ ಕುಂಜತ್ ಬೈಲ್ ಹಾಯ್. ಸೀಮಾ ಅಮೀನ್ ಪ್ಲೀಸ್ ಟೆಲ್. ವಿಠಲ್ ಕುಲಾಲ್ ಒಂಜಿ ಲೈಕ್ ಕೊರ್ಲೆ. ಪದ್ರಾಡು ಮುಟ್ಟ ಲೈವ್ ಮನ್ಪುಲೆ ಓ ದೇವರೇ ಬರ್ಚಿ చెప్పు ನಾನ ಥ್ಯಾಂಕ್ಸ್. ಪೂರಾ ಜಪ್ಪುದ ಯಾನು ಬನ್ನಗ ಅಂದ ಒಂಚೂರು ಬೇಗ ಬೈದೋಡು ಬೇಗ ಬೈದು ನಾಡೆ ಅನ್ಕುಲ್ದಾಯನಾ. ಸೀಮಾ ಒಂಜಿ ಲೈಕ್ ಕೊಡಿ. ದಿಯ ಲೈಕ್ ಕೊರಿಯನಾ
ಸುನಿಲ್ ಕುಂಜತ್ ಬೈಲ್ ಹಾಯ್ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಕೊರ್ನ ನಲ್ಪ ಆಪುಂಡು ಐಕ್ ಕಾದು ಹೋಗಿ ಒಂಜಿ ಲೈಕ್ ಬತ್ತಿನ ನಲ್ಪ ಲೈಕ್ ಬರ್ತೆ ಆಪುಂಡು 10 ಜನ ಉಳ್ಳೇರು ಲೈಕ್ ಕೊರ್ಲಿ 15 ಜನ ಉಳ್ಳೇರು ಒಂಜಿ ಲೈಕ್ ಕೊರ್ಲಿ ಮಾತ ಜಪ್ಪರೆ ಅನ್ನ ಬರ್ಪುನ ಅಪ್ಪಗ ಎಂಕ್ಲೆಗ್ ನಿದ್ರೆ ಬರ್ಪುನೇಕ್ ಆಪುಂಡು ಅಂದ್ ನಿಕ್ಲೆನ್ನ ನಿದ್ರ ಏರ ಒಂಜಿ ಲೈಕ್ ದೆತ್ತೇರು 38 ಮಾಡು 34 ಮಾಡು ಎಂಕ್ಲೆಗ್ ನಿದ್ರೆ ಬರ್ಪುನೇಕ್ ಅಂದ್ ನಿಕ್ಲೆದ ಯಾಂದಿದ್ದು ಜಪ್ಪಡ ಅಂದಿದೆ ಆವ ಅಪ್ಪಗ ನಲ್ಪ ಲೈಕ್ ಆಪುಂಡು ಓಲಿ ನನ್ನ ಒಂಜಿ ಕೊರಿಯರ್ಡ ಲೈಕ್ ಆಪುಂಡು ಸೀಮಾ ಒಂಜಿ ಲೈಕ್ ಕೊರ್ಲೆ ಸೀಮಾ ಒಂಜಿ ಲೈಕ್ ಕೊಡಿ ಒಂಜಿ ಕೊರ್ಲೆ ಅಡೆ ಸರಿ ಆಪು ಯಾನ್ ಬಕ್ಕ ದೀಪೆ ಬಕ್ಕ ಬೊಬ್ಬಕ್ಕೆ ಎಲ್ಲ ಬರ್ಪೆ ಸೀತಾರಾಮ್ ಸಿಂಗರ್ ಸೀತಾರಾಮ್ ಕಲ್ಲಡ್ಕ ಮಂಗಳೂರು ರಂಗರಂಜನಿ ರಸಮಂಜರಿ ಬಂಟ್ವಾಳ ಹೊಸತು ಬರ್ತೀನಿ ಸೀತಾರಾಮ್ ಓ ಸಿಂಗರ್ ಸೀತಾರಾಮ್ ಕಲ್ಲಡ್ಕ ಮಂಗಳೂರು ರಂಗರಂಜನಿ ರಸಮಂಜರಿ ಬಂಟ್ವಾಳ ಥ್ಯಾಂಕ್ ಯು ಲೈಕ್ ಕೊರ್ಲೇವೆ ಚಕ್ಕರಿ ಪ್ರವೀಣ್ ಸುನೀಲ್ ಲೈಕ್ ಕೊಡಿ ಸೀತಾರಾಮ್ ಒಂಜಿ ಲೈಕ್ ಏನ ಹೋಯ್ತು ಹೋಯ್ದು ಗೊತ್ತು ನಂಗೆ ಯಾನ್ ತೂತೆ ಬಕ ಯಾನ್ ಇಷ್ಟ ಎಡ್ಡ ಪುಣ್ಯನಾ ಕೋಮಲ್ ಕುಮಾರ್ ಮಲ್ಲಪತಿ ಹಾಯ್ ಸುನಿಲ್ ಹಾಯ್ ಓ ಮಾತ ಲೇಟ್ ಬರ್ತೀರಿ ಮಾರ್ರೆ ಒಂಜಿ ಲೈಕ್ ಕೊರ್ಲೆ ಯಾನ್ ಜಿಪ್ಪೆ ನನ್ನ ಎಲ್ಲೇ ಬರ್ಪೆ 8 ಗಂಟೆಗೆ ಬರ್ಪೆ ಯಾನ್ ಪೋರೆ ನನಗೆ ಜ್ವರ ಬರ್ಪುರು ಮಾತ 1K ದಾಟು ಕಮಲ್ ಕುಮಾರ್ ಆಡಿಯೋ ಫುಡ್ಡಾ ಹಾಯ್ ಆಡಿಯೋ ಫುಡ್ ಹಾಯ್ ಎನ್ನ ಡೈಲಿ 8 ಗಂಟೆಗೆ ಲೈವ್ ಉಪ್ಪುಂಡು ಎನ್ನ 8 ಗಂಟೆಗೆ ಲೈವ್ ಬಲ್ಲೆ ಮಾತ ಓಕೆ ಪ್ರಸಾದ್ಗೆ ಒಂಜಿ ಒಗಟ್ಟು ಪನ್ನೆ ಎಂಕ್ ಒಗಟ್ಟು ಗೊತ್ತಿಜ್ಜಿ ಮಾರೆ ಯಾನೆ ಒಗಟ್ಲ ಕಾತೆ ಅಡ್ಡ ಮಾರಟ್ಟು ಬೊಡ್ಡೆ ಜೈದೆ ಏರಾ ಅಡ್ಡ ಮಾರಟ್ಟು ಬೊಡ್ಡೆ ಜೈದೆ ಊಟ ಆಯ್ತಾ ಇಲ್ಲ ಒಂದು ಲೈಕ್ 41 ಜಾಡ ಅಂದಿಯೇ ದೇ ಪ್ರಸಾದ್ ಅಡ್ಡ ಬಡ್ಡೆ ಯೂಟ್ಯೂಬ್ ಚಾನಲ್ ಸಿಂಗರ್ ಸೀತಾರಾಮ್ ಕಲ್ಲಡ್ಕ ಟೈಪ್ ಮಲ್ಪುಲೆ ಎನ್ನ ಪದ್ಯ ಉಂಡು ಗುಡ್ ನೈಟ್ ಸೀತಾರಾಮ್ ಈರು ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಇತ್ತೆ ಪೋದು ಒಂಜಿ ಓವರ್ಲೆ ವೀಡಿಯೋಗು ಶಾರ್ಟ್ ವೀಡಿಯೋ ಕಮೆಂಟ್ ಪಾಡ್ಲೆ ಯಾನೀರೆಗ್ ಇನ್ನ ಯೂಟ್ಯೂಬ್ ತೂಪಾಯನವೇ ಬೆಲಕಾಯಿ ಅರ್ಥ ಆಡತ್ತೆ ಬೆಲಕಾಯಿ ಆತ ನನ್ನ ತಾಲಿಜ್ಜವೆ ಒಗಟು ಎಂಕವೇ ಗೊತ್ತಾಪುಂಡು ಐಕೀರಿಗೆ ಬನ್ನಿ ಅಡ್ಡ ಮಡ್ಡ ಬೊಡ್ಡೆ ചെയ്തേ ಧೀರೆ ಬೊಡ್ಡೆ क्या होता है मॉडल ಪ್ರಸಾದ್ಗೆ ಓಕೆ ಬಾಯ್ ಗುಡ್ ನೈಟ್ చెప్పును ಮುಲ್ಬೇತೆ ಬೇತೆ ಬರೋನುಂಡು ಸೀತಾರಾಮ್ ಇರೇನು ಚಾನಲ್ ಗುಂಜಿ ಕಮೆಂಟ್ ಪಾಡ್ಲೆ ನಾನು ಖಂಡಿತ ಇರಿಗೇನು ತೂಪೆರವೆ ಸಿಂಗರ್ ಸೀತಾರಾಮ್ ಬಂಡ್ ತೂಪೆ ಸಿಂಗರ್ ಸೀತಾರಾಮ್ ಕಲ್ಲಡ್ಕ ಟೈಪು ಸಿಂಗರ್ ಗುಡ್ ನೈಟ್ ಅಕ್ಕ ಓಕೆ ಇತ್ತ ನನ್ನ ಬೇತೆ ಬರ್ಪುಂಡಿ ಏನಟೆ ನೈಟ್ ಉಂದಾಂಡತೆ ಜಾಸ್ತಿ ಬರ್ತಾನೆ ಅಂಚೆನೆ ಐಕಿಲ್ ಸೈಪ ನಾನು
ಬಾಯ್ ಮಾತಾಡೋದು ಎಲ್ಲ ಬೆಲೆವೇ ಎಲ್ಲ ಲೈವ್